ಅದ್ದೂರಿಯಾಗಿ ನೆರವೇರಿದ 4ನೇ ವರ್ಷದ ವಾರ್ಷಿಕೋತ್ಸವ ಕಾರ್ಯಕ್ರಮದಲ್ಲಿ ಭಾಗಿಯಾದರು ಗಣ್ಯಾತಿ ಗಣ್ಯರು. ಬಿರಿವೇರು ಕಡೇಶಿವಾಲಿಯ ಸೇವಾ ಟ್ರಸ್ಟ್ಗೆ 4ನೇ ವರ್ಷದ ಸಂಭ್ರಮ. ಇದೇ ಹೊತ್ತಿನ ವಿಶೇಷ ವಾರ್ಷಿಕ ಸಮಾರಂಭ. ನಾನು ನಿಧಿ ಆಚಾರ್ಯ. ಬಿರಿವೇರು ಕಡೇಶಿವಾಲಿಯ ಸೇವಾ ಟ್ರಸ್ಟ್ಗೆ 4ನೇ ವರ್ಷದ ಸಂಭ್ರಮ. 4ನೇ ವರ್ಷದ ವಾರ್ಷಿಕ ಸಮಾರಂಭವು ಜನವರಿ 31ರಂದು ಪೆರ್ಲಪು ಪ್ರಾಥಮಿಕ ಶಾಲಾ ಆವರಣದಲ್ಲಿ ಅದ್ದೂರಿಯಾಗಿ ನೆರವೇರಿತು. ಬೆಳಗ್ಗೆ ಗುರುಪೂಜೆ ನಡೆದು ಸಂಜೀವ ಸುವರ್ಣ ಭಟ್ರಪೆಟ್ಟು ಅವರ ಅಧ್ಯಕ್ಷತೆಯಲ್ಲಿ ಸಭಾ ಕಾರ್ಯಕ್ರಮ, ಬಳಿಕ ಪ್ರಧಾನ ಭಾಷಣವನ್ನ ಡಾಕ್ಟರ್ ರಾಜಾರಾಮ್ ಕೆಬಿ ಮಾಡಿದ್ರು. ಇನ್ನು ಕಾರ್ಯಕ್ರಮದಲ್ಲಿ ತುಳು ಚಿತ್ರ ಕಲಾವಿದರಾದ ಅರವಿಂದ ಬೋಳರ್ ಅವರಿಗೆ ಸನ್ಮಾನ ಮಾಡಲಾಗಿದೆ. ಜೊತೆಗೆ ಸೀತಾರಾಮ ಪೂಜಾರಿ ಮಚ್ಚಿಲ, ವಿದ್ಯಾಧರ ಪೂಜಾರಿ ಅಣ್ಣೆಂಗಳ, ನಾರಾಯಣ ಪೂಜಾರಿ ಕಂಡಿಗ ಅವರಿಗೆ ಅಭಿನಂದಿಸಲಾಯಿತು. ಅಂತೆಯೇ ಎಸ್ಎಸ್ಎಲ್ಸಿ, ಪಿಯುಸಿ ಮತ್ತು ಪದವಿ ಪರೀಕ್ಷೆಯಲ್ಲಿ ಉತ್ತಮ ಶ್ರೇಣಿಯಲ್ಲಿ ಅಂಕ ಗಳಿಸಿದ ವಿದ್ಯಾರ್ಥಿಗಳಿಗೆ ಪ್ರತಿಭಾ ಪುರಸ್ಕಾರ ಕೂಡ ನಡೆದಿದೆ. ಹಾಗಿದ್ರೆ ಈ ಒಟ್ಟು ಕಾರ್ಯಕ್ರಮ ಹೇಗಿತ್ತು ನೋಡ್ಕೊಂಡು ಬರೋಣ.
समर्पयामि। पुत्रा सन्तो पुत्रः सदना सदना सन्तो जीवन्तु सरदं शतं स्वस्ति प्रजाभ्यः परिपालयन्तां न्यायेन। शिवगिरि केशिकराग्रे दिवद्मासनस्थं वरदौभयस्थं पाविद्वं शवादं शूल्यकर्षीव्यं चारुकारुण्यनेत्रं कलिकलुषविनाशं नारायणक्यं लोकाः समस्ताः सुखिनो भवन्तु। सर्वे जनाः सुखिनो भवन्तु। समस्त सन्मङ्गलानि भवन्तु। ओम शांति शांति शांति। इधर वाले एरिया ಸಂತೋಷವಾಯನ ಕುರಿತು ನಮ್ಮ ದಾದಪುರ ಭಗವಂತನ ಭಕ್ತಿದ ಪ್ರಾರ್ಥನಾ ಮಂತೋನ್ಮನ ಮನಸ್ಸರ ಸಂಕಲ್ಪವಾದ ಮಂತೋನ್ಮನ ಇಷ್ಟಾರ್ಥಪೂರ ಶ್ರದ್ಧೆಡಿ ಭಕ್ತಿಡಿ ವಿಶ್ವಾಸಪೂರ್ವಕವಾದ ಮನಸ್ಸಿರೇ ನಮ್ಮ ಮನನ ಮಂತೋನ್ಮನ ಪೂರ ಭಗವಂತ ಈ ದೇಶದ ನಮ್ಮನ್ನು ಮಾತ್ರ ರಕ್ಷಣವಂತ ಕಾದು ಜಿರಿಕ್ನಗ ಬದಿನೋಟು ದುಂಬತ್ತವಾದ ನಮಕ್ ಪರಮಾತ್ಮ ಅನುಗ್ರಹ ಶ್ರೀ ನಾರಾಯಣ ಗುರುಗಳ ಪೂಜೆ ಮಂತು ನಿಮ್ಮ ಕೆಲಸವನ್ನು ಪ್ರಾರಂಭವಂತರ ಪರಪನ ಸರ್ವದೋಷಗಳ ಪರಿಹಾರವಂತ ಕೊರುವಿರಿ ಇನ್ಯಾಪನ ಕೆಲಸವನ್ನು ಪ್ರತಿಯೊಂದಿನ ನಿರ್ವಿಘ್ನ ಅಪ್ಪುಳಿದು ಕೊರುವಿನ ಉದ್ದೇಶನ ಮಾತದು ಎಂದು ಆ ಗುರು ಪೂಜೆಯನ್ನು ದುಂಬತ್ತವಾದ ಕಡೆಸುವಲ್ಲಿನ ಗ್ರಾಮದ ಕಾಪುಡಂಜಿ ಲಕ್ಷ್ಮೀನರಸಿಂಹದೇವಿಯರ ದಿವ್ಯ ಸನ್ನಿಧಾನ ಮಾತ ಪ್ರಾರ್ಥನೆ ಮಂತೊಂದು ಗ್ರಾಮ ಅಧಿಕಾರವಡೆಯ ನಾರಾಯಣ ಸನ್ನಿಧಾನನು ಆರಿಗಲ್ ನೇಲ ವಿಷ್ಣುಮೂರ್ತಿ ದೇವಿನ ಅಂಜಿನ ವನದುರ್ಗಾದೇವಿನ ಸನ್ನಿಧಾನನು ಈ ಜಾಗೆಗೆ ಸಂಬಂಧಪಟ್ಟ ನಾಗದೇವಿನ ರಕ್ತೇಶ್ವರಿ ಪರಿವಾರ ಸನ್ನಿಧಾನನು ಈ ಜಾಗೆಗೆ ಸಂಬಂಧಪಟ್ಟ ಅಧಿಕಾರಪಟ್ಟ ಮಾತ ದೇವದೇವಿನ ತುಂಬತ್ತವಾದ ಪ್ರಾರ್ಥನೆ ಮಂತೊಂದು ಗುರು ಗಣಪತಿರ ಮಾದ ಪೂಜೆ ಮಂತೊಂದು ಮಂಡಲ ಮಧ್ಯದ ಸ್ವಸ್ತಿಕಮದ ಕಲಸಮಜಿನ ಆದಿತ್ಯಾದಿ ನಮಗ್ರಹಕಿರಣೆ ಇಂದ್ರಾದಿ ಲೋಕಪಾಲಕಿರಣೆ ಬ್ರಹ್ಮ ವಿಷ್ಣು ಮಹೇಶ್ವರನೇ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಸರಸ್ವತಿನೇ ಅಂದ್ರೆ ಮಾಂಗಲ್ಯ ಮೂರ್ತಿಯನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೇನೆ ಆ ಮಂಡಲ ಮಧ್ಯದ ಸ್ವಸ್ತಿ ಮಧ್ಯ ಕಲಸ ಮಧ್ಯೆ ಆಹ್ವಾನ ಮಂತೊಂದು ಪರಮಾತ್ಮಕ್ಕೆ ಪಂಚ ಉಪಚಾರ ಪೂಜೆ ಷೋಡ ಉಪಚಾರ ಪೂಜೆ ಅಂಗ ಪೂಜೆ ಪತ್ರ ಪೂಜೆ ಪುಷ್ಪ ಪೂಜೆ ಅರ್ಚನೆ ಮಂತದ್ದು ಪರಮಾತ್ಮನ ಮೈಮೇನೋಗಲ ನೂತನ್ಮ ನಾಮಡು ಅರ್ಚನೆ ಮಂತದ್ದು ಪರಮಾತ್ಮಗೆ ಅತಿ ಪ್ರಿಯವಾಯಿನ ನೈವೇದ್ಯ ಮಾತ ಸಮರ್ಪಣವಂತದ್ದು ಭಕ್ತಿ ರೂಪಡು ಮಂತ್ರ ಮಹಾಮಂಗಲಾರತಿ ಸೇವೆ ಇಂಗುಲಮನ್ನ ಪೂಜೆ ಪರಸ್ಕರ ನಿಗಲುಕುಲ್ನ ವೃತಭಕ್ತಿರ ದೇವಿರೇ ಕುರ್ನ ಪುಷ್ಪೋಡ ಭಕ್ತಿರ ಮಂತ್ರನ ಸೇವಿನ ಆ ಗುರು ಪೂಜೆನ ಪರಮಾತ್ಮನ ಬಂಗಾರಗೂ ಸ್ವೀಕಾರ ಮಂತೊಂದು ಐದ ಪೂರ್ಣ ಪುಣ್ಯ ಫಲನ ಈ ಬೇರೆ ಕಡಿಸುವಲ್ಲಿ ಆ ಸಂಘ ಸಂಸ್ಥೆಗೆ ಪರಮಾತ್ಮೆಯ ಅನುಗ್ರಹ ಮಂತು ಕೊರುದು ಮೇಲು ಕಾಲು ಮಾತ ಸಮಾಜಮುಖಿ ಆಪನ ಕೆಲಸನ ಮಾತ ಮಂತೊಂದಿರಿ ಸಮಾಜದ ಆಸಕ್ತಿರೇಗವಾದ ಅಗಲೇ ಧೈರ್ಯ ತುಂಬುದು ಅಗಲೇ ಮಾತ ಎಡ್ಡೆ ಸಾಧಿಗೋನಪ್ಪನಂಜಿನ ಕೆಲಸ ಮಂತೊಂದು ಕೂಡ ಆ ಗುರುದ ಜ್ಞಾನ ಗುರು ಬನಪನ ಜ್ಞಾನದ ಬಲ್ಪು ಅಂದ್ರೆ ಕತ್ತಲೆ ಸಾಧಿರ್ದು ಬಲ್ಪುದ ಕಡೆಗೆ ಕೊನಪನಾರ ಗುರುದೇವರಿಗೆ ಚೇತನಕ ಆ ಗುರುದೇವರನ್ನ ಒಂದು ಅನುಗ್ರಹ ಇತ್ತಂದ ಸರ್ವ 33 ಕೋಟಿ ದೇವತೆಗಳ ಅನುಗ್ರಹ ಮತ್ತು ಪ್ರಾಪ್ತಿಯಾಪನಿಗೆ ಆ ಗುರುದೇವರೇ ತಿಳಿದ ಬಂದ ಅಪರಾಧಿತ ಕ್ಷಮೆ ಆ ಗುರುದೇವರೇ ಕ್ಷಮೆ ಕೋರಿಯಿಂದ ಆ ಸರ್ವ ದೇವತೆಗಳ ಅನುಗ್ರಹ ಪ್ರಾಪ್ತಿಯಾಪನೆ ಅಂಜಿದ ಗುರುದೇವರ ಅನುಪ್ರಕಾರವಾದ ಆ ಜ್ಞಾನ ಬಲ್ಪನ ಬುಲ್ಪು ಮಾತೆರೆಗಳ ದಿಕ್ಕದೆ ಸಮಾಜದ ಮಾತು ಎಡ್ಡೆಡ್ಡೆ ಮೇಲ್ಕಾಲು ಎಡ್ಡೆರಿದು ವಾರೀತು ಕೆಲಸ ಮಾತು ಜಪ್ಪು ಚಿಂತನೆ ಮಂತಿದರ ಆ ಪ್ರತಿಯೊಂದು ಕೆಲಸಗಳ ಪರಮಾತ್ಮನ ಪೂರ್ಣಾನುಗ್ರಹ ಪ್ರಾಪ್ತಿಯಾದ ಪ್ರತಿಯೊಂದು ಕೆಲಸದ ಜಪ್ಪ ಪ್ರತಿಯೊಂದು ಕೆಲಸದ ಜಯಾದ ಮಾತೆರೆಗಳ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಆಡಳಿತ ವರ್ಗಗಳು ಮಾತೆಲ್ಲ ಪ್ರೀತಿಗೆ ಒರಿಯ ಕೋರಿ ಒಂದೊಂದು ಒಮ್ಮತ್ತೋಡು ದಿದ್ದೊಂದು ಮೇಲ್ಕಾಲ ಸಂಘಲ ಉತ್ತರೋತ್ತರ ಅಭಿವೃದ್ಧಿಯಾದ ಮಾತೆಲ್ಲ ಐಕ್ಯತೆ ಒಮ್ಮತ್ತರು ಬಾಲಂಚಿನ ಯೋಗ ಭಾಗ್ಯ ಅನುಗ್ರಹವಂತದ್ದು ನಿಗಲಿಗಳ ಮನ್ಪುಣ ಉದ್ಯೋಗ ಅಭಿವೃದ್ಧಿ ಆಡು ಚತ್ತುಪುನ ಪ್ರತಿಯೊಂದು ಜಯಮಂತದ್ದು ಆ ಗುರುದೇವರನ ಗುರು ಪೂಜೆ ಮಂತ್ರನ ದಾದಮಾತ ಪುಣ್ಯಗಳು ಪ್ರಾಪ್ತಿಯಾಪನ ಅಂಚಿನ ಅನಂತವಾಯನ ಪುಣ್ಯಪರನು ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುದೇವ ಆಡಳಿತವರೆಗೂ ಸೇರಿದ ಭಕ್ತರಿಗೆ ಮಾತ್ರ ಅನುಗ್ರಹವಂತದ್ದು ಆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಾತಿರ ಶ್ರೀರಕ್ಷೆ ಕಾಪಾಡೊಂದು ಭಗವಂತನ ಸನ್ನಿಧಾನ ಭಕ್ತಿರ ಮಾತೆಲ್ಲ ಪ್ರಾರ್ಥನಾ ಮಂತ್ರವನ್ನೇ ಸರ್ವಲೋಕಾಶರಣ್ಯಾಯ ಮಂಗಲಂ ಪರಮಾತ್ಮನೇ ಮಂಗಳಂ ಗುರುವರೇಭ್ಯಂ ಸರ್ವಲೋಕಾಯ ಮಂಗಲಂ ಬ್ರಹ್ಮಶ್ರೀನಾರಾಯಣ ಗುರುದೇವರ ಪಾದಾರಂದಕ್ಕೆ ಗೋವಿಂದಾರೆ ಗೋವಿಂದ ನರಸಿಂಹದೇವರ ಪಾದಾರಂದಕ್ಕೆ ಗೋವಿಂದಾರೆ ಗೋವಿಂದ ಗೋವಿಂದಾರೆ ಗೋವಿಂದ ಪ್ರಾರ್ಥನಂ ಸಮರ್ಪಯಾಮಿ ಸಂಕಲ್ಪ ಸಿದ್ಧಿರಸ್ತು ಅಡೆ ಪಾತ್ರ ಭಗವಾನ್ ಬ್ರಹ್ಮಶ್ರೀನಾರಾಯಣ ಗುರುದೇವತಾಭ್ಯೋ ನಮಃ ಪ್ರದಕ್ಷಿಣ ನಮಸ್ಕಾರ ವಾರ್ಷಿಕ ಸಮಾರಂಭವನ್ನು ಗುರುದೇವರನ್ನ ಪೂಜೆ ಗಣಪತಿ ದೇವರನ್ನ ಪೂಜೆ ಮಾಡಿಕೊಂಡು
ಆ ಪೂಜಿತ ಪುಣ್ಯದ ಫಲವನ್ನು ಕೈತಂದ ಪ್ರಸಾದಗಳು ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಅಂತ್ಯ ಲಕ್ಷ್ಮೀನರಸಿಂಹ ದೇವರ ಪೂರ್ಣ ಮೇಲುಗಾಲದ ಸಮಾಜಗಳು ಮಂತ್ರ ಕೆಲಸಗಳು ಯಾವ ಚ್ಯುತಿಗಳನ್ನೇ ಕೊಂದು ನೂರುದಾತು ತೊಂದರೆ వెనక ప్రతినిధి కలిసిన గురులు వాళ్ళు మాధ్యమ ఐక్యతలు ఉమ్మతులు ప్రీతిలు విశ్వాసులు ఆ గురుదేవుల తత్వదాతను ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವಿಯರು వాళ్ళ ತತ್ವದಾದ ಐಕ್ಯವಾದ ಆದರ್ಶ ಪ್ರಕಾರವಾದ ರೀತಿಯಲ್ಲಿ ಸಮಾಜರು ಮಾಡಿ ಕೆಲಸ ಯೋಗ ಭಾಗ್ಯ ಮಾಡಿ ಮಾತೆಗಳ ಐರಾರು ಅಭಿವೃದ್ಧಿ ಶ್ರೇಷ್ಠ ಮಾತಿನ ಗ್ರಾಮಗಳು ಜತ್తుಗಳು ಪ್ರತಿನಿಧಿ ಕೆಲಸದ ದೇವಂಗಳು ಆ ಗುರುದೇವನ ಎನ್ನಿದ್ದು ದಾದಪೂರ ಸಮಾಜದ ಕೆಲಸವಂತರ ಈಗ ಭಗವಂತನ ಪೂರ್ಣಾನುಗ್ರಹ ಆಗ ನಮ್ಮೊಟ್ಟಿಗೆ ನಿಂತಿದ್ದ ಪ್ರತಿಯೊಂದು ಕೆಲಸ ನಮ್ಮ ಕೈಟ್ ಗುರುಗಳು ಮಂತ್ರದ್ದು ಸಮಾಜ ರೀತಿ ಆ ಸಂಘ ದಿನೋದಿನ ಉತ್ತರೋತ್ತರ ಅಭಿವೃದ್ಧಿ ಆಗಲಿಕ ಆ ಗ್ರಾಮದ ಲಕ್ಷ್ಮೀನರಸಿಂಹದೇವರ ಬ್ರಹ್ಮಶ್ರೀನಾರಾಯಣ ಅನುಗ್ರಹ ಪೂಜಾ ಸಂಪೂರ್ಣ ಪುಣ್ಯ ಮನಸಾಸನ ಕಲಬಿದ ಅಭಿಷ್ಟ ಬಲ ಸಿದ್ಧಿ ಮುಟ್ಟೋಣ ಪೂರ್ಣಾನುಗ್ರಹ ಇಷ್ಟಾರ್ಥ ಸಿದ್ಧಿ. ಧರ್ಮದ ಕೆಲಸ ಧರ್ಮ ನಮ್ಮ ರಕ್ಷಣೆ ಮಲ್ತಡ ಅವು ನಮ್ಮನ್ನು ರಕ್ಷಣೆ ಮಲ್ಪಡು ಪನ್ಪೇರು ನಮಕ್ ಫಸ್ಟ್ಗೆ ದಿಕ್ಕಿನ ಕೆಲಸ ಈ ಬಂಟ್ವಾಳ ತಾಲೂಕು ಸಾಧಾರಣ ಬಿರುವರ ಕಡೆಸೋಲ ಸೇವಾ ಟ್ರಸ್ಟ್ ಮಾತೆರಲ್ಲ ಪರಿಚಯ ಉಂಡು ಅವು ಒಂಜಿ ಬಾರಿ ಎಂಗ್ಲೆಗೂ ಕುಸಿತ ವಿಷಯ ಯಶವಂತನಕ್ಲೆ ಎಂಚ ಬತ್ತೆರ ಅಂಚನೆ ಕೈತಲ್ದ ಬಾಕಿಲದ ಗರಡಿದ ಕಲೆ ಬ್ರಹ್ಮಕಲಸೋತ್ಸವಾಗ ಎಂಗ್ಲೇ ಬತ್ತೇರು ಪನ್ನೋಡು ನಿಖಲ್ ಬರೋಡು ಎಂಗ್ಲೇಗೆ ಅಂಚನೆ ಅಕ್ಕಲ್ನ ಕ್ಷೇತ್ರೋಡ್ಲ ಐಕ್ ದುಮ್ಮು ನಡುಟು ಒಂಜಿ ಯಾನೊಂಜಿ ಈ ವಿಚಾರ ಪನ್ನೋಡು ನಿಖಲೆಗೆ ಐಕ್ ದುಮ್ಮದ ವರ್ಷೋಡು ಗೆಜ್ಜೆದಗಿರಿ ಹಿಡಿದಲ್ಲ ಎಂಗ್ಲೇ ಒಂಜಿ ಆಹ್ವಾನ ಬತ್ತಿತ್ತು ಗೆಜ್ಜೆದಗಿರಿக்கு ಸಾಧಾರಣ 150 ಜನ ಈ ಊರುಡ್ದ ಎಂಕಲ ಪೋದು ದೇವಿ ವೈದ್ಯನ ಸಮಾಧಿದ ಸುತ್ತ ಮಣ್ಣು ದಿಂಜಾದನೆ ಏರನ್ನು ಕೇಂಡ ಅವು ಬಿರುವೇರ ಕಡೆಸೋಲ ಸೇವಾ ಟ್ರಸ್ಟ್ ಜವನೇರ ಬೊಕ್ಕ ಜವನೇರ ಈ ಮುಲ್ತ ಸದಸ್ಯರು ವನೇರ ಎಂಗ್ಲೇ ಬಾರಿ ಹೆಮ್ಮೆ ಆಪಡು ಜಯಂತನ್ನ ಈ ರಾಣಿಜ್ಜಾನು ಶ್ರೀಧರನ್ನ ಬರುತ್ತೇರು ಹಿರೇಗಾಣ ಗೊತ್ತುಂಡು ವಿಷಯ ಹೆಂಗೆ ಬಂತಾರೆ ಎಂಕ್ಲೆ ಬಾರಿ ಒಂಜಿ ಹೆಮ್ಮೆದ ವಿಷಯ ಪಂಡ ಆ ದೇವಿ ವೈದ್ಯನ ಅಪ್ಪೆ ದೇವಿ ವೈದ್ಯನ ಸಮಾಧಿ ಒಂಜಿ ಮಣ್ಣು ತಿಂಜವನ ಕೆಲಸ ಪುಣ್ಯದ ಕೆಲಸ ಎಂಗ್ಲೆ ತೆಗೆದನತ ಅವು ನಿಖಲತ್ತ ಅವು ದೇವಿ ವೈದ್ಯನ ಪ್ರೇರಣೆ ಎಂಗ್ಲೆಗೆ ಆ ಒಂಜಿ ಎಂದು ಕರೆ ಎಂಗ್ಲೆ ಬೈದನು ಬಂದು ಹೆಂಗೆ ಬಾರಿ ಸಂತೋಷ ಆದನು ಅಂಚನೆ ಬಾಗಿಲ ಗರಡಿದಕಲ್ಲ ಎಂಗ್ಲ ಕೇಂದ್ರ ಅಕ್ಲೆಲ್ಲ 15ನೇ ಒಂಜಿ 2022ನೇ ತಾರೀಕದಾನೆ ಎಂಗ್ಲ ಒಂಜಿ ಸಾಧಾರಣ 100 ಜನ ಪೋದೊಂಜಿ ಕರಸೇವೆ ಅಲ್ಪ ಕೊರತ ಎಂಗ್ಲ 5 ಪಕ್ಕ ಅಕ್ಕಲ್ನ ಬ್ರಹ್ಮಕಲಶದಾನಿ ಅಕ್ಕಲ್ನಲ ಭೋಜನ ವ್ಯವಸ್ಥೆಗೆ ಬ್ರಹ್ಮಕಲಶದಾನಿ ಸಾಧಾರಣ 4000 ಜನ ಸೇರಿದನು ಐನ ವ್ಯವಸ್ಥೆ ಇಲ್ಲ ಮಧ್ಯಾಹ್ನ ಒಂಜಿ ಮಲ್ತದ ಎಂಗ್ಲ 5 ಪಕ್ಕ ಸಾಧಾರಣ ಆಸುಪಾಸನ ಮೂಲ ಗರಡಿ ಒಲ್ಲಜ್ಜಿ ಬಾಕಿಲ ಗರಡಿ ಎಪ್ಪನೆ ಅವನು ಸಾಧಾರಣ 10-15 ಜನ ಸೇರಿದನು ಜಾತ್ರೆದಾನಿ ಆಣಿ ರಾತ್ರಿ ಇಡೀ ಸಾಧಾರಣ 150 ಜನ ನಮ್ಮ ಜನಕಲು ಹೋದು ಅಲ್ಪದ ಭೋಜನ ವ್ಯವಸ್ಥೆ ಬಾರಿ ಅಚ್ಚುಕಟ್ಟಡು ನೆನಪದ ಕೊರತಿನ ಕೀರ್ತಿ ಇತ್ತನ ಅವು ಬಿರುವೇರು ಕಡೆಸೋಲ ಸೇವಾ ಟ್ರಸ್ಟ್ಗೆ ಸೇರಿದನು 5 ಪಕ್ಕ ಯಾನ್ ಎಕ್ಕಡ ಪನ್ಲೆಂಚನೆ ನಮ್ಮ ಪೊಣ್ಣು ಬಾ ಜೋಕುಲು ಇತ್ತಂಡ ಬಡವೇರಿ ಏರಿಯಾನಲ್ಲಿ ಇತ್ತಂಡ ಅಕ್ಕಲೆಗೆ ಕಂಕನ ಭಾಗ್ಯ ಪಂಡ ಅಕ್ಕಲ್ನ ಮದಿಮೆಗೆ ಎಂಕ್ಲ ಸಹಕಾರ ಕೊರ್ಪುನ ಪ್ರತಿ ಮದಿಮೆಡ್ ಎಂಕ್ಲೆ ಮನವಿ ಬತ್ತಂಡ ಅಕ್ಲೆಗೆ ಒಂಜಿ 500 ರೂಪಾಯಿ ಎಂಕ್ಲ ಟ್ರಸ್ಟ್ದ ವತಿಡ್ದು ಒಂಜಿ ಚೆಕ್ನ ಹಸ್ತಾಂತರ ಮಲ್ಪೆರ ಉಂಟು ಈ ಸರ್ತಿಲ ಎಂಕ್ಲ ಮುಂಗೂರು ಜಯರಾಜೇರ್ನ ತಂಗಡಿಗೆ ಒಂಜಿ ಮದಿಮೆ ಅಂಡ್ ಆರೆಗ್ಲ 500 ರೂಪಾಯಿದ ಚೆಕ್ನ ಎಂಕ್ಲ ಕೊರ್ತ ಅಂಚನೆ ಸೇರಡೊಂಜಿ ಇಲ್ಲದ ಬೇಲೆ ಆದಿತ್ತನೆ 6 ಅಕ್ಕಲ್ಲ ಬಾರಿ ಬಂಗೊಡಿತ್ತೇರು ಅಕ್ಕಲೆಗೆಲ್ಲ ಒಂಜಿ 500 ರೂಪಾಯಿದ ಚೆಕ್ಕನ್ನು ಕೊರ್ದು ಅಕ್ಕಲ ಇಲ್ಲದ ಬೇಲೆ ಮಲ್ಪನಂಜರ ಒಂಜಿ ಬೇಲೆನ ಎಂಕಲ ಮಲ್ತ 5 ಪಕ್ಕ ಈ ವರ್ಷದ ಆಸರೆ ಯೋಜನೆ ಯಶವಂತನ ಗೊತ್ತುಂಡು ಅವ್ರು ಬತ್ತಿದ್ದೀರ ಆ ಕಾರ್ಯಕ್ರಮವು ಒಂಜಿ ನಮ್ಮ ಸಮುದಾಯದ ಒಂಜಿ ಬಾರಿ ಇಲ್ಲು ಕಟ್ಟರೆ ಬಾರಿ ಬಂಗತ್ತಿನಂಚಿನ ಒಂಜಿ ಸಮುದಾಯ ಶೇಖರ್ ಪೂಜಾರಿ ನೆತ್ತರ ಪ್ರಮೀಳಾ ಮುಕಲ್ನ ಮನವಿದ ಮೇರೆಗೆ ಸಾಧಾರಣ 1,25,000 ರೂಪಾಯಿ ಖರ್ಚು ಮಲ್ತದು ಈ ಕೊರೋನಾ ಮಹಾಮಾರಿದ ನಡುಟು ಎಂಗ್ಲೇ ತೆಗೆದಿನೇ ಖಾಲಿ 4 ತಿಂಗಳು ಆಂಡಲ್ಲ ನಮ್ಮ ಸಮುದಾಯದ ಜನಕಲು ನಮ್ಮ ಸಮುದಾಯದ ಊರದ ಜವನೇರಿ ಜಾಸ್ತಿ ಹೆಚ್ಚ ಫಿದೈದಕ್ಲಿಜ್ಜಿ ಕೊರೋನಂಚಿನ ಒಂಜಿ ಸಾಕಾರಡು 1,25,000 ರೂಪಾಯಿ ಖರ್ಚು ಮಲ್ತದು ಅಕ್ಲೆ ಒಂಜಿ ಪೊರ್ಲ ಗಂಟದ ಇಲ್ಲನು ಎಂಕ್ಲ ಹಸ್ತಾಂತರ ಮಲ್ತದ ಪಂಡಪನ ಒಂಜಿ ಬಾರಿ ಒಂಜಿ ಹೆಮ್ಮೆದ ವಿಚಾರ ನಿಕಲ ಬಂದು ಎಂಕ್ಲ ದೀಪ ಪಚ್ಚಡಿ ಬಯಲು ಮೇರು ಬಚ್ಚರೆ ಬಜ್ಜೆ ದೊಟ್ಟಿಗೂ ಮಾನಾದಿಗಿದ ಶಾಲನ ಪೊದೆಪಾದು ಈ ಕಾರ್ಯಕ್ರಮದ ಎದುಕು ನಡೋ ಪಂದು ಭಿನ್ನಾಯ್ತುದಿಲ್ಲ
ನನವರಿ ಎಂಕಲ ಸೇವಾ ಟ್ರಸ್ಟ್ದ ಕಾರ್ಯವೈಖರಿನ ತೂದು ಎಂಕ್ಲೆ ಒಂಜಿ ದಿಕ್ಸೂಚಿ ಈರು ಕೊರಡು ಒಂಜೆಟ್ಟು ಪಾತ್ರ 4 ಕೊರಡು ಪಂಡದು ಪ್ರಧಾನ ಭಾಷಣಕಾರರಾದ ಇರು ಬರಡು ಪಂಡದು ಎಂಕಲ ಕೇಳಲೆಗನೆ ಡಾಕ್ಟರ್ ರಾಜಾರಾಮ್ KB ದಂತವೈದ್ಯರು ಉಪ್ಪಿನಂಗಡಿ, ಅಧ್ಯಕ್ಷರು ಯುವವಾಹಿನಿ ಕೇಂದ್ರ ಸಮಿತಿ ಮಂಗಳೂರು, ಕಾರ್ಯಾಧ್ಯಕ್ಷರು ಗೆಜ್ಜೆಗಿರಿ ನೇಮೋತ್ಸವ ಸಮಿತಿ ಗೆಜ್ಜೆಗಿರಿದಕ್ಕೆ ಸಂಬಂಧಪಟ್ಟ ನಮಸ್ಕಾರ ಬಿಟ್ಟುಳ್ಳರು ಆರ್ಲ ಎಂಕಲ್ನ ಈ ಒಂಜಿ ಬಿರುವೇರು ಕಡಸಲ ಸೇವಾ ಟ್ರಸ್ಟ್ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮವು ಬರಡು ಪನ್ನಾಗ ಬತ್ತದೇರು ಆರೆಗಲ ಬಿರುವೇರು ಕಡಸಲ ಸೇವಾ ಟ್ರಸ್ಟ್ ಪರವಾದ ಸೇರ್ನಂಚಿನ ಮಾತೆರನ ಪರವಾದ ನಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮಂದಿಲ್ಲ. ಶ್ರೀಯುತರಿಗೆ ಶ್ರೀ ಸಂಜೀವ ಪೂಜಾರಿ ಶಾಂತಿಗುಡ್ಡ ಎಂಬರು ಬಚ್ಚರ ಬಜ್ಜೆ ಅಂಜನೆ ಶಾಲ್ ಪದತ್ತದ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ವಿನಂತಿ ಬಂದದಲ್ಲ. ನನವರಿ ಬಿನ್ನಿ ಪೋಯ ವರ್ಷನೇ ಎಂಕಲ ಈರೊಂಜಿ ಎಂಕಲ ಕಾರ್ಯಕ್ರಮ ಬರಡು ಬಣ್ಣದ ಎಂಕಲಕ್ಕೆ ಏನೊಂದಿತ್ತ ಪೋಯ ವರ್ಷ ಗೆಜ್ಜೆಗಿರಿತ ಕಾರ್ಯಕ್ರಮದ ಅದು ಭಾರಿ ಬ್ಯುಸಿ ಇತ್ತಿರಾರು. ಈ ವರ್ಷ ಕೇಳ್ಲೆಕ್ಕನೆ ಖಂಡಿತವಾದ ಈ ವರ್ಷ ನಿಖಲ ಕಾರ್ಯಕ್ರಮ ಏನು ಬರ್ಪೆ ಬಂಡದು ಲೆತ್ತಲೆಕ್ಕನೆ ಗೊತ್ತೊಂದು ಇನಿ ಸಮಯಕ್ಕೆ ಸರಿಯಾದ ಬೈದರು ಆರು ಬೇತೇರ್ಲತ್ತೆ ನಮ್ಮ ಕಲಶ ಪ್ರಾಯವಾಯಿ ನಂಚಿನ ನಮ್ಮ ಗೆಜ್ಜೆಗಿರಿ ಕ್ಷೇತ್ರದ ಆಡಳಿತ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಜಯಂತ್ ನಡುಬೈಲು ಮೇರ್ಲ ನಮ್ಮೊಟ್ಟಿಗೆಲ್ಲರು ಮೇರೆನು ಬಿರುವೇರು ಕಡೇಶ್ವರ ಸೇವಾ ಟ್ರಸ್ಟ್ ಅಂಚನೆ ಸೇರ್ನಂಚಿನ ಮಾದರ ಪರವಾದಿಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ಬಂದನು. ಮೇರನು ಶ್ರೀ ಧೋಡಪ್ಪ ಪೂಜಾರಿ ಕನ್ನೊಟ್ಟು ನಿವೃತ್ತ ಶಿಕ್ಷಕರು ಕಡೆ ಶಿವಾಲಯ ಮೇರು ಬಚ್ಚಿರ ಬಜ್ಜೆದೊಟ್ಟಿಗೂ ಮಾನಾದಿಗದ ಶಾಲೆನ ಪೊದೆಪಾದು ನಮ್ಮ ಈ ಲೇಸಿಗೂ ಮೋಕೆಡು ಎರುಕನೊಡು ಬಂದು ಬಿನಾಯ್ತದಲ್ಲ. ನಾನೂರಿ ಬಿಣ್ಣೆ BK ಅಣ್ಣು ಪೂಜಾರಿ ಗೆಜ್ಜೆಗಿರಿ ನಿಲಯ ಕಲ್ಲಡ್ಕ, ಉಪಾಧ್ಯಕ್ಷರು ಬಿಲ್ಲವ ಸಂಘ ಗೋಲ್ತಮ್ಮ ಜಲವಲಯ ಮೇರ್ಲ ನಮ್ಮೊಟ್ಟಿಗೆ ನೀ ಪಾಲು ಪಡೆತೀರಿ. ಮೇರೆಗಲ ಬಿರುವೇರು ಕಡಸಾಲ ಸೇವಾ ಟ್ರಸ್ಟ್ ಪರವಾದ ಸೇರ್ನಂಜ ಸಂಸ್ಥೆಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂದಿಲ್ಲ. ಶ್ರೋತರಿಗೆ ನವೀನ್ ಪೂಜಾರಿ ಕೋಡಿ మీరు ಬಚ್ಚಿರ ಬಜ್ಜೆ ಕೊಡ್ದು ಶಾಲ್ ಪದತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಡ್ತೀನಿ ಏನಂದಲ್ಲ. ನವೀನ್ ಪೂಜಾರಿ ಕೋಡಿ ಅಂಚನೆ ಶಿಕ್ಷಣ ಕ್ಷೇತ್ರದ ಏಪಲ ಎಂಕಲ ಲೆಪ್ಪನಂಚನೆ ಈ ವರ್ಷಡ್ಲ ಎಂಕಲ ಒಂಜಿ ಮಹಿಳಾ ಒಂಜಿ ಭಿನ್ನರಾದ ಲೆತ್ತನಂಚಿನ ಶ್ರೀಮತಿ ವಂದನ ದೈಹಿಕ ಶಿಕ್ಷಣ ಶಿಕ್ಷಕರು ಸರ್ಕಾರಿ ಮಾದರಿ ಹಿರಿಯ ಶಾಲೆ ಉಪ್ಪಿನಂಗಡಿ ಮೇರ್ಲ ನಮ್ಮೊಟ್ಟಿಗೆ ಒಲ್ಲರು ಮೇರೆಲ್ಲ ಬಿರುವೇರು ಕಡೇಶ್ವರ ಸೇವಾ ಟ್ರಸ್ಟ್ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂದಿಲ್ಲ. ಇವರಿಗೆ ಶ್ರೀಮತಿ ಸುಧಾವಾಸ್ ಪೂಜಾರಿ ಗುಜರುಕು ಇವರು ವೀಳ್ಯ ಅಡಿಕೆ ಕೊಟ್ಟು ಶಾಲನ್ನು ಹೊದಿಸಿ ಸ್ವಾಗತಿಸಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ನನವರಿ ನಮ್ಮೊಟ್ಟಿಗೆ ಪುನಾರು ನಮಕ್ಕ ಮಾತ ಪರಿಚಯರು ನಮ್ಮ ನೆಕ್ ದುಂಬಲ ನಮ್ಮ ಕಾರ್ಯಕ್ರಮ ಬರೋ ಭಾಗವಹಿಸಿನಾರು ನಂಗೆ ಚಿರಪರಿಚಿತರು ನಮ್ಮ ನೇಪಲ ಬೆನ್ನು ತಟ್ಟದು ಸಹಕರಿಸವನಾರು ಯಶವಂತನ್ನ ದೇವರಾಜ ಗೆಜ್ಜೆಗಿರಿ ಪೋಯ್ ಸರತಿ ಬ್ರಹ್ಮಕಲಶೋತ್ಸವದ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ಯರು ಆರ್ಲ ನಮ್ಮೊಟ್ಟಿಗೆ ಒಲ್ಲರು ಆರೆಲ್ಲ ಬಿರುವೇರು ಕಡೇಶ್ವರ ಸೇವಾ ಟ್ರಸ್ಟ್ ಪರವಾದ ಸೇರ್ನಂಚಿನ ಮಾತೆರನ ಪರವಾದಿಲ್ಲ ತುಂಬ ಹೃದಯದ ಸ್ವಾಗತ ಮಾಡ್ತದೆ. ಮೇರೆಗು ಸಂದೇಶ್ ಪೂಜಾರಿ ಕುಂಡಾಜೆ ಮೇರು ಬಚ್ರೆ ಬಜ್ಜೆದೊಟ್ಟಿಗೂ ಮಾನಾದಿಗದ ಶಾಲನ ಪೊದೆಪಾದು ನಮ್ಮ ಈ ಒಂಜಿ ಲೇಸಿಗೂ ಮೋಕೆಡು ಎದುಕನೊಡು ಬಂದು ಭಿನ್ನಾಯ್ತದಲ್ಲ. ಸಂದೇಶ್ ಪೂಜಾರಿ ಕುಂಡಾಜೆ
ಅಂಚನೆ ಕಾರ್ಯಕ್ರಮ ಬತ್ತಿನ ಅಂಚಿನ ಊರದ ಪರ ಊರದ ಮಾತ ಸಮುದಾಯದ ಬಂಧುಲೆಲ್ಲ ಅಂಚನೆ ಊರದ ಕಿರಿಯಕಲೇನು ಮಾತೆರೆಲ್ಲ ಒಂಜೇ ಪಾತಿರಡು ಬಿರುವೇರು ಕಡಸಾಲ ಸೇವಾ ಟ್ರಸ್ಟ್ ಪರವಾದ ಸ್ವಾಗತ ಮಲ್ದೊಂದಲ್ಲೇ ಅಂಚನೆ ಮೀಡಿಯಾದಕ್ಕಲು ಬೊಲ್ಪುದಡಕ್ಕೆ ನಮನು ಕೊನಪಿನ ಅಂಚಿನ ತುಡರು ಅಂಚಿತ್ತಿನ ತುಡರಿನ ಪೊತ್ತಾದು ನಮ್ಮ ಇನಿತ ಲೇಸಿಗೆ ಸಾಂಕೇತಿಕವಾದ ಚಾಲನೆಯನ್ನು ಕೊರಡು ಬಂದು ಸಾಧನೆಗೈದಂತಹ ನಮ್ಮ ಸಮಾಜದ ಬಾಲ ಪ್ರತಿಭೆಗಳನ್ನು ಪುರಸ್ಕರಿಸುವಂತಹ ಸಮಯ ಇದೀಗ. ಅಂತಹ ಪ್ರತಿಭೆಗಳನ್ನು ಗುರುತಿಸಿ ಅವರಿಗೆ ವಿದ್ಯಾರ್ಥಿ ವೇತನದ ಜೊತೆಗೆ ಬುಕ್ಕೊಂಜಿ ಮಲ್ಲ ಸೇವಾ ಯೋಜನೆ ಅಂಜನೆ ಆಸರದ ಒಂಜಿ ರಡ್ಡು ಪೊಣ್ಣು ಜೋಕಲ್ಲ ಒಂಜಿ ಪೊಂಜೋಗಲ ಎತ್ತಿನಂಜಿನ ಒಂಜಿ ಇಲ್ಲು ಕಂಡನಿ ಅಟತ್ತಾನೆ ಆರು ಹೃದಯ ಆಗತಡು ತೀರ್ದು ಪೋಪೆರು ಆ ಪೊರ್ತುಗು ಆರ್ನ ಬೇಲೆಲ್ಲ ಇಲ್ಲದ ಬೇಲೆ ಅರ್ಧೊಡುಪುನು ಐನು ಸಾಧಾರಣ 1 ಲಕ್ಷ ರೂಪಾಯಿ ಖರ್ಚು ಮಂದದು ಐಲ್ಲ ಒಂಜಿ ಮುಟ್ಟಾದ ಕೊರ್ನು ಐಡ್ದು ಬೊಕ್ಕ ಅಲ್ಲ ಅಂಚಿನೇ ಕತೆ ರಡ್ಡು ಪೊಣ್ಣು ಜೋಕಲು ಒಂಜಿ ಆರ್ನಲ ಕಂಡನಿ ತೀರ್ದುಪ್ಪೇರು ಬಾರಿ ಇಲ್ಲು ಕಷ್ಟೊಡುಪುಂಡು ರಡ್ಡು ಪೊಣ್ಣುಲು ಇಲ್ಲಲಿತ್ತ ಪ್ರಾಯದ ಅಕ್ಲೆಗೆ ಬಾತ್ರೂಮ್ ಇಜ್ಜಿ ಈ ಓದು ನಂಜಿನ ಸರಿ ಫೆಸಿಲಿಟಿ ಇಜ್ಜಿ ಐಕ್ಲ ಸಾಧಾರಣ 1 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದೆ ಐಲ್ಲ ಮೂಜನೆ ವರ್ಷಡು ಐನಿ ಫಿನಿಶ್ ಮಲ್ತದೆ ಅವೇ ಮೂಜನೆ ವರ್ಷಡು ಸಾರ್ವಜನಿಕ ಕಾರ್ಯಕ್ರಮ ಇಂಜಿನ ಬಂಡ ಬಾರಿ ಮಲ್ಲ ಒಂಜಿ ಮೆಡಿಕಲ್ ಕ್ಯಾಂಪ್ ಮಲ್ತ ಎಂಕಲ ಮುಲ್ಪ ಆ ಮೆಡಿಕಲ್ ಕ್ಯಾಂಪುಡು ಸಾಧಾರಣ ಒಂಜಿ 350-400 ಜನ ವಿವಿಧ ಮಾತ ಸಮಾಜ ಜನಕ್ಲೆಲ್ಲ ಆದ ಅಕ್ಲೆಗೆ ಆರೋಗ್ಯ ಭಾಗ್ಯನ ಕೊರಪನ ಅಂಜಿನ ಮಾತ ವಿಭಾಗದ ಖಾಲಿ ಒಂಜಿ ವಿಭಾಗದ ದಂತ ವಿಭಾಗ ಮಾತ ವಿಭಾಗದಲ್ಲ ಒಂಜಿ ಮಲ್ಲ ಮೆಡಿಕಲ್ ಕ್ಯಾಂಪ್ ಮಲ್ತದು ಸಾಧಾರಣ 300-350 ಜನ ಐನಲ ಒಂಜಿ ಉಪಯೋಗವನ್ನು ಪಡೆದಿರು. ಐದು ಪಕ್ಕ ಬಾರಿ ಒಂಜಿ ಎಡ್ಡೆ ಬೆಲೆ ಬಂಡ ಮಡಿಕೇರಿಡು ಒಂಜಿ ನಂಗೆ ಮಾತಿರಲ್ಲ ಗೊತ್ತುಂಡು ನಮ್ಮ ಅತಿವೃಷ್ಟಿಡು ಮಡಿಕೇರಿ ಇಡೀ ಅರ್ಧ ಮಡಿಕೇರಿ ಮುಳುಗುದು ಪೋದು ಕೆಲವು ಇಡೀ ಸಂಸಾರದ ಕೃಷಿಕರು ಅಕ್ಕಲು ಮೂಕಲ್ನ ಇಡೀ ಜೀವನ ಕೊಲಪ್ಸ್ ಆದ್ಬೋದಿತ್ತು ಅಂಚಿನ ಪೊರ್ತುಗು ನಮ್ಮ ಜವನಿಯರು ಒಂಜಿ
ಕಾಲಿ 4 ಗಂಟೆಡು ಈ ಕಡವಿಶಾಲ ಗ್ರಾಮದ ಒಂಜಿ ಏತೊಂಜಿ ನಮ್ಮ ಮಕ್ಕಳಿಗೆ ಶಕ್ತಿಯನ್ನು ಬಂಡದು ಆನಿ ತೋಪದಿರಾಗಲು ಕಾಲಿ 4 ಗಂಟೆದ ಪೊರ್ತುಡು 50,000 ರೂಪಾಯಿನ ಕಲೆಕ್ಟ್ ಮಲ್ತದೆ ಆ ಒಂಜಿ ಅಲ್ಪದ ಅಕ್ಲೆಗೆ ಏರೆಗಾಲ್ವ ನಿರಾಶ್ರಿತರೆಲ್ಲರ ಅಕ್ಲೆಗೆ ಹೆಲ್ಪ್ ಆಪನ ಒಂಜಿ ಸೇವೆನು ಎಂಕಲ ಜವನಿಯರು ಮಲ್ತಿರ ಬಂಡದು ಪನ್ಯರ ಎಂಗೆ ಭಾರಿ ಹೆಮ್ಮೆದ ವಿಚಾರ ಬಂದಲೆ ಇಂಚಿನ ಅನೇಕ ಕಾರ್ಯಕ್ರಮ ಎಂಕಲ ಮಲ್ತದನ ನಿಗಲೇ ಪೂರ ಗೊತ್ತುಂಡು ಬತ್ತಿನಂಚಿನ ಬಿನ್ನೆರೆಗೆ ಎಂಕಲ ವರದಿನ ನೆತ್ತ ವೇದಿಕೆಡು ದೀತ ಎಂಕಲ ಜಾಸ್ತಿ ಪೂರ ಆಯ್ನೆನ ಮಲ್ತಂಡ ಪನ್ನೆ ಪೂರ ಪಂಡ ಮಸ್ತ್ ಕೆಲಸಲುಲ್ಲ ಎಂಕಲ್ನ ಅಂಚ ಒಂಜಿ ವರ್ಷದ ಆಯ್ನಂಚಿನ ಕೆಲವೊಂಜಿ ಕೆಲಸನ ನಿಕಲ ದುಂಬು ಯಾನು ಪಂಡೊಂದು ಐಡಿದ ಪಕ್ಕ ಯಾನು ಬತ್ತಿನಂಚಿನ ಬಿನ್ನೆರನೆ ಎದಿಕೊಂದಂಚಿನ ಕೆಲಸ ಮಲ್ಪೆ ಯಾರು ಎಕಡೆ ಪಂಡಂಚನೆ ವಿದ್ಯಾರ್ಜನೆಯಿಂದ ಸ್ವತಂತ್ರರಾಗಿ ಪಂಡ್ಲೆಕ್ಕನೆ ಏರೇರು ಬಡವೇರ್ನ ಜೋಕುಲು ಇಲ್ಲಲು ಉಲ್ಲನ ಅಕ್ಲಿಗೆ ಸರಿಯಾದ ಮಾರ್ಗದರ್ಶನ ಕೊರ್ದು ಅಕ್ಲಿನ ಶಾಲೆಗೆ ಸೇರಿನಂಚ ಮಲ್ತದು ಅಕ್ಲು ಬರೋ ಕಲ್ಪನೆಡು ಹುಷಾರಿತ್ತೇರ್ನ ಅಕ್ಲೆ ಪ್ರತಿ ವರ್ಷಲ ಪ್ರತಿಭಾ ಪುರಸ್ಕಾರ ಮಲ್ತದೆ ಅಕ್ಲೇನೊಂಜಿ ಪ್ರೋತ್ಸಾಹನ ಅಕ್ಲೆ ಕೊರ್ದು ಅಕ್ಲ ಎಜುಕೇಷನ್ಗೆ ಸಹಕಾರ ಕೊರ್ಪುನಂಜಿನ ಬೇಲೆಲ್ಲ ಮಲ್ತದುಂಡು ಮಲ್ತದಾದ ಅಕ್ಲ ವಿದ್ಯಾಭ್ಯಾಸನ ಬೆರಿಟ್ ಎಂಗ್ಲ ಉಂತೊಂದು ಅಕ್ಲ ವಿದ್ಯಾಭ್ಯಾಸ ಆಯ್ ಬೊಕ್ಕ ಅಕ್ಲೆಗೆ ಒಂಜಿ ಉದ್ಯೋಗ ತಿಕ್ಕುನಂಜಿನ ಪ್ರಯತ್ನ ಎಲ್ಲ ಎಂಕ್ಲ ಮಲ್ತದೆ ಒರಿಯನ ಕುಟುಂಬಡು ಒರಿಯಾಗ ಒಂಜಿ ಉದ್ಯೋಗ ತಿಕ್ಕನ ಏತೊಂಜಿ ನಿಕ್ಲೆಗೆ ಅಕ್ಲೆಗೆ ಒಂಜಿ ಸಹಕಾರ ಆಪುನು ಬಂಡದು ಏತೋ ಎಂಕಲ ಪ್ರತಿಭೆಲುಲ್ಲ ದಯಪಂಡ ಒಂಜಿ ಗುಡ್ಡೆದ ಕೊಡೀಟಿತ್ತನ ಒಂಜಿ ತಾರೆದ ಮರಕ್ಕೆ ನೀರಿಜ್ಜಂದ ನುಂಗೊಂದಿತ್ತನ ಮರಕ್ಕೆ ಒಂಜಿ ನೀರು ಪಾಡ್ದು ಒಂಜಿ ಈಟು ಪಾಡ್ದು ಐಕೊಂಜಿ ಗೊಬ್ಬರ ಪಾಡ್ದು ಐನು ಸಾಂಕಣ ದಾಂಡ ಆ ತಾರೆದ ಮರಟ್ಟು ಎಂಚ ಫಸಲು ಬರ್ಪುಂಡು ಬಂಡದು ನಂಗೆ ಪೂರ ಗೊತ್ತುಂಡು ಅಂಚನೆ ಒಂಜಿ ಇಲ್ಲಲು ಒರಿ ಉದ್ಯೋಗದಾತ ಆಯಂಡ ಆ ಇಲ್ಲದ ಕಂಪ್ಲೀಟ್ ಅಕ್ಲ ಇಲ್ಲದ ಚಿತ್ರಣ ಚೇಂಜ್ ಹಾಕೊಂಡು ಅಕ್ಲೆಗೆ ಆರ್ಥಿಕವಾದ ಸದೃಢರಾಪೇರು ಆರ್ಥಿಕವಾದ ಅಕ್ಕಲು ಬಲಿಷ್ಠರಾಂಡ ಆ ಇವಕ್ಕ ನಮ್ಮ ಸಮಾಜ ಹೆಂಚಿನ ಸಂಘಟನೆಗಳ ಅಕ್ಕಲು ಸಹಕಾರ ಕೊರಪೇರು ಅಪಕ ತನ್ನದೆಗೆ ನಮ್ಮ ಸಂಘಟನೆಲ್ಲ ಒಂಜಿ ಬಲಿಷ್ಠ ಆಪನು ಅಂಚನೆ ನಮ್ಮ ಸಮಾಜದ ಬಲಿಷ್ಠ ಆಪನು 9% ಅಂಕ ಪಡೆದು ಉತ್ತಮ ಸಾಧನೆಯನ್ನು ತೋರುತ್ತಾರೆ ಕುಮಾರಿ ಯಜ್ಞ. ಕೆಲವು ಚಪ್ಪಾಳೆಯ ಮೂಲಕ ಈ ಪ್ರತಿಭೆಗಳನ್ನ ಪ್ರೋತ್ಸಾಹಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಕುಮಾರಿ ಕೀರ್ತಿ ಶ್ರೀ ಹೂವಪ್ಪ ಪೂಜಾರಿ ಇವರ ಪುತ್ರಿಯಾದಂತಹ ಇವರು SSLCಯಲ್ಲಿ 88% ಅಂಕವನ್ನ ಗಳಿಸಿರುತ್ತಾರೆ. ಅದೇ ರೀತಿ ಕುಮಾರಿ ಪುಷ್ಪಧ್ವಜ ಕುಮಾರ್ ಪುಷ್ಪಧ್ವಜ್ ಶ್ರೀ ರಾಮಣ್ಣ ಪೂಜಾರಿ ಇವರ ಮಗನಾದ ಈತ SSLC ವಿಭಾಗದಲ್ಲಿ 87% ಅಂಕವನ್ನ ಗಳಿಸಿರ್ತಾರೆ. ಚೇತನ್ ಕುಮಾರ್ ಶ್ರೀ ಸೋಮನಾಥ ಪೂಜಾರಿ ಇವರ ಪುತ್ರನಾದ ಇವರು SSLC ವಿಭಾಗದಲ್ಲಿ 86% ಅಂಕವನ್ನ ಗಳಿಸಿರ್ತಾರೆ. ಅದೇ ರೀತಿ ಮೋಕ್ಷಿತ್ ಲಕ್ಷ್ಮಣ್ ಪೂಜಾರಿ ಇವರ ಪುತ್ರ ಇವರು SSLC ವಿಭಾಗದಲ್ಲಿ 81% ಅಂಕವನ್ನ ಗಳಿಸಿರ್ತಾರೆ. ಅದೇ ರೀತಿ ಶೈನಿ ಎಸ್ ಶ್ರೀ ಶಿವರಾಮ ಪೂಜಾರಿ ಇವರ ಪುತ್ರಿ ಇವರು SSLC ವಿಭಾಗದಲ್ಲಿ 81% ಅಂಕವನ್ನ ಗಳಿಸಿರ್ತಾರೆ. ಅದೇ ರೀತಿ ಸಿಂಚನ ಶ್ರೀ ವಸಂತ ಪೂಜಾರಿ ಇವರ ಪುತ್ರಿ ಇವರು SSLC ವಿಭಾಗದಲ್ಲಿ 81% ಅಂಕವನ್ನ ಪಡೆದಿರ್ತಾರೆ. SSLC ವಿಭಾಗದಲ್ಲಿ ಅಭೂತಪೂರ್ವ ಅಂಕವನ್ನ ಗಳಿಸಿರುವಂತಹ ಈ ಎಲ್ಲ ನಮ್ಮ ಗ್ರಾಮದ ಪ್ರತಿಭೆಗಳಿಗೆ ಗಣ್ಯಾತಿ ಗಣ್ಯರೆಲ್ಲರೂ ಸೇರಿಕೊಂಡು ಪ್ರತಿಭಾ ಪುರಸ್ಕಾರವನ್ನ ನಡೆಸಿಕೊಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಕೈ ಚಾಪಾಳೆಯ ಮೂಲಕ ನಮ್ಮ ಈ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹವನ್ನ ನೀಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ.
ಎಲ್ಲರ ವತಿಯಿಂದ ತಮಗೆಲ್ಲರಿಗೂ ಮತ್ತೊಮ್ಮೆ ಶುಭಾಶಯಗಳು. ಶೈಕ್ಷಣಿಕ ಕ್ಷೇತ್ರಗಳಲ್ಲಿ ನಾವು ಕೂಡ ಮುಂದೆ ಇದ್ದೇವೆ ಅನ್ನುವಂಥದ್ದಕ್ಕೆ ಒಂದು ನಿದರ್ಶನ ಇದೆ. ಸೊ ಅದಕ್ಕಾಗಿ ಆದರೂ ನೀವು ಜೋರಾಗಿ ಚಪ್ಪಾಳೆ ತಟ್ಟುವುದರ ಮೂಲಕ ಇವರಿಗೆ ಪ್ರೋತ್ಸಾಹವನ್ನು ನೀಡಲೇಬೇಕು. ಮತ್ತೊಮ್ಮೆ ಎಲ್ಲರಿಗೂ ಹಾರ್ದಿಕ ಅಭಿನಂದನೆಗಳು. ವಿಶಿಷ್ಟ ಸಾಧನೆಯನ್ನ ತೋರಿದ್ದಾರೆ. ಅದೇ ರೀತಿ ಕುಮಾರಿ ನಿಶ್ಮಾ ಸಂಜೀವ ಪೂಜಾರಿ ದಾಸಕೋಡಿ ಇವರ ಪುತ್ರಿ, ಇವರು B.Ed ವಿಭಾಗದಲ್ಲಿ ವಿಶಿಷ್ಟ ಸಾಧನೆಯನ್ನ ತೋರಿರ್ತಾರೆ. ಇವರಿಗೆ ಈ ಸಂದರ್ಭದಲ್ಲಿ ಅಭಿನಂದಿಸುವ ಹೊತ್ತು ದಯವಿಟ್ಟು ಎಲ್ಲರೂ ಕೈ ಚಪ್ಪಾಳೆಯನ್ನ ತಟ್ಟಿ ಈ ಒಂದು ಪ್ರತಿಭೆಗಳನ್ನ ಪ್ರೋತ್ಸಾಹಿಸಬೇಕು. ಅದೇ ರೀತಿ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರು ಸೇರಿ ಈ ಒಂದು ಪ್ರತಿಭೆಗಳಿಗೆ ಅಭಿನಂದನೆಯನ್ನ ಸಲ್ಲಿಸಬೇಕಾಗಿ ವಿನಂತಿಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಗುರುಗಳಾದ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಪಾದಾರವಿಂದಕ್ಕೆ ನಮಿಸುತ್ತಾ, ಬಿರುವೇರು ಕಡೇಶ್ವಾಲ್ಯ ಸೇವಾ ಟ್ರಸ್ಟಿನ ಅಧ್ಯಕ್ಷರು, ಕಾರ್ಯದರ್ಶಿಗಳು ಹಾಗೂ ಸರ್ವ ಸದಸ್ಯರಿಗೂ, ಹಾಗೆಯೇ ಇಂದಿನ ಈ 4ನೇ ವಾರ್ಷಿಕ ಸಮಾರಂಭದ ಘನವೆತ್ತ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರಿಗೂ ಶಿರಬಾಗುತ್ತಾ, ವೇದಿಕೆಯ ಮುಂದೆ ಇರುವ ನನ್ನ ಆತ್ಮೀಯ ಬಂಧು ಭಗಿನಿಯರನ್ನು ಸ್ಮರಿಸುತ್ತಾ, ಊರಿನ ಗುರು ಹಿರಿಯರ ಪಾದಕ್ಕೆ ಎರಗುತ್ತಾ, ಬಿಲ್ಲವರ ಬಗ್ಗೆ ಕೆಲವು ಮಾಹಿತಿಯನ್ನು ಸಂಗ್ರಹಿಸಿ ನಿಮ್ಮ ಮುಂದೆ ಇಡಲಿಕ್ಕೆ ನಾನು ಸಂತೋಷ ಪಡ್ತಾ ಇದ್ದೇನೆ.
ತುಳುನಾಡಿನ ಮೂಲ ಜನಾಂಗಗಳ ಬಗ್ಗೆ ನಾವು ಅನ್ವೇಷಣೆ ಮಾಡುತ್ತಾ ಹೊರಟಾಗ ಮೇಲ್ಪಂಕ್ತಿಯಲ್ಲಿ ನಿಲ್ಲುವವರು ನಮ್ಮ ಬಿಲ್ಲವ ಜನಾಂಗ. ಇದಕ್ಕೆ ಪೂರಕವಾಗಿ ದೈವಗಳ ಪಾರ್ಧನದಲ್ಲಿ ಪೂರಕ ಮೌಖಿಕ ದಾಖಲೆ ಸಿಗ್ತದೆ. ಒಂದೊಮ್ಮೆ ತುಳುನಾಡಿನ ಹೆಚ್ಚಿನ ದೈವಗಳು ಬಿಲ್ಲವರ ಭಕ್ತಿಗೆ ಮುಗ್ಧತೆಗೆ ಮೆಚ್ಚಿ ಬೆಂಬತ್ತಿ ಬಂದವುಗಳೇ ಆಗಿವೆ. ತುಳುನಾಡಿನ ಸಂಸ್ಕೃತಿಗೆ ಬಿಲ್ಲವರ ಕೊಡುಗೆ ಅನಂತವಾಗಿರುವುದು. ಭವ್ಯತೆಯಿಂದ ಮೆರೆದವರು ಕಾಲ ಕಾಲಕ್ಕೆ ಕಾಲನ ಕೈಗೆ ಮತ್ತು ಹೊರಗಿನವರ ದಾಳಿಗೆ ತುತ್ತಾಗಿ ತಮ್ಮ ಅಸ್ತಿತ್ವವನ್ನೇ ಕಳಕೊಂಡು ಪರಕೀಯರಾದ ಬಿಲ್ಲವರು ಒಂದು ಕಾಲದಲ್ಲಿ ತಮ್ಮ ನ್ಯಾಯಪರತೆ, ಸತ್ಯಸಂಧತೆ ಮತ್ತು ತಾವು ಮಾಡುವ ಕಾಯಕದ ಮೂಲಕ ಬೇರೆ ಬೇರೆ ಹೆಸರಿನಿಂದ ಗೌರವಿಸಲ್ಪಟ್ಟವರು. ಕಾಡೇ ಸಂಪತ್ತಾಗಿದ್ದ ಕಾಡಿನ ಜೊತೆ ಅವಿನಾಭಾವ ಸಂಬಂಧ ಹೊಂದಿದ ಬಿಲ್ಲವರು ಪ್ರಕೃತಿಯ ಆರಾಧಕರಾಗಿದ್ದರು. ಕಾಡಿನ ಇಂಚಿಂಚು ಪರಿಚಯವಿದ್ದ ಇವರಿಗೆ ಕಾಡಿನಲ್ಲಿರುವ ಗಿಡಮೂಲಿಕೆ, ಗೆಡ್ಡೆಗೇರುಗಳ ಪರಿಚಯ, ವೈಶಿಷ್ಟ್ಯದ ಅರಿವಿದ್ದ ಕಾರಣ ವೈದ್ಯ ವೃತ್ತಿಯನ್ನು ತಮ್ಮನ್ನು ತೊಡಗಿಸಿಕೊಂಡು ಆಧಾರ ದೈವಾರಾಧನೆಯಲ್ಲಿ ಬರುವಂತಹ ದೇಯಿ ವೈದ್ಯತಿ, ಆನೆ ವೈದ್ಯತಿ, ವಿರ್ಮಣ ವೈದ್ಯ, ಸಿದ್ಧಮರ್ದ ಎನ್ನುವಂತಹ ವೈದ್ಯ ವೃತ್ತಿಯಲ್ಲಿ ತೊಡಗಿಸಿಕೊಂಡ ಪಾತ್ರಗಳು ನಮ್ಮ ಬಿಲ್ಲವರದು ಹೆಮ್ಮೆ ಪಡುವಂಥದ್ದು. ದೇಯಿ ವೈದ್ಯತಿ ಕೊಡುವಂತಹ ಮದ್ದಿನ ಬಗ್ಗೆ ಬೂಡು ಬೊಮ್ಮಯ್ಯ ಕುಜುಂಬ ಮುದ್ಯ ಬಳ್ಳಾಲ ಹೀಗೆ ವಿವರಿಸ್ತಾನೆ. ಆಮುಂದಾಜೆ ವಾಮದ ಸಾಲಿಡು ಸಂಕಲೆ ರಾವು ಬೀದಿ ಪಡೆಕೋಟೆ ಏರಾಜೆ ಬರ್ಕಿಡು ಸಾಯನ ವೈದ್ಯನ ಮರ್ಮಲು ಕರ್ಗಲ್ಲ ತೋಟ ಕಾಂತನ ಒಡಿದಿ ದೇಯಿ ವೈದ್ಯತಿ ಕೊರ್ಪುನ ಮರ್ದು ಎಡ್ಡೆಯೇ ಪನ್ಪಿನ ಮಂತ್ರ ಎಡ್ಡೆಯೇ ಅರೆಗಳಿಗೆ ಕಣ್ಣು ಮುಚ್ಚಿನಾಯನ ಲಕ್ಕವಳಿಯೇ ಪನ್ಪುನ ಆ ಕಾಲದ ಪಾತೆರ ಇನಿಕಲ ಬಿಲ್ಲವೆರ ಪಂಡಿತರ್ನ ಮರ್ದು ಕೊರ್ಪುನ ಮೂಲ ನಂಕು ಗೊತ್ತುಂಡು. ಈ ವೃತ್ತಿಗೆ ಬಿಲ್ಲವ ವೈದ್ಯ ಪದ್ಧತಿ ಹಿಡ್ದು ವೈದ್ಯ ಪನ್ಪುನ ಪುದರ ನಮ್ಗೆ ಬತ್ತಂಡಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಶ್ರೀಮನ್ ಅರವಿಂದ್ ಬೋಳಾರ್ ಮೇಲ್ನ ಅಭಿಮಾನಿಯಾದ ಇನಿತ ಆರ್ನ ಈ ಸನ್ಮಾನ ಪತ್ರನ ಓದರೆ ಮಸ್ತ್ ಹೆಮ್ಮೆ ಪಡೋದಿಲ್ಲ. ಬಿರ್ಬೇರ್ ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್, ಕಡೆ ಶಿವಾಲಯ ಬಂಟ್ವಾಳ ತಾಲೂಕು, ದಕ್ಷಿಣ ಕನ್ನಡ. ಇದರ ಚತುರ್ಥ ವಾರ್ಷಿಕ ಸಮಾರಂಭದಲ್ಲಿ ತುಳು ರಂಗಭೂಮಿ ಚಲನಚಿತ್ರ ಕಲಾವಿದ ಹಾಗೂ ಹಾಸ್ಯರತ್ನ ತುಳುವ ಮಾಣಿಕ್ಯ ಬಿರುದಾಂಕಿತ ಶ್ರೀ ಅರವಿಂದ ಬೋಳಾರ ಇವರಿಗೆ ಗ್ರಾಮದ ಸಮಸ್ತ ಬಿಲ್ಲವ ಬಾಂಧವರ ಸಮ್ಮುಖದಲ್ಲಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಶ್ರೀಮಾನ್ ಬೋಳಾರರವರೇ ಕಳೆದ 3 ದಶಕಗಳಿಂದ ತುಳು ರಂಗಭೂಮಿಯಲ್ಲಿ ಹಾಸ್ಯ ಚಕ್ರವರ್ತಿಯಾಗಿ ಬೆಳೆದು ಕಡಲ ತಡಿಯ ನಟ ಸಾರ್ವಭೌಮರಾಗಿ ಮೆರೆಯುತ್ತಿರುವ ಸರ್ವಪ್ರಿಯ ಕಲಾವಿದರೊಬ್ಬರನ್ನ ಅಭಿನಂದಿಸುವ ಸುಯೋಗ ನಮಗೊದಗಿಸಿದ ತಮಗೆ ನಮನಗಳು. ಸನ್ಮಾನಿತರೆ, ಮಂಗಳೂರು ತಾಲೂಕಿನ ಬೋಳಾರದಲ್ಲಿ ದಿನಾಂಕ 4/1/1966 ಶ್ರೀ ಕೃಷ್ಣಪ್ಪ ಹಾಗೂ ಶ್ರೀಮತಿ ಸುಂದರಿ ದಂಪತಿಗಳ ಸುಪುತ್ರನಾಗಿ ಇಳೆಯ ಬೆಳಕನ್ನ ಕಂಡ ತಮಗೆ ಆರಂಭದ ದಿನಗಳಲ್ಲಿ ಬಡತನವೇ ಆಸ್ತಿಯಾಗಿದ್ದರಿಂದ ಪ್ರಾಥಮಿಕ ಶಿಕ್ಷಣಕ್ಕೆ ತೃಪ್ತಿಪಟ್ಟು ಜೀವನೋಪಾಯಕ್ಕಾಗಿ ಹೋಟೆಲ್ ಉದ್ಯೋಗ, ಕಮ್ಮಾರ ಕೆಲಸಗಳನ್ನ ಮಾಡುತ್ತಾ ತಮ್ಮ ಹೃದಯದಲ್ಲಿ ಶ್ರೀಮಂತವಾಗಿ ನೆಲೆಸಿದ್ದ ಕಲೆಯ ಕಂಪನ್ನ ವಿಕಸನಗೊಳಿಸುತ್ತಾ ಎತ್ತರಕ್ಕೇರಿದಿರಿ. ಚತುರ ಶಿಲ್ಪಿಯ ಕೈಯಲ್ಲಿ ಸಿಕ್ಕ ಬರಿಯ ಕಲ್ಲು ಸುಂದರ ಮೂರ್ತಿಯಾಗಿ ರೂಪುಗೊಳ್ಳುವಂತೆ ತಮಗೆ ಯಾವುದೇ ಪಾತ್ರವನ್ನ ನೀಡಲಿ ಅದರ ಗೌರವವನ್ನ ಎತ್ತಿ ಹಿಡಿದು ಪ್ರೇಕ್ಷಕರ ಮನ ಮುಟ್ಟುವಂತೆ ಅಭಿನಯಿಸುವಲ್ಲಿ ಸಿದ್ಧಹಸ್ತರು ತಾವು. ತುಳು ನಾಟಕ ರಂಗದ ಪ್ರಸಿದ್ಧ ನಿರ್ದೇಶಕರಾದ ಶ್ರೀ R.K. ಉಳ್ಳಾಲ್ರವರ ಮಾರ್ಗದರ್ಶನದಲ್ಲಿ ಬ್ರಹ್ಮನ ಬರವು ಎಂಬ ತುಳು ನಾಟಕದೊಂದಿಗೆ ರಂಗ ಪ್ರವೇಶಿಸಿದ ತಾವು ಮತ್ತೆ ಹಿಂದಿರುಗಿ ನೋಡಲೇ ಇಲ್ಲ. 100 ನಾಟಕಗಳು, ಸಾವಿರಾರು ಪ್ರದರ್ಶನಗಳು, ಸುಮಾರು 40ಕ್ಕೂ ಹೆಚ್ಚು ಚಲನಚಿತ್ರಗಳಲ್ಲಿ ನಟಿಸಿ ಹಾಸ್ಯಾಮೃತ ಧಾರೆಯನ್ನ ನೀಡಿರುವಂತಹ ವಿಶಿಷ್ಟ ಕಲಾವಿದರಾಗಿರುವಿರಿ ತಾವು. ಇದರೊಂದಿಗೆ ತಮ್ಮ ನೆಚ್ಚಿನ ಕಲೆಯಾದ ಯಕ್ಷರಂಗದಲ್ಲೂ ಕೈಯಾಡಿಸುತ್ತಿರುವ ತಮ್ಮನ್ನ ಯಕ್ಷಕಲಾ ಪ್ರಿಯರು ಕೈ ಹಿಡಿದು ಮುನ್ನಡೆಸುತ್ತಿರುವುದು ತಮ್ಮ ಸಾಧನೆಗೆ ಸಂದ ಗೌರವವೇ ಸರಿ. ಗೌರವಾನ್ವಿತರೆ,
ಬಣ್ಣದ ಬದುಕಿನ ರಂಗಿನ ಸಾಧನೆಯ ಪಯಣವನ್ನ ಮುನ್ನಡೆಸುತ್ತಿರುವ ತಮಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯೊಂದಿಗೆ 500ಕ್ಕೂ ಹೆಚ್ಚಿನ ಪುರಸ್ಕಾರಗಳು ಅರ್ಹವಾಗಿಯೇ ಅರಸಿ ಬಂದಿದೆ. ಸಹಧರ್ಮಿಣಿ ಶ್ರೀಮತಿ ಸಾವಿತ್ರಿ ಹಾಗೂ ಸುಪುತ್ರಿಯರಾದ ಕುಮಾರಿ ಸುಪ್ರೀತಾ, ಕುಮಾರಿ ಅಕ್ಷಿತಾರೊಂದಿಗೆ ನೆಮ್ಮದಿಯ ಜೀವನವನ್ನ ನಡೆಸುತ್ತಿರುವ ತಮ್ಮಿಂದ ಇನ್ನು ಹಲವು ದಶಕಗಳ ಕಾಲ ಕಲಾ ಸೇವೆ ಸಲ್ಲಿಸುವಂತಾಗಲಿ. ಹಾಸ್ಯದ ಮೂಲಕ ಮತ್ತೊಬ್ಬರ ನೋವನ್ನ ಮರೆಸುವಂತಹ ತಮ್ಮ ಬಾಳು ಬಂಗಾರವಾಗಲಿ, ಬದುಕು ಸಿಂಗಾರವಾಗಲೆಂದು ಹಾರೈಸುತ್ತಾ ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವರು ಸಕಲ ಸಂಪತ್ತನ್ನು ಕರುಣಿಸಲಿ ಎಂಬ ಶುಭ ಆಶಯಗಳೊಂದಿಗೆ ಬಿರ್ವೇರ್ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ವತಿಯಿಂದ ತಮ್ಮನ್ನ ಪುರಸ್ಕರಿಸಿ ಗೌರವಿಸಲು ಹೆಮ್ಮೆ ಪಡುತ್ತೇವೆ. ದಿನಾಂಕ 31/1/2021, ಸ್ಥಳ ಕಡೆ ಶಿವಾಲಯ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಬಿರ್ವೇರ್ ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕಡೆ ಶಿವಾಲಯ. ಬಂಧುಗಳೇ, ನಮ್ಮ ಮಾತ ಮೋಕ್ಯದ ಕಲಾವಿದೆ ಶ್ರೀ ಅರವಿಂದ ಮನ್ಕೊಡು ಪಂಡಿತನಿಗಳ ವಿನಂತಿ ಮಂತೊಂದಲ್ಲ ಸೇರಿನ ಮಾತ ಬಂದಿಲ್ಲ ಈ ಒಂಜಿ ಮೇರು ನಟಕ್ ಚಪ್ಪಾಳದ ಮೂಲಕ ಒಂಜಿ ಸನ್ಮಾನ ನಡಪೋಡು ಪಂಡದ ವಿನಂತಿ ಮಂತೊಂದು ವೇದಿಕೆಡಿಪ್ಪನ ಮಾತ ಅತಿಥಿಲ್ಲ ಈ ಒಂಜಿ ಸನ್ಮಾನ ಸಮಾರಂಭಡು ಕೈ ಜೋಡಿಸಬೇಡು ಪಂಡದ ವಿನಂತಿ ಮಂತೊಂದಿಲ್ಲ. ಸುರುಕಾದೆ ಯಾನ್ ನಂಬಿನಂಚಿನ ದೇವರಿಗೆ ಪಾದುಗಡ್ಡ ಪುರೊಂದು ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಲನ ಪಾದುಗಡ್ಡ ಪುರೊಂದು ವೇದಿಕೆಡೆ ಮಲಮಲ್ಲ ಗಣ್ಯರುಳ್ಳೇರು ಆಂಡ ಏರು ಪಣ್ಣ ನಮ್ಮ ಬಿಲ್ಲವೇರು ಆ ಪುದರ ಪಂಡ್ರೆ ಖುಷಿ ಆಪುಂಡು ಯಾಕೆಂದುಕೊಂಡ ಉಂದು ಎಂಕ್ ಗೌರವ ಆಯ್ನು ಬೇತ ಒಲ್ಲತ್ತು ಉಂದು ಎನ್ನ ಇಲ್ಲಲೇ ಎಂಕ್ ಗೌರವ ಆಯ್ನು ಎಂದು ಯಾನು ಎನ್ನೋಲ್ವೆ. ಯಾಕೆಂದುಕೊಂಡ ಬಿಲ್ಲವ ಸಮಾಜಡು ಒಂಜಿ ಬಿಲ್ಲವಗೆ ಸನ್ಮಾನ ಆಪುನಿಂದಾಂಡ ಆ ಬಿಲ್ಲವರ ಆ ಸಂಸ್ಥೆಗೆ ಸನ್ಮಾನ ನಂಚಿನ ಗೌರವ ನಮ್ಮ ಯಾಪಲ ನಮ್ಮ ಇಲ್ಲದಕ್ಲೆ ನಮ್ಮ ಗುರುತಿಸಾವನಿ ಭಾರಿ ಕಮ್ಮಿ. ಕೆಲವು ತಿಕ್ಕಂಡು ನಮ್ಮ ಬೇಟಕ್ಲೇನು ಪೂರ ಗುರುತಿಸಾವ ಆಂಡ ಬಿಲ್ಲವ ಸಮಾಜ ನಮ್ಮಕ್ಲೇನು ನಾಡು ಪತ್ವೇರು ನಮ್ಮಕ್ಳು ಓಲುಳ್ಳೇರು ಯಾಕೆಂದುಕೊಂಡ ನಮ್ಮಕ್ಳು ನಮ್ಮಕ್ಳು ನಮ್ಮ ಗೌರವ ಮಲ್ತಾಂಡ ನಮ್ಮ ಸಂಸ್ಥೆನ ನೆನಪು ದೀಪೆ ಪನ್ಪುಣ ಒಂಜಿ ಹತ್ತಂದಾಂಡ ಆಯನ ಜೂವಡು ಪರಪುಣಂಚಿನ ನೆತ್ತರು ಬಿಲ್ಲವ ಸಮಾಜದ ನೆತ್ತರು ಅಂಚಾದಾಗ ಆ ಮೋಕ್ಯ ಕಡೆಮುಟ್ಟ ಒಪ್ಪುಡು ಪನ್ಪುಣಂಚಿನ ಒಂಜಿ ಧೈರ್ಯ. ಬಿಲ್ಲವ ಸಮಾಜದ ಬಗ್ಗೆ ಯಾನು ಪನೋಡುಂದಿಜ್ಜಿ ಒಂದನಕ್ಕ ಒಂಜಿ ರೀತಿಡೆ ನಮ್ಮ ಒಲ್ಪ ಪುಟುದ ಓಡೆಗೆತ್ತೋಡು ಅಡೆಮುಟ್ಟ ಪನ್ಲಕನೆ ಒಂದರಕ್ಕ ಭಾರಿ ಪೊರ್ಲುಡು ನಮ್ಮ ನಡತೊಂದು ಬತ್ತಿನ ಸಾಧಿನ ಪೂರ ಪಂಡೇರಿ ಆಯ್ತ ವಿಷಯ ನಿಜವಾದ ಕೆಲವು ಸರ್ತಿ ನಮ್ಮ ಪನ್ಪ ಕೆಲವರ ಪನ್ಪುನ ರೀತಿಡೆ ತನ್ನ ಜನಕುಲೆ ಮುಟ್ಟುಜ ಎಂಕಿನ ಅಂದು ಗೊತ್ತುಜಿ ಆ ರಾತ್ ಪೊರ್ಲುಡು ಪಂಡೇರಿ ಆಂಡ ಪ್ರತಿ ಒಂಜಿ ಶಬ್ದಗಳ ನಿಕಲ್ ತಾಟಿ ಬೊಟ್ಟು ಹೊಡಿತಂಡೆ ಆಂಡ ನಿಕಲ್ ತಾಟಿ ಬೊಟ್ಟಿಜಾರೆ ಐಟೇ ಗೊತ್ತಾಪುಣ ದಾಯಕಂಡ ಕೆಲವು ಸರ್ತಿ ಅಕಲು ಪನ್ಪುನ ಸರಿಯಾದ ನಿಕ್ಲಿಗೆ ಅರ್ಥ ಆತಿಜ ದಾನ್ನ ಅಂದು ಪನುಲಿ ಯಾಕೆಂದುಕೊಂಡ ಒಂದರಕ್ಕ ಆತು ಪೊರ್ಲುಡು ನಮ್ಮ ವಿದ್ಯೆ ಎಂಚಿನ ನಮ್ಮ ಕಲ್ತಿನಂಚಿನ ಬಿಲ್ಲವರಿಂದ ದಾಯ ಪನ್ಪೇರಿ ವೈದ್ಯರಿಂದ ದಾಯ ಪನ್ಪೇರಿ ವೈದ್ಯರಿಂದ ದಾಯ ಪನ್ಪೇರಿ ನಮ್ಮ ಮಕ್ಕಳಿಗೆ ಬಿರುವೆರಿಂದ ದಾಯ ಪನ್ಪೇರಿ నేను ಮಾತ ಬುಡ್ಪಾದು ಪಂಡೇರಿ ಆತು ಪೊರ್ಲುಡು ಪಂಡಂದಲ್ಲ ಅವು ನಂಗೆ ಮನದಟ್ಟ ಆತು ಜಿಂದ ಐತಲಕ್ಕ ನಿಜವಾದ ಆತ ಅಂದು ಕೇಂಡ ಬಿಲ್ಲವ ಸಮಾಜಡು ಪುಟ್ಟಿನಾಗ ಸುರೂಕಾದ ಆರು ಪಂಡಿನ ವಿಷಯ ಗೊತ್ತು ಪೋಡು ಐಡ್ದು ಬೊಕ್ಕ ನಮ್ಮ ಬಿಲ್ಲವರಾಪ ಯಾಕೆಂದ್ರೆ ಬಿಲ್ಲವ ಸಮಾಜದಕ್ಲೆಗೆ ಒಂಜಿ ಟೈಮುಡು ನಮ್ಮ ಪೆಂಜೋಲೆಗೆ ಮೈಕ್ ಸರಿಯಾದ ಕುಂಟು ಸಮೇತ ಪಾಡಂದ ಇತ್ತಿರಂಚಿನ ಕಾಲ ಇತ್ತನಿಗೆ ಆಡ ಇತ್ತೆಂಚಿನ ಅಂದು ಕೇಂಡ ಬಿಲ್ಲವ ಸಮಾಜದಕ್ಲು
ಪ್ರಪಂಚದ ಮೂಲೆ ಮೂಲೆಡ್ಲ ಲಕ್ ತೋಜುವರೆಂದಾಂಡ ಅಕ್ಕಲ ಸಾಧನದ ಫಲ ಒಂದು ಇನ್ನು ನೆನಪುದಿಲೆ ಬಿಲ್ಲವರು ಯಾನು ಪ್ರತಿಯೊಂದು ಗಲ್ಫ್ ಕಂಟ್ರಿ ಪೋದು ನಮ್ಮ ಬಿಲ್ಲವ ಕಾರ್ಯಕ್ರಮ ಯಾನು ಭಾಗವಹಿಸಿನಾಗ ನಂಗೆ ಖುಷಿ ಆಪುಡು ದಯಪಂಡ ಬಿಲ್ಲವ ಸಮಾಜದಕ್ಕಲ್ಲ ನಮ್ಮ ಬಿಲ್ಲವ ಸಮಾಜದಕ್ಕಲೆ ಸುವರ್ಣರೆಂದು ಪನ್ಪ ಯಾನೇನು ಯಕ್ಷಗಾನಡು ಪಂತೆ అయితే ನಾನು ಪೆಟ್ಟಲ ತಿನ್ನೋರ ಮುಟ್ಟ ಆತೆ ಅವು ಮಾತೆರೆಗಳ ಗೊತ್ತುಂಡು ಯಾಕೆಂದ ಯಾನು ನಮ್ಮ ಬಿಲ್ಲವೇರನ ಮನಸ್ಸು ಹೆಂಚ ಅಂತ ಕೇಂಡ ಅವು ಬಂಗಾರ ಸುವರ್ಣ ಅಂದು ಬಂಡ ಬಂಗಾರ ಎಂದು ಪನ್ಪೇರಿ ಇವರೆಗಳ ಬೇನೆ ಕೊರಿಯರ್ ಹಾಕಲು ಬಯರ್ ನಿಜವಾದ ತಯಾರು ಉಪ್ಪುಜೇರಿ ಕೆಲವು ಸರ್ತಿ ಅನುಕೂಲವು ಬೋಡಾದು ಬೇನೆ ಬೊಕ್ಕೋರಿಗೆ ಆಯರು ಯಾವತ್ತಂದೆ ಬಿಲ್ಲವರೇ ಮನಸ್ಸು ಹಿಂಚ ಅಂದಕೆಂದ ಅವು ಬಂಗಾರದ ಲೆಕ್ಕಂತಿರ ಮನಸ್ಸು ಬೊಕ್ಕೋರಿಗೆ ಬೇಜಾರು ಕೊರ್ಪುಜೇರಿ ಏನು ಯಾನು ಬೇತ ಗಲ್ಫ್ ಕಂಟ್ರಿ ಪೋದು ತೂದು ತೆರಿಯೊಂದೆ ಇಂದುಕಂಡ ನಮ್ಮ ಮಕ್ಕಳು ನಮ್ಮ ರಪ್ಪ ಏರಾನು ಪಂಪೇರು ಇದು ಬೇತ ಸಮುದಾಯದಕ್ಕಳು ಉಳ್ಳೇರು ಇಜ್ಜರಂದತ್ತೆ ಆಂಡ ಬಿಲ್ಲವ ಜನಾಂಗ ಇಂಚ ಅಂದಕಂಡ ನಮ್ಮ ಮಕ್ಕಳಿಂದ ಪಂಡಿ ಬೆಟ್ಟಿಗೆ ಓ ಅವು ನಮ್ಮ ಏನಾ ಅಂದೆ ಆತೇ ಪಂಪೇರು ಅವೇ ಬೇತ ಸಮುದಾಯದಕ್ಕಳಿಂದ ರಪ್ಪ ಲೆಕ್ಕ 10 ರಕ್ಲೇನು ಹೋಗು ನಮ್ಮ ಜವನಿ ನಮ್ಮ ಜಾತಿದೆ ಇಂಚ ಅಂದು ಪಂಪೇರು ಬಿಲ್ಲವೇರು ಐನು ತೋಚಿಪಾಯರ ಅತ್ತಂದಾಂಡ ಬಿಲ್ಡಪ್ ತೋಚಿಪಾಯರ ಕೊಡಾದೆ ஒரு ಮನುಷ್ಯನ ಮುಟ್ಟ ಮಲ್ಪುಜೇರಿ ఆయన మనసుడప్పుడు ನಮ್ಮ ಏನು ಆಂಡ ఆయన ವಿಷಯನು ಬೇತೆ ರೀತಿಡು ತೆರಿದು ಆಗ ಹೆಲ್ಪ್ ಮಲ್ಪುಣಂಚಿನ ಆ ಕೆಲಸವು ಪೋಪೇರು ಅಂಚಾದೆ ಬಿಲ್ಲವ ಸಮಾಜ ನಮ್ಮ ಪುಟ್ಟಿನಕ್ಲಿಗೆ ಯಾಪ್ಪಲ ಒಂಜಿ ಸಾಧನೆ ಮಲ್ತದೆ ಮಿತ್ತು ಬೈದೇರನ್ನಾಂಡ ಅಕ್ಕಡೆ ವಂದನಕ್ಕ ಬಂಡಿರಿ ಸಾಧನೆಡು ಮಿತ್ತು ಬೈದಿನ ಏರೆಂದುಗೆಂಡ ಅವು ಬಿಲ್ಲವೇರು ಅವು ಖಂಡಿತವಾದಲ್ಲ ನೀನು ಯಾನೇ ಪನ್ಪದ ಯಾಕಂದ್ಕಂಡ ಯಾನಂಗೆ ಬಿಲ್ಲವ ಸಮಾಜದ ಪುಟ್ಟದು ಹೆಂಗೆ ಈತ ಪುದರ್ ಸ್ಥಾನಮಾನ ಬರಡು ಅಂದಾಂಡ ಎನ್ನ ಸಾಧನೆ ಬೈದಿನ ತಂದೆ ಬೊಕ್ಕೊರಿಯನ ಸಪೋರ್ಟ್ ಅತ್ತೆ ಮಾತೆರ್ಲ ಪಂಡ್ರೆ ಯಾವು ಯಾನು ಮುರಣಿ ನಮ್ಮ ಮಕ್ಕಳು ಬರ್ತದೆ ಇಲ್ಲಡ ಕುಲ್ನಗಳ ಪಂಡೆ ಏನು ಯಾಕಂದ್ಕಂಡ ಏನನ್ನು ಏರ್ಲ ಫಾಲೋ ಮಲ್ಪುಜೇರಿ ಯಾಕಂದ್ಕಂಡ ಎನ್ನ ಸೊರಕಾವಡು ಎನ್ನ ಅಭಿನಯನ ಬೊಕ್ಕೊರೆ ಮಲ್ಪರ ಪೋಪುಜೇರಿ ಬೇತ ಕಲಾವಿದರ ಮಾತ ಈ ಡ್ಯೂಪು ಇದು ಮಾತ ಉಂಡಾತ ಕೆಲವರು ಅಂಚಿನ ಟ್ರೋಲ್ ಮಲ್ಪೆ ಅಂಚೆ ಮಾತ ಎನ್ನ ಸೊರನು ಮಲ್ಪೆರ ಬೇತೆ ಏರೆಗಳ ಆತಜಿ ಯಾಕೆಂದುಕೊಂಡು ಯಾನು ಬೊಕ್ಕೊರಿಯನು ఆయన ಮಲ್ತಿನ ಅತ್ತೆ ಯಾನು ಬೊಕ್ಕೊರಿಯನ ಅಭಿನಯ ತೂದು ఆయన ಸೊರನು ಯಾನು ಬೆಪ್ಪೊಡು ఆయన ಅಭಿನಯನು ಯಾನು ಮಲ್ಪೊಡು ಪಂಡದು ಪೋತಿನ ఆయన ಅತ್ತೆ ಎಂಕ್ ದೇವರು ಎಂಚ ಕೊಡ್ತೀರಿ ಎನ್ನಕ್ಕೆ ಏನೋಗೋ ಆ ಪಾತ್ರನು ಎಂಚ ಆ ಪಾತ್ರಕ್ಕೆ ಪರಕಾಯ ಪ್ರವೇಶ ಮಲ್ತು ಇಂಚ ಅಭಿನಯ ಮಲ್ಪೊಲಿ నేను ಯಾನು ಮಲ್ತಂದು పోతున్నా ಅಂಚಾದೆ ಇನಿಕ್ಕಲ ಜನಕುಲು ಏನೊಂಜಿ ಬೇತಿರೆ ತೀದು ಬಿಡ್ತೇರಿ ಅರವಿಂದ ಬೋಳಾರ್ ವೇದಿಕೆ ಬತ್ತಂಡ ಯಾವೂನ್ ಆಂಡ ಆಯ್ತ ಪಿರೌಡ್ ಎಂಜಿನ ಅಂದ್ಕೆಂಡ ಎನ್ನ ಭಯ ಎನ್ನ ಮನಸ್ಸು ಉಪ್ಪುಂಡೆ ಯಾನು ಎಂಚಿನಲ್ಲ ಮಲ್ತನ ನಡಪುಂಡು ಪಂಡದು ಯಾನ ಇನ್ನು ಮಲ್ತೊಂದು పోయింದಾಂಡ ಎನ್ನಾತ ಮಲ್ಲ ಮೂರ್ಖಿ ಬೇತೆ ಏರ್ಲಜ್ಜಿ ಅಂಚಾದೆ ಯಾನು ಜನಕುಲ್ಲ ಮನಸ್ಸಿಗೆ ಎಂದೊಡುಂದಾಂಡ ಸುರೂಟ್ ಆಲೋಚನೆ ಮಲ್ಪ ಜನಕುಲು ಆ ರೀತಿದ ಅಭಿನಯನು ಬೆತ್ತೊಂದು ಬೇರೆ ಆ ರೀತಿದ ಕೊಂಡ ಜನಕುಲೆ ಖುಷಿ ಪಡೆವೇರಿ ಅವಿನ ಮಾತು ಅರ್ಥ ಮಲ್ತೊಂದು ಎಂಕ್ಲು ಪಾತ್ರ ಮಲ್ತಿನೇರ್ದಾವರ ಇನಿಕ್ಕಲ ಜನಕುಲ್ನ ಮನಸ್ಸಿನ ಮೆಚ್ಚಿದು ಯಾನಿತ್ತಲ ರಂಗೋಡು ನಮ್ಮ ನಾಟಕ ರಂಗಾವಡೆ ಅತ್ತಂದಾಂಡ ಯಕ್ಷಗಾನ ರಂಗಾವಡೆ ಚಿತ್ರರಂಗಾವಡೆ ನೆಟ್ಟು ಮಾತ ಬಿಡುವಂದಿಲ್ಲ ಯಾನು ಯಾಪ್ಪಲ ಕುಡುಂಜು ಪಂಪಂಜಿರ ಅಂದ್ಕೆಂಡ ನಮ್ಮ ಚಿತ್ರರಂಗಡಾವಡೆ ನಮ್ಮ ರಂಗಭೂಮಿ ನಾಟಕ ರಂಗಡಾವಡೆ ನಮ್ಮ ಮಕ್ಕಳು ಬಿಲ್ಲವರು ಎಷ್ಟೋ ಜನಕುಲು ಭಾರಿ ಖುಷಿ ಆಪುಡು ಯಾಕಂದ್ಕೆಂಡ ಒಂಜಿ ಮೋನೆಗೆ ಬಂಡ್ಲ ಪಾಡದು ಬೊಕ್ಕೊರಿಯನು ತೆಲಿಪಾವನಂಚಿನ ನಮ್ಮ ಇಂಚ ತೂನಗ ತೋಚುಂಡು ಸುಲಭ ಅಂದ್ ಆಂಡ ನಿಜವಾದ ಐತ ಉಲೈಡುಪ್ಪನ ಬೇನೆ ಬೇಜಾರು ಅವು ಆ ಕಲಾವಿದಾಗ ಮಾತ್ರ ಗೊತ್ತು ಆಂಡ ಆಗ ಜನಕುಲು ಬೊಟ್ಟುನ ತಾಟಿದ ಹತ್ತನ್ನ ವಿಸಿಲು ಪಾಡ್ನಾಗ ಹತ್ತನ್ನ ಅಕ್ಕಲ ಮೋನೆಡ ಬರ್ಪುನ ತೆಲಿಕೆಡ್ದು ಈ ಕಲಾವಿದಾಗ ಸಂಪೂರ್ಣವಾದ ಆಶೀರ್ವಾದ ತಿಕ್ಕುನಿ ಅಪಗನೆ ಆ ವೇದಿಕೆ ಬತ್ತ ಜನಕುಲು ಆ ವೇದಿಕೆ ಬಂದಗನ ಜನಕುಲು తెలిపిరತ್ತ ಅಪಗ ಅಪಂಡು ಯಾನ್ ದೇವರೇ ಇಂಕ ನೇರ್ದು ಮಿತ್ತು ದಾಲ ಬೊಡ್ಚಿ ಇರ್ನ ಆಶೀರ್ವಾದನೆ ಇಂದುವೇ ಇರ್ನ ಆಶೀರ್ವಾದ ಬಂಡದು ಇಂಕಲು ವೇದಿಕೆಡು ಅಭಿನಯ ಮಲ್ಪರೆ ಶುರು ಮಲ್ಪ ಅಂಚಾದೆ ನಮ್ಮ ಮಕ್ಕಳ ಯಾನು ಒಂಜಿ ಕೇನ್ ನೆಂಚಿನ ಅಂದ್ಕೆಂಡ ನಮ್ಮ ಮಕ್ಕಳಟ್ಟು ಎತ್ತೋ ಎಡೆಟ್ಟ ಪ್ರತಿಭೆಲುಲ್ಲ ಐಕೆ ನಮ್ಮ ಇಲ್ಲದಕ್ಕಲ ಅವಡು ನಮ್ಮ ಬಿರುವೆರೆ ಸಂಘ ಸಂಸ್ಥೆ ಅವಡು ನೆಕ್ಕ ಸಪೋರ್ಟ್ ಮಲ್ಪಡು ಅಕ್ಲೇನು ಮಿತ್ತು ತೆರ್ಪುನ ಕೆಲಸನು ನಮ್ಮ ಮಕ್ಕಳು ಸಂಸ್ಥೆದಕ್ಕಲು ಮಲ್ಪಡೊಂದು ಯಾನಕ್ಕೇನೋನ್ವೆ ಯಾಕೆಂದುಕೆಂಡ ನಮ್ಮ ಈತ್ತು ದುಮ್ಮು ಬೈದ ನನಾತು ದುಮ್ಮು ಬರಡು ಪನ್ಪುನ ಆಸೆ
ನಮ್ಮ ಯಾಪಲ ಈತೇಟೆ ಸಮಾಧಾನ ಆಯರ ಬಲ್ಲಿಗೆ ನಮ್ಮದು ನನದಾದವಡು ನನ್ನ ದುಂಬಗದಾದವಡು ನನ್ನ ಬರ್ಪಿನಕಲೆ ನಮ್ಮನ್ನು ತೂದು ಕಲ್ಪನತ್ತೆ ಆಯನೆಲ್ಲ ಹೊಸ ರೀತಿದ ಅಭಿನಯ ಅವಡು ಅತನ್ನು ನಾನು ಆಯನ ಕೆಲಸ ಅವಡು ಹೊಸ ನಮ್ಮನೆದ ಬರೋಡು ಪಣದು ನಮ್ಮ ಆಸೆ ಪಡೋರು ಐಕೆ ಸಂಘ ಸಂಸ್ಥೆದಕ್ಲ ಸಂಪೂರ್ಣವಾದ ಆಶೆ ಪಡು ಪನ್ಪ್ಯಾನ್ ಕುಡೊಂಜಿನ ಅಂದ್ಕೇಂಡ ನಮ್ಮ ಏನಲೆಕ್ಕಂತಿರ ಒಂಜಿ ಇತ್ತೆ ಒಂತೆ ವರ್ಷದ್ದು ಯಾನು ಒಂಜಿ ಎಡ್ಡ ಕಲಾವಿದೆಯಿಂದ ಪುದರ್ ಪಡೆದುಪ್ಪೆ ಆಂಡ ಏನರ್ದು ಮಲಮಲ್ಲ ಕಲಾವಿದೆರ್ಲ ರಂಗೋಡು ಉಲ್ಲೇರು ಎಂಕಲ್ಲ ಯಾನು ಬರ್ಪುನವ್ರದೊಂದು ನಮ್ಮ ಬಿಲ್ಲವ ಸಮಾಜದ ಯಾನು ಅರವಿಂದ ಬೋಳಾರ ಆದಿತ್ತಂದ ಏನರ್ದು ದುಂಬಿತ್ತಿನಾರು ಆನಂದ ಬೋಳಾರ್ ಹಿರಿಯ ಕಲಾವಿದೆ ಆರು ನಮ್ಮ ಸಮುದಾಯದ ಪುಟ್ಟಿನಾರು ಬಿಲ್ಲವ ಸಮಾಜದಾರು ಆರು ಉಪ್ಪುನಗ ಸಮೇತ ಈತು ಇಂದು ಇಜ್ಜಾಂಡು ಆಂಡ ಇತ್ತೆ ನಮ್ಮ ಬಿಲ್ಲವರು ಒಲ್ಪ ಪೋಂಡಲ ಬಿಲ್ಲವರಿನ ಸಮುದಾಯ ನಮ್ಮ ಮಕ್ಕಳಿಗೆ ಪ್ರೋತ್ಸಾಹ ಕೊರೊಂದುಂಡು నేను తూనగా ನನಗೆ ಹಿರಿಯಕ್ಕನ ಆಶೀರ್ವಾದ ಸಂಪೂರ್ಣ ಉಂಡು ಎಂದು ಪಂಡದು ಯಾನು ಈ ಪೊರ್ತುಗು ಅನಂತ್ ಬೋಳಾರ್ರಿ ನೆನಪು ಮಲ್ಪುಂಡೆ ಪಂಡ ಎಂಕಲೆ ಆರು ಇತ್ತುದುಂಡ ಅರೆಗೆ ಸನ್ಮಾನ ಅಂಡಲ್ಲ ಅವು ಎಂಕ್ಲೆ ಸನ್ಮಾನ ಆಯ್ಲೆಕ್ಕನೆ ನಮ್ಮ ಯಾಪಲ ನಮ್ಮ ಮಕ್ಕಳಿಗೆ ಏರೆಗೆ ಗೌರವ ಆವಡು ಅವು ನಂಕ ಆಂಡು ಪಂಡದು ನಮ್ಮ ನೆನಪೋಡು ಅವು ಆಯ್ ನಮ್ಮ ಪಿದ ಇದೆ ಪಂಡ ಆಯ್ಕೆ ಸನ್ಮಾನ ಅನ್ಪಂಡ ನಮ್ಮ ಮನಸ್ಸಿನ ಮತ್ಸರ ಒಪ್ಪೆರಬಲ್ಲಿ ನಮ್ಮ ಖುಷಿ ಟೆಪ್ಪಡು ಅಂಚೈತಂಡ ಆ ಸನ್ಮಾನ ನಮ್ಮ ಮಕ್ಕಳೇಟು ಬೇತ ಏರೆಗಾಂಡ ಖಂಡಿತವಾದಲ ಆಪುಂಡು ಅವು ನಮ್ಮ ಎಡ್ಡೆ ಮನಸ್ಸು ಅಂಚಾದ ಬೇತ ನನ್ನ ಏನು ಹೆಚ್ಚ ಪಾತ್ರ ಪೋಪುಜಿ ಬೇಕಿಂದ ನನ್ನ ವೇದಿಕೆ ಜಿಂಜನ ಪಾತ್ರ ನಕಲು ಉಲ್ಲೇರು ಅಂಚಾದ ನಮ್ಮನೆ ಪಾತ್ರ ನದ್ದು ಪಕ್ಕ ಗಂಟೆ ಪದ್ರಾಡಾಗ ನಮಕ್ ಉಂಡತ ಉಂಡುಗೆ ಅಂಚಾದು ಧೈರ್ಯಡು ಉಳ್ಳೋಳಿ ದಾಳ ಪೋಡಿಗೆ ಇಜ್ಜಿ ನನ್ನ ಕಾರ್ಯಕ್ರಮ ಬಯ್ಯಬುಟ್ಟಲು ಉಂಡು ಅಂಚಾದು ಏನಂದು ವೇದಿಕೆಯಲ್ಲಿ ಎತ್ತು ಸನ್ಮಾನ ಮಲ್ತಾರೆ ಒಂದು ಯಾನ ಕಡೆ ಪಂಡೆ ಒಂದು ಎನ್ನ ಇಲ್ಲಲ ಆಯ್ನ ಸನ್ಮಾನ ಎನ್ನ ಬಿಲ್ಲವ ಸಮಾಜದಕ್ಲು ಎನ್ನ ಬೆಕ್ಕಿಪಲೆ ಯಾನು ಬಿಲ್ಲವರಿಗೆ ದಾಯಗೆಂದು ಪಂಡ ಮುರಾಣಿ ಯಾನು ಒಂದು ಎಲ್ಲಿಯ ವಿಷಯಡು ದೈಜಿ ಒಳ್ಳೆದ ಕಾರ್ಯಕ್ರಮಡು ಯಾನು ಈ ವೇದಿಕೆಡು ಪನೋಡೆ ಅವು ಏರು ಎಂಗಿರನೆ ಪನಡೆ ಯಾನು ಪನ್ಪಿನಿ ಯಾನು ಒಂಜಿ ಜ್ಯೋತಿಷ್ಯನ ಪಾತ್ರ ಮಲ್ತದೆ ಎರಗೋ ಬೇಜಾರಾಂಡು ಐಡ್ದಾದ ಬಾರಿ ಒಂದ ಕಿರಿಕಿರಿ ಸ್ಟಾರ್ಟ್ ಆದಿತ್ತಂಡು ಆತ ಪೊಡ್ತಾನಾಗ ಹಿಂಗೆ ಬಿಲ್ಲವ ಸಮಾಜದ ಪ್ರತಿ ಒರಿಯೆಲ್ಲ ಫೋನ್ ಮಲ್ತದೆ ಬೋಳಾರ ಎಂಚಿನಾಡು ಹಿಡ್ದಾಲ ಪೋಡಿ ಒಂದಿಜಿ ಹೆಂಗದೆ ಪೋಡಿಗೆ ಹತ್ತತ್ತೆ ಇರು ದಾಳ ಟೆನ್ಷನ್ ಮಾಡ್ಪುಚಿ ಹೆಂಗಲ್ ಬಂತ ಇರ್ನ ಬೆರೆಯೋಲ್ಲ ಎನ್ನ ಇಲ್ಲಿ ನಿಲಿಕೆ ಜನ ಒಲ್ಪ ಪೋಂಡಲ್ಲ ಬಿಲ್ಲವ ಸಮಾಜದಕ್ಕಲೆ ಹೆಂಗೆ ಭಾರಿ ವಿಶೇಷ ಅನ್ನೋ ನೆಂಚಿನ ಅಂದ್ಕೇಂಡ ಛೇ ಎನ್ನ ಪಿರೌಡು ಈತು ಜನ ಬಿಲ್ಲವ ಸಮಾಜದಕ್ಕಲು ಉಳ್ಳೇರ ಹೆಂಗೆ ನನ್ನ ದಾನೆ ಪೋಡಿಗೆ ಭಾರಿ ಖುಷಿ ಆಗ್ಬಿಡ್ದು ಯಾಕಂದ್ಕೇಂಡ ಯಾನು ತತ್ತದಲ್ಲ ಹಾಳು ಕೆಲಸ ಮಲ್ಪೆರೆ ಬಲ್ಲಿ ಯಾನು ಎಡ್ಡೆ ಕೆಲಸಡು ಎಡ್ಡೆ ಜನಕ್ಕುಲ್ನ ಪ್ರೋತ್ಸಾಹಡು ಎಡ್ಡೆಡ್ಡೆ ಕೆಲಸನ ಮಲ್ತೊಂದಿತ್ತೆ ಅಂದಾಂಡ ಹಿಂಗೆ ಬಿಲ್ಲವ ಸಮಾಜದ ಸಂಪೂರ್ಣ ಸಹಕಾರ ಉಣ್ಣೊಂದು ಯಾನು ಆನಿದ ದಿನ ನಿಗಾಂಟು ಮಲ್ತದೆ ಅಂಚ ಅಂದಾದ ಯಾನು ಬಿಲ್ಲವಾದ ವಾಕ್ ಕಾರ್ಯಕ್ರಮ ಏರ್ಲೆಪ್ಪಡು ಹಿಂಗೆ ಪೊರ್ತುಂಡುಂದಾಂಡ ಖಂಡಿತ ಬರ್ಪೆಂದು ಆನಿದ ದಿನನೇ ಯಾನು ನಿಗಾಂಟು ಮಲ್ತದೆ ನನ್ನ ದುಂಬಗೆ ಯಾನು ಒರಿಯತ್ತೆ ಎನ್ನ ಬಿಲ್ಲವ ಸಮಾಜ ಎನ್ನೊಟ್ಟಿಗೆ ಉಂಡು ಬಣದು ನಿಂತಿದೆ ಹೈಗೆ ಬಡದು ನಿಕ್ಲ ಮಾತೇರ್ನಲ್ಲ ಆಶೀರ್ವಾದ ಏನು ಮಿಟ್ಟು ಪಡು ನನಾತ್ ಪಾತಿರ್ನಕ್ಲು ಉಳ್ಳಿರಿ ಈ ವೇದಿಕೆಯಲ್ಲೆತ್ತದೆ ಹೆಂಗೆ ಗೌರವ ಮಾಡ್ತಾರೆ ಐಕೆ ಬಿರುವೆರೆ ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ದಕ್ಕಲ್ನ ಅಧ್ಯಕ್ಷರಿಗಾವಡು ಇಡೀ ಸದಸ್ಯರಿಗಾವಡು ಇನ್ನು ಮಿತ್ತೆ ಈ ಮೋಕ್ಯ ಕಡೆಮುಟ್ಟಪ್ಪಡು ನನ್ನ ದುಂಬಗಲ ಈ ವರ್ಷ 4ನೇ ವಾರ್ಷಿಕೋತ್ಸವ ಅಂದಾಂಡ್ಲ ಇನ್ನು 410 ವರ್ಷ ಅಂಡಲ ಅವೊಂದೇ ಎಪ್ಪಡು ಈ ಕಾರ್ಯಕ್ರಮ ಬಿಲ್ಲವ ಸಮಾಜದ ಪ್ರತಿ ವರೆಗೆ ಸಾಧನೆ ಮಲ್ತಿನ ವ್ಯಕ್ತಿಗಳಿಗೆ ಗೌರವ ಪುರಸ್ಕಾರ ತಿಕ್ಕುಲೆ ಕಾವಡೆಂದು ಯಾನ್ ದೇವಡ ನಟ್ಟೊಂದು ಆ ಬೆಮ್ಮೆರೆನು ಮನಸಾರೆ ಸ್ಮರಿಸೊಂದು ಎನ್ನ 2 ಪಾತ್ರ ಮುಗಿಪೆ ಯಾವಂದ ಪ್ರೇಕ್ಷಕರು ಬಂದಲ್ಲರು ಯಾವಂದಿಗೆ ಯಾವ ಜೀಗ ನನದಾದ ಅಲ್ಬುಗ ನನ್ನ ಇತ್ತೇ ಪೊಡೋಡ್ದಾಗಿಂದ ಇತ್ತೆ ಕೆಲವರು ಪನ್ಪುನ ಉಂಡು ಅರವಿಂದ್ ಬೋಳಾರೆ ಡೈಲಾಗ್ ಪನ್ಲೇನ್ ಯಾನಕ್ಕೆ ಡೈಲಾಗ್ ಇತ್ತು ಒಳ್ಳ ಪಟ್ರೆ ಪವಿದಾಗಿಂದ ಯಾನು ಪನ್ಪುನೇರು ತುಂಬೆ ಆಮೇಕೆ ಪಣೊಂದು ಪೆರ್ಬಕದಾಯ ಕರ್ಮಗ ಎನ್ನ ಪನ್ಪುಣಿ
ಆ ವೇದಿಕೆ ಪಾಡು ಜೋಕುಲು ಸಮೇತ ಎಂಗ್ಲ ಡೈಲಾಗ್ ಅವು ಆಯ್ತು ಖುಷಿ ಎಂಜಿನ ಅಂತ ಕೇಂದ ಎಂಗ್ಲೆ ಖುಷಿ ಜೋಕುಲು ಡೈಲಾಗ್ ಪಣ್ಣೆ ತಪ್ಪುಂದತ್ತೆ ಅಕ್ಕಲಿ ಇಲ್ಲಲ್ಲಿ ಕೊಲ್ಲದು ಯಾಪಲ ನಮ್ಮ ನೆನಪಲ್ಲಿ ಪೇರಿಂದ ಐಟು ಗೊತ್ತಾಪುಂಡು ನಮ್ಮ ಕಾಂಡಲಕ್ಕದ ದೇವರನ್ನ ಪ್ರಾರ್ಥನೆ ಮಲ್ಪುವ ಅಂಡ ಕೆಲವು ಜೋಕುಲು ದೇವರನ್ನ ಪ್ರಾರ್ಥನೆ ಅರವಿಂದ್ ಬೋಳಾರ್ನ ಪ್ರಾರ್ಥನೆ ಮಲ್ಪೋಯರು ಅವು ಖುಷಿ ಆಪುಂಡು ಎಂಗ್ಲ ಏರಾಂಡ ಒಂಜಿ ವಾ ಕಾರ್ಯಕ್ರಮಕ್ಕೆ ಅಲ್ಲಿ ಪೋಡು ಪುಣ್ಯೋಲ ಆವಡು ಅಂಜೋಲ ಆಡು ಇಂತ ಪಂಡು ಎನ್ನ ಮಗಕ್ಕೆ ಇರ್ನೇ ಓಡಿ ಎಂಚಿನ ಒಂದು ಪನ್ಪುಜೀರು ಪುಣ್ಯೋ ಕೆಲವು ಅಂಜೋಲು ಪನ್ಪುಡು ಉಂಡು ಆ ಶಬ್ದ ಅಕಲು ಬಂಡ ಮನಸ್ಸು ಖುಷಿ ಇಟ್ಟು ಬಂದು ನೀ ಇರ್ನ ಎನ್ನ ಬೊಡೆದಿಗೆ ಈರು ಬಂಡ ಭಾರಿ ಖುಷಿ ಅಪ್ಪಗ ಎನ್ನುಂಡು ಅರೆನ್ನು ಬುಡಿಪೇರ ಬಂಡ ನಿಜವಾದ ಆರು ಪನ್ಪುಣಂಚಿನ ಅಂದಕ್ಕೆ ಎನ್ನ ಇರ್ನ ಅಭಿನಯ ಎನ್ನ ಬುಡದಿಗೆ ಭಾರಿ ಖುಷಿಯಿಂದ ಅಂಡ ಶಬ್ದ ವ್ಯತ್ಯಾಸ ಅಂಡ ಒಲ್ತರದು ಓಡೆಗ ಮುಟ್ಟುಂಡು ಅಂಚನೆ ನಾನು ಜೋಕುಲ ವಿಷಯ ಬಂದ್ಪೇನು ಜೋಕುಲು ಯಾಪಲ ವಾ ಕಾರ್ಯಕ್ರಮಕ್ಕೆ ಹೆಂಗೆ ಪೋಂಡ ಜೋಕುಲು ಸೆಲ್ಫಿ ತೆತ್ತಿಜೇರಂದಾಂಡ ಹೆಂಗೆ ನೆರ್ಪೆರೆ ಅವಳ ಯಾನು ಬಾಯಿ ಮುಚ್ಚಿದ್ದು ಸೆಲ್ಫಿಗೆ ಒಂತೆರವಲ್ಲಿ ಎನ್ನ ಬಾಯಿ ಬಿಡೋಡಿ ಯಾನು ಎನ್ನಾತಿಗೆ ಕನ್ನಡ ತೂನಕಲ ಯಾನು ಎನ್ನುವೆ ಎನ್ನ ಕೂಲಿ ಮತ್ತು ದೂರ ಅದು ನರಕ್ಕತ ಅಂಡ ಜೋಕ್ಲಿಗೆ ಅವು ಆಪುನಿ ಅವೇ ಫೋಟೋ ಬೋಡು ಅವೇ ತಿಳ್ತಿನ ಅವಡು ನಾಗೇಂಡ ಆ ಜೋಕ್ಲಿಗೆ ನಮ್ಮ ಒಂಜಿ ವ್ಯಂಗ್ಯ ಚಿತ್ರ ತುಯ್ಲೆಕ್ಕ ಖಾಲಿ ತೆಲಿಕೇಡು ಮಾತ್ರ ಅಂಚಾದ ಜನಕುಲಿಗೆ ತೆಲಿಕೇನು ಕೊರ್ದು ಜನಕುಲನ್ನು ತೆಲಿಪಾಯರ ಪ್ರಯತ್ನ ಪಡೆದು ಬತ್ತದು ಯಾನು ಜನಕುಳ್ಳ ಮಾತಿರಡಲ ಒಂಜಿ ಎಡ್ಡೆ ಪುದರ್ದೆ ತೊಂದೆ ಅಂಚಾದ ಆ ಪುದರ್ ಕಡೆಮುಟ್ಟ ನಿಖಲ್ನ ಆಶೀರ್ವಾದಡು ಮಾತ್ರ ಒರಿಯಲು ಸಾಧ್ಯ ತಂದೆ ಎನ್ನ ಪ್ರಯತ್ನ ಅಂದು ಯಾನು ಹೆಚ್ಚ ಪನೇರ ಪೋಪುಜಿ ನಿಖಲ್ನ ಆಶೀರ್ವಾದ ಇತ್ತಂದ ಎನ್ನ ಕಡೆ ಶ್ವಾಸ ಇತ್ತಿಲೇಟ ಖಂಡಿತವಾದ್ಲ ನಿಕ್ಲೆನಂಚಿನ ಅಭಿಮಾನ ನಕ್ಲೆ ನಾನು ನೆನಪುದಿಪ್ಪೆ ಅವತ್ತಂದೆ ನಮ್ಮ ಬಿರುವೇರೇನು ಖಂಡಿತವಾದ್ಲ ನೆನಪುದಿಪ್ಪೆ ನಾನು ಡೈಲಾಗ್ ಅಂದು ಹೆಚ್ಚ ಪಂಡ್ರೆ ಪೋ ಡೈಲಾಗ್ ಪಂಡ್ರೆ ಪೋಪಿ ದಯವಂಡ ಮಾತ್ರೆಗ್ಲ ಬಾಯ್ಪಾಟು ಮಾತ್ರೆ ಯಾನು ಈ ಕಾರ್ಯಕ್ರಮ ಪೋನಾಗ ಒಂದೇ ಪಂಡು ಅಲೇ ಪತ್ತನು ಯಾನು ಒಂಜಿ ಡೈಲಾಗ್ ಪನ್ಪದಾಗಿಂದ ನಿಖಿಲ್ ಮೋಕ್ಯಾಡು ನಮ್ಮಲ್ಲೇ ಇದ್ದಾರೆ ಎನ್ನ ಸ್ವರಕೇನರ್ನ ಭಯಕುಡಿ ಮಾತೇರ್ಲ ಎನ್ನಡ ಮಾತೇರ್ಲ ಎಂಜಿನ ಅಂದಕೇಂಡ ಅರವಿಂದ್ ಬೋಳಾರ್ನ ಒಂಜಿ ಸ್ವರಕೇನೋಡು ಮತ್ತೊಂದಾಂಡ ಅರನ ತೆಲಿಕೆ ಬೋಡು ಅಂಚಾದ ಯಾನು ದುಂಬರಿ ಪಂತೆಗೆ ಪನ್ಪುಡಂಚಿನ ಈ ನಾಟಕದ ಡೈಲಾಗ್ ನೆಟ್ಟು ಪೂಜಿ ಯೂಟ್ಯೂಬ್ ಡಾವಡೆ ನೆಟ್ಟು ಐಕ್ಯಾನು ದುಂಬರಿ ಪಂತೆಗೆ ಡೈಲಾಗ್ ಪನ್ಪಾನು ದುಂಬರಿ ಪಂತೆಗೆ ಎನ್ನ ಅಪ್ಪಮ್ಮಗ ಮೂಜಿ ಆಣ ಜೋಕುಲು ಒಂಜಿ ಪೊಣ್ಣು ಮಗಳಿಗೆ ಮದ್ಮಾತಿಜಿ ಮೂಜಿ ಆಣ ಜೋಕುಲಿಗೆಲ ಮದ್ಮಾತಿಜಿ ಆಯ್ತು ಮಲ್ಲಾಯ ಯಾನು ఒక ಎಂಕೆ ಆತಿಜಿ ఒక ಅಕ್ಲೆಗಾವ అయితే ಯಾನು ಒಂಜಿ ದಿನ ಕಾಂಡೆ ಮುಕ್ಕಲು ಲಕ್ಕುನ ಪೊರ್ತುಗು ಯಾನು ಇಲ್ಲಲು ಪೂಜಿ ಅಪ್ಪಗೆ ನನ್ನ ಅಪ್ಪಮ್ಮಕ್ಕೆ ಏನುವರು ಅಯ್ಯ ಪೋತಿದೆ ಅಪ್ಪಗ ಅಣ್ಣ ಓಡಿపోతుంది అని ಬಂದಾಗ ಮಗಳು ಪನ್ಪಲು ಅಣ್ಣ ಕಾಂಡೆ ಲಕ್ಕೊಂಡು పోతేరు నల్ల తోచి అప్పకి ఆమె ఎన్న ఎంట్రీ ఆపుండు అప్పకి అక్కడికి ఏం వేరు ఎన్న అప్పకేండు ఈ కాండే లక్ಕೊಂಡು ఓడవుతుంది పోయి కానీ పొన్ను తీయరే ఇట్లా కాండే లక్ಕೊಂಡು పోపరే బే పొన్ను లేపల కాండ పచేర్ది లక్కునకనే తోడు అవి ఒరిజినల్ ఫ్రెష్ పొన్ను ಕಾಂಡ ಒರ್ಮರ ಗಂಟೆ ಇವಾಗ ಮೇಕಪ್ ಆಯ್ಬೇಕ ತೂಪ ತಾವು ಡೂಪ್ಲಿಕೇಟ್ ಪೊಟ್ಟು ಹೌದಾ ಹಾತ್ ಬಂದು ಕೊಡ್ತೀನಿ ಏನ್ ಬೇಗ పోయిನಿ ಹಂಗೆ ಅಲ್ಲಿ ತಾತ ಉಂಡಲ್ಲ ಯಾನಕೇಂಡೆ ಈ ಎಂಗ್ಲೆಲ್ಲ ಮರ್ಮಳಾದ ಬರ್ಪಣ ಹೌದಾ ನಲ್ಲಕೇನು ಮರ್ಮಳಾದ ಬರ್ಪಣ ಅನ್ನು ಬೊಕ್ಕಂಗೆ ಮಾಮಿ ಆದ ಬರ್ಪರಕೇಂದೋಡ ಅಂಕೆತವ ಯಾನಕೇಂಡೆ ಈ ಎಂಗ್ಲೆಲ್ಲ ಮರ್ಮಳಾದ ಬರ್ಪಣ ಐ ಕಾಲು ಬಂಡ್ಪಲು ಯಾನು ಮರ್ಮಲಾದ ಬರ್ಪೆ ಇಂಕು ಸುರೂಟು ಇರ್ನ ಮಗನ್ ತೋಡು ಹೌದೇ ನಾಳಂತ ಬಂದಿನಿ
ಹಾಲು ಎನ್ನದಿನಿ ನಾನು ಅಮ್ಮೆಂದು ನಾಟಕದ ಡೈಲಾಗ್ ಮಾತ್ರ ಪಂಡ್ರೆ ಬೇಗನಿಗೇಂಡ ಯೂಟ್ಯೂಬ್ಡು ಎಂಕೆಲ್ಲ ಓ ಮಾತ ಹಾಸ್ಯ ಆತನು ಅವು ಪೂರ ಇತ್ತೆ ಯೂಟ್ಯೂಬ್ಡು ಬರ್ತದೆ ಎಂಕ್ಲೆ ದಾಳ ಇಂಚ ವೇದಿಕೆ ಪಂಪಿಲಕನೆ ಇಜ್ಜಿ ಮಾತೇರ್ನಲ್ಲ ಎನ್ನಂದತ್ತೆ ಎಷ್ಟೋ ಜನ ಕಲಾವಿದರು ಉಳ್ಳರು ಅಕಲ ಮಾತೇರ್ನಲ್ಲ ಜೋಕುಲ ಅವಡ ಇಲ್ಲದ ಪ್ರಾಯದ ಮುರೊಂದು ಅಜ್ಜಿ ಬಂದ್ಬಿಡು ಏನು ಅಜ್ಜಿ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಐತೆ ಬಂದು ಮಾರ್ಕೆಟ್ಗೆ ಹೋದು ಬಂದಾಗ ಆ ಪಂಜ ಬಂದ್ಬಿಡು ಅಜ್ಜಿ ಬಂದ್ಬಿಡು ಅಯ್ಯೋ ದೇವ ಇದಾನೆ ಪೋಪನ ಮಗ ಏನು ನೀರಿಗೆ ಬೇತಕ್ಲೆ ಬಣ್ಣ ಅಂತೂ ಮಗ ಪುಂಜ ಹೆಂಗೆ ಪಿರಲ್ಲೆತ್ತು ಬಂದು ಅನ್ನಕ್ಕೆ ಬಣ್ಣ ಮಂಡ ಅಡ್ಡೆ ಮುಟ್ಟ ಬರ್ತದೆ ದಯಮಂಡ ಎಂಗ್ಲ ಅಭಿಮಾನ ನಕ್ಲು ಓಡೆ ಮುಟ್ಟ ಉಳ್ಳಿಂದ ಐಟು ಗೊತ್ತಾಗ ಅಂಚಾದೆ ನಿಕ್ಕಲು ಮೋಕ್ಯಡೆ ಸಂಭಾಷಣೆ ಪಂಡ್ರೆ ಪಂಡಾರೆ ಯಾನ ನಾಟಕ ದಯಗನಿಕೆಂಡ ರಂಗಭೂಮಿ ಹಿಡ್ದು ಯಾನ ಸುರುಟು ಬತ್ತಿನ ಹಿಡ್ದಾವರ. ಓಂ ಶ್ರೀ ಗುರುಭ್ಯೋ ನಮಃ. ಸ್ಥಳ ಸರ್ವಶಕ್ತಿಗಳ ಕೈ ಮುಗಿಯುವಂತು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿನ ಕಾರ್ಪತ್ತಂತು ಅಪ್ಪೆ ದೇಯಿ ಬಿದಿದಿ ಕೋಟಿ ಚೆನ್ನೈರನ ಮನಸಾರೆ ವಂದನೆ ಮಂತಂತು ಬಿರುವೇರು ಕಡೇಶ್ವಾಲ್ಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ದೆನ್ನ 4ನೇ ವರ್ಷದ ಪೊರ್ಲಕಂಠದ ಲೇಸ್ ಜೋಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ ಅಭಿನಂದನಾ ಕಾರ್ಯಕ್ರಮದ ಈ ಲೇಸದ ಗುರಿಕರ್ಣ ವಹಿಸನಂಚಿನ ಎನ್ನ ಆತ್ಮೀಯರು ಕರಿ ವರ್ಷ ಎನ್ನೊಟ್ಟಿಗೆ ಇವ ವಾಯಿನಿಟಿ ಇತ್ತಿನಂಚಿನ ಸಂಜೋ ಪೂಜಾರಿ ಬೇರೆ ನಂಗೆ ದೊಡ್ಡ ಪಾತ್ರ ಮೂಲಕ ಇನಿ ದಿಕ್ಷು ಸಿಂಹಾಸನ ಮಲ್ಪನಂಚಿನ ಎನ್ನ ಆತ್ಮೀಯರ ಸ್ನೇಹಿತ ನಂಚಿನ ಯುವ ವಾಹಿನಿ ಕೇಂದ್ರ ಸಮಿತಿ ಗುರಿಕರ ನಂಚಿನ ಡಾಕ್ಟರ್ ರಾಜರಾಮ್ ಎಂಬೇರೆ ಮಾತ ಸಮಾಜದ ಬಿಲ್ಲವ ಸಮಾಜ ಎಂಚ ಬತ್ತಿನ ಪಂಡತ್ ನಂಗೆ ತೊಜ್ಪೈ ನಂಚಿನ ಗುರುಕುಲ ನಂಚಿನ ಅಕ್ಕ ನಂಚಿನ ವಂದನಕ್ಕ ವೇದಿಕೆ ರೀತಿ ನಂಚಿನ ಎನ್ನ ಗಿಜ್ಜಿಗಿರಿ ನಂದನ ಬಿತ್ತಲದ ಕರಿ ವರ್ಷ ನಂಚಿನ ಬ್ರಹ್ಮ ಕಲಸದ ಪ್ರಧಾನ ಕಾರ್ಯಂತರ ಇಂಚಿನ ಯಶವಂತ ದೇರಾಜು ಗೊತ್ತುಂಬೇರೆ ಕಡಿಸುವೆಲ ಸೇವಾ ಟ್ರಸ್ಟದ ಗುರಿಕರ ಇಂಚಿನ ಲೋಕನತೆರೆ ರಮೇಶರೆ ಮಹಾಂತ ಎದುರಿತ್ತಿನ ಹಿರಿಯರೇ ಎನ್ನ ಆತ್ಮೀಯ ಬಂಧುಲೆ ಈ ಒಂಜಿ ಕಾರ್ಯಕ್ರಮನ ತೂನಾಗ ಖಾಲಿ ಕಡಿಸುವಲೆತ 4 ಬ್ಲಾಕ್ದ ಜನ ಇಡೀ ತಾಲೂಕು ಮಟ್ಟವಾಡು ಜಿಲ್ಲಾ ಮಟ್ಟಡು ಸೇರ್ನಂಚಿನ ಒಂಜಿ ನಮ್ಮ ಸಮಸ್ತ ಬಿರುವೇರು ಪನ್ಪುನೇನ ಇನಿ ಕಡೇಶ್ವಲತ ಜವನೇರು ತೋಜತು ಬತ್ತನಂಚಿನ ಈ ಒಂಜಿ ಮಲ್ಲ ಲೇಸಿನ ಎಂಕು ತೋಜೊಂದುಂಡು ದಯ ಪಂಡ ಪ್ರತಿನಿತ್ಯ ಬೇತೆ ಕಾರ್ಯಕ್ರಮಕ್ಕೆ ಎಂಗ್ಲ ಪೋಂದಿಪ್ಪ ಪ್ರತಿ ಸರಿ ನಮ್ಮ ಬಿಲ್ಲವ ಸಮಾಜದ ಕಾರ್ಯಕ್ರಮವಾಡು ಬೇತೆ ಕಡಿಟ ಕಾರ್ಯಕ್ರಮ ಅನ್ನಾಗ ಜನಕ್ಕಳು ಅಲ್ಲಿ ತೋಜೊಂದು ಬರ್ಪಣ ಸಭಾ ಕಾರ್ಯಕ್ರಮ ಅನ್ನಾಗ 4 ಜನಕ್ಕಳು ಆಂಡ ಕಡೇಶ್ವಲತ ಈ ಒಂಜಿ ಲೇಜುನು ತೂನಾಗ ಏನ 4 ವರ್ಷಟು ಏನು ತೆರಿಯೊಂದುಳ್ಳೆ ಕರಿ ವರ್ಷಲ ಏನನ ಈ ಒಂಜಿ ಕಾರ್ಯಕ್ರಮ ಬರಿಯರವನ್ನಾಗ ಯಾನ ಬರಿಯರ ಆತಿ ಜಂಡ ಆಂಡ ಅಪಗ ಎನ್ನ ಆತ್ಮೀಯ ಕೇನ್ನಾಗ ಒವ್ವೇ ಕಾರ್ಯಕ್ರಮ ತೋಡಂಡ ಅವು ಕಡೇಶ್ವಲತ ಕಾರ್ಯಕ್ರಮ ತೋಡು ದಯ ಪಂಡ ಅವು ಅಚ್ಚುಕಟ್ಟಾತು ವ್ಯವಸ್ಥಿತಾತು ರೂಪಟು ಒಂಜಿ ನಮ್ಮ ಜವನೇರಲ್ಲಿ ಸೇರಿದು ಬರ್ಪುಣ ಅಂದೇನು ತೂವೋಡು ಒಂದು ಪಂಡತ ಐನೀನಿ ಕನ್ನಡ ತೂಯ ಬಂದಲೆ ಇನಿ ನಮ್ಮ ಮಹಾಂತ ಸಮಾಜೋಟು ಸಂಘಟನೆ ಅವಡು ಸಮಾಜ ಉದ್ಧಾರ ಅವಡು ಸಮಾಜದ ಒಟ್ಟಿಗೆ ಪೋವಡು ಪನ್ಪುಣೇನ ಪ್ರತಿ ಕಡೆಟ್ಲ ನಮ್ಮ ಅವತ್ತಂದೆ ನಮ್ಮ ಅಗ್ಲು ಪನ್ಪುಣ ವೇದಿಕೆ ಜಾಸ್ತಿ ವೇದಿಕೆ ಎದುರಿತಿ ಜಾಸ್ತಿ ಆಂಡ ಇನಿ ತೋಜೊಂದು ಬರ್ಪುಣ ನಮ್ಮ ಸಮಾಜ ಏತ್ ಸಂಘಟನೆ ಆಪುಂಡ ಆತೆ ಸಂಘಟನೆದ ಉಳೈ ಬಿರುಕ ಆತ ಕುಡ ಅವು ದುಂಬಿ ಅಂಚೆ ಇತ್ತಂಡ ಐನ ಕುಡ ಅಂಚನೆ ಪೋಪಿನಂಚಿನ ಒರಿಯನ ಕಾರು ಒಯ್ತದು ಒರಿ ಮಿತ್ತು ಬರ್ಪಣಂಚಿನ ಆ ಸಂಭವ ನಮ್ಮ ಸಮಾಜೋಡು ಇನಿ ಜಾಸ್ತಿ ತೋಜೊಂದುಂಡು ಆಂಡ ಇನಿ ಕಡೇಶ್ವಲತ ಈತೊಂಜಿ ಆ ಒಂಜಿ ಗ್ರಾಮ 4 ಬ್ಲಾಕ್ ಬೇತೆ ಸೇವಾ ರೂಪಾಟ್ ಬೇತೆ ಏನ ಲೋಕನ ತನ್ನೆ ಮಸ್ತ್ ಪ್ರಾಸ್ತಾವಿಕದ ಮಸ್ತ್ ಪಂಡೇರು ವಿದ್ಯೆ ಆಸರೆ ಸಂಪರ್ಕಗ ಎಂಗ್ಲ ಒತ್ತು ಕೊರ್ತ ಸಂಪರ್ಕ ಪಂಡ ಇಡೀ ನಮ್ಮ ಗಿಟ್ಟರಿತ್ತನ ನಮ್ಮ ಸಮಾಜದ ಇಲ್ಲದ ಮಾತನ್ನ ಒಂಜಿ ಪರಿಚಯ ಅವಾರ್ಡು ಅಗಲು ಒಂಜಿ ದಿನ ಒಟ್ಟಾತು ಸೇರಿತು ಗುರುಕುಲನ ಪೂಜೆ ಅವಾರ್ಡು ಅಲ್ಲಿ ಬರ್ಪಣಂಚಿನ ಕಾರ್ಯಕ್ರಮ ಒಟ್ಟಾತು ನಮ್ಮ ಬಂಧುತ್ವ ಪ್ರೀತಿತ್ವ ಒರಿಯೋಡು ಪಂಡದು ಆವೋಡು ದೆಕ್ಕೆ ಎಂಕಲ ಕೊಂಡಿ ಆತಂದು ವಿದ್ಯೆಗೆ ಪನ್ಪಣೇನೆ ಇನಿ ನಿಗಲು ತೋಜಿಯಾರು 17 ಜನ ಜೋಕುಲೇನು
ಹೆಂಗೆ ಮಸ್ತ್ ಖುಷಿ ಅಂದ ಯಾನು ಏಪಲ ವಿದ್ಯಾಭಿಮಾನಿ 17 ಜನ ಜೋಕುಲೇನ ಎಡ್ಡೆ ಕಲ್ತನ ಜೋಕುಲೇನ ನಮ್ಮ ಎದುರುಡು ನಿಗ್ಲುಕೊಳ್ಳಾತು ಅಗ್ಲೇನು ಗುರ್ತಿಸಪ್ಪನಂಚಿನ ಅಗ್ಲೇ ಸ್ಕಾಲರ್ಶಿಪ್ ಕೊರ್ಪನಂಚಿನ ಕೆಲಸ ಅವು ಇನಿ ಜವಣ್ಣರ್ನ ಮೂಲಕ ಇನಿ ಈ ಸೇವಾ ಟ್ರಸ್ಟ್ದ ಮೂಲಕ ಆಂಡ್ ಅವತ್ತಂತೆ ಆಸರೆ ಇನಿ ಕೆಲವು ನಮ್ಗೆ ಗೊತ್ತಿದ್ಯ ಅಂದ್ರೆ ನಮ್ಮಗಳು ಏತ ಇಲ್ಲ ಬಡಪ್ಪನಟುಳ್ಳೇರು ಬಡತನಟುಳ್ಳೇರು ನಂಗೆ ಗೊತ್ತಿಜ್ಜಿ ಒಂಜಿ ಡೇರೆ ಪಾರ್ದು ನಮ್ಮ ಜನಕ್ಕಳು ನಮ್ಮ ಕೆಲವುಳ್ಳೇರು ಅಂಚಿನನು ಗುರ್ತಿಸಪ್ಪನಂಚಿನ ಕೆಲಸ ಇನಿ ನಮ್ಮ ಅರ್ಥ ಕೆಲವು ಕಡೆ ಟಾವಂತಿಜ್ಜಿ ಆಂಡ ಈ ಪರಿಸರಟು ಏತ ಇಲ್ಲಿಗೆ ಆಸರೆ ಆಯ್ತು ಏತ ಇಲ್ಲನ ಆ ಒಂಜಿ ಅಗ್ಲಿಗೆ ಆ ಇಲ್ಲು ಕಟ್ಟದ ಕೊರ್ಪಣಂಚಿನ ಕೆಲಸ ಇನಿ ಕಡಿಸುವಲದ ಮೂಲಕ ಆಂಡು ಪಂಡ ಅವು ಮಲ್ಲ ಒಂಜಿ ನಿಗ್ಲಿಗೆ ಊರಿಗೂ ಸಂದನ ಈ ಯುವಕರನ್ನ ಒಂಜಿ ದಂಡಿ ಇತ್ತು ನಾವು ಅವು ನಿಗ್ಲಿಗೆ ಇನಿ ಅವೊಂಜಿ ಭಾಗ್ಯ ಅಂದು ಪನೊಲಿ ಬಂದಲೆ ಇಂಚಿನ ಮೂಜಿ ಕಾರ್ಯಕ್ರಮನು ಇನಿ ಕಡಿಸುವಲ ಜವಣ್ಣೇರು ಹಿರಿಯರ್ನಗ್ಲನ ಸಲಹೆದೊಂದು ಮಲ್ಪಂಚಿನ ಕೆಲಸ ಇನಿ ಆವಂತುಂಡು ಯಾನ ಕರಿ ವರ್ಷ ಬಾಕಿಲ ಆಗುತ್ತದ ಒಂಜಿ ಅಲ್ಪದ ಬ್ರಹ್ಮ ಕಲಸದ ಪೊಡ್ದು ಆ ಕಮಿಟಿ ಯಾನ್ ಇತ್ತೆ ಏನು ಕಾರ್ಯಾಧ್ಯಕ್ಷ ಇತ್ತೇನು ಆ ಪೊಡ್ತರು ಅಲ್ಲಿ ಇಪ್ಪುನಾಗ ಬಯ್ಯದ ಪೊಡ್ತರು ಒಂಜಿ 150 ಜವಣ್ಣೇರು ಅಲ್ಲಿ ತೋಜೊಂದಿತ್ತೇರು ಎಂಗೆ ಸತ್ಯ ಪನ್ಪೇನು ಆತನಟ ಎಂಗೆ ಕಡೆಸ್ವಲತ ಆತ ಮಲ್ಲ ವಿಷಯ ಗೊತ್ತಿಜ್ಜಿ ಕಡೆಸ್ವಲಟ ಮಸ್ತ್ ಜನ ಪರಿಚಯ ಇತ್ತೇರು ಅಂಡ ಜವಣ್ಣೇರ್ನ ಆತ ಮಲ್ಲ ವಿಷಯ ಗೊತ್ತಿದ್ದಂಡು ಯಾನ ಅಲ್ಲಿ ಬಯ್ಯ ಇಪ್ಪನಾಗ ಕೇನ್ನಾಗ ಇಂಜನೆ ಪಾತೆರ್ನಾಗ ಎಂಕ್ಲ ಕಡೆಸ್ವಲದಾಗ್ಲು ಇಂಚೆ ಅಂದು ಪಂಡೇರು ಎಂಗೆ ತೂತು ಮಸ್ತ್ ಖುಷಿ ಅಂಡು ಒವ್ವೇ ಸ್ವಾರ್ಥ ಇದ್ದಂದೆ ಆ ಜವಣ್ಣೇರು ಆ ಬಯ್ಯದ ಪೊರ್ತಡು ಒಂಜಿ 5 ಗಂಟೆನಾಗ ಬಯ್ಯಗೆ ಬರ್ತದು ಸ್ವಾರ್ಥ ಇದ್ದಂದೆ ಅಲ್ಲಿ ಮಣ್ಣದ ಕೆಲಸ ಮಂದೊಂದು ಇತ್ತೇರು ಆ ಒಂಜಿ ಕೆಲಸನು ಕೊಡ್ತಿತ್ತೇರು ಅಡಿಗೆ ಮಣ್ಣದ ಕೆಲಸನು ಮಂದೊಂದಿತ್ತೇರು ಐದು ತೂತು ಮಸ್ತ್ ಖುಷಿ ಅಂದು ಎಂದ ಏನಿಗ್ಲೆ ತೋರಿಕೆಗೆ ಪನ್ಪಿನತ್ತು ಏನು ಕನ್ನಾರತ್ತು ಈ ನಾವು ಮಸ್ತ್ ಪೊರ್ತು ತೂನಾಗ ಅಗಲು ಒವ್ವೇ ಒಂಜಿ ಸ್ವಾರ್ಥ ಇದ್ದಂದ ನಂಚಿನ ಕೆಲಸ ಐನು ಮಂತೊಂದಿತ್ತೇರು ಅಪ್ಪಗ ಏನು ಪಂಡೆ ಗಿಜ್ಜಿಗಿರಿತ ಒಂಜಿ ಕೆಲಸಲ ಅವಂತುಂಡು ನಿಗ್ಲು ಬರೋಡೊಂದು ಅಪ್ಪಗ ಎಂಕ್ಲ ಪಂಡೇರು ದುಂಬುಳ ಬತಿತ್ತ ಈರು ಏಪಲ್ ಎಪ್ಪು ಪಾರು ಅಪ್ಪಗ ಎಂಕ್ಲ ಬರ್ಪ ಪನ್ಪಣೇನು ಪಾತೆರು ನಾ ಪಂಡೇರು ಇಂದು ನಮ್ಮ ಸಂಘಟನೆ ಇಂದು ನಮ್ಮ ಜವಣ್ಣರ್ನ ಸಂಘಟನೆ ಎಂದು ಯಾನ ಈ ಎದೆ ತಟ್ಟದ ಪಣ್ಯರ ಏನ ಮೂಲ ವೇದಿಕೆ ಪನ್ಪೆ ದಯ ಬಂದಲೆ ಇನಿ ಸಂಘಟನೆ ಪನ್ಪಣವು ಜವಣ್ಣರೇನು ನಮ್ಮ ವೇದಿಕೆ ದೂರ್ಪ ಹೆಚ್ಚಿನ ಕರೆಕ್ಟ್ ವೇದಿಕೆ ಜವಣ್ಣರೇನು ದೂರ್ಪೇರು ನಮ್ಮ ಜವನೇರು ಸರಿದ್ಯಾ ನಮ್ಮ ಜವನೇರು ಕೋರಿತ ಕಟ್ಟ ಪೋಪ ನಮ್ಮ ಜವನೇರು ಏರೇನ ಪಿರಾವು ಪೋಪೇರು ಅಂಚ ಇಂಚಂದು ಪಂಡದು ವೇದಿಕೆಟು ಒವೇ ದೆಟ್ಟು ಕೆಲವು ದೂರ್ಪೇರು ಆಂಡ ಇನಿ ಒಂಜಿ ಪನ್ಪೇನು ನಮ್ಮ ಜವನೇರಿಗೆ ಎಡ್ಡ ಮಾರ್ಗದರ್ಶಕ ಕೊರಿಯರ್ನ ನಮ್ಮ ಜವನೇರನ್ನ ಹಿರಿಯರ್ನಾಗ್ಲು ಪ್ರೋತ್ಸಾಹ ಮಾಡ್ದದು ನಮ್ಮ ಜವನೇರಿಗೆ ಎಡ್ಡ ರೀತಿತ ಆಗ್ಲೇನು ದುಂಬು ಪೋಲಿ ನಿಂಗ್ಲ ಪಿರವುಳ್ಳಂದು ಪಂಡ ಇನಿ ನಮ್ಮ ಜವನ ಎದೆ ತಟ್ಟದು ಪೋಯಂಡ ವಾ ಕೆಲಸಲ ಅಗ್ಲೇದು ಸಾಧ್ಯ ಆಪುಡು ಪನ್ಪಡೇನೆ ಯಾನ ಈ ವೇದಿಕೆ ಪನ್ಪೆ ಇಂದೆನ್ನು ಯಾನ ಇನಿ ಗೆಜ್ಜೆಗಿರಿತ ಆ ಸಂದರ್ಭ ಏನು ತೂತೆ ಬಂದಲೆ ಗೆಜ್ಜೆಗಿರಿತ ಸಂದರ್ಭ ಬ್ರಹ್ಮ ಕಲಸಾವಾಡ ಆ ಜೀರ್ಣೋದರ ಅಪನ ಪೊರ್ತುಡು ಯಾನ ಇನಿ ತೂತೆ ನಮ್ಮ ಜವನರಿಗೆ ಏತ್ ಸಾಮರ್ಥ್ಯ ಉಂಡು ಪಂಡತು ಕೋಟಿ ಚೆನ್ನೈರ್ನ ನೆತ್ತೆರಿತ ವಂಶೋಡು ಬತ್ತನಂಚಿನ ನಮ್ಮ ಸಮಾಜ ಇನಿ ಓಳು ಉಂತುದಲ್ಲ ಆ ಜವನೇರು ದುಂಬು ಬತ್ತನ ಮಾತ್ರ ಇನಿ ಸಾಧ್ಯ ಆಪುಂಡು ದಯಪಂಡ ಇನಿ ಪ್ರತಿ ಕಡೆಟ್ಲ ನಮ್ಮ ಜವನೇರು ಅಂಚಿನ ಕೆಲವು ಸಂದರ್ಭ ಉಂಡು ಪೋಪೇರು ಪಿರವು ಪೋಪೇರು ಕೆಲವನ್ನ ಪಾತೆರ ನಂಬುದು ಪೋಪೇರು ಕೆಲವು ಅಣ್ಣೆ ಎಂದು ಪಂಡದು ಕೆಲವನ್ನ ಪಾತೆರ ನಂಬುದು ಪೋಪೇರು ಆಂಡ ಅಗಳ್ಳ ಇನಿ ನಮ್ಮ ಸಮಾಜ ದುಂಬು ಬರೋಡ ಪನ್ಪಡೇನು ಅಗ್ಲ ಇನಿ ತೂವೊಂದುಂಡು ಐಕು ಒಂಜಿ ಕಾರಣ ಇನಿ ಕಡಿಸುವಲತ ಆ ಜವನೆನ್ನ ದಂಡು ಯಾನು ಕೆಲವು ಸಂಘಟನೆಟ್ ಯುವವಾಹಿನಿಟ ಅವಡು ಇನಿ ಯುವವಾಹಿನಿದ ಗುರಿಕರ್ಲುಳ್ಳೇರು ಯುವವಾಹಿನಿದ ಮಾನಿ ಆ ಜೀವನನು ಇನಿ ಕಡಿಸುವಲತ ಜವನೇರು ಇನಿ ತೊಜ್ಪೊಂದುಳ್ಳೇರು ದಯಪಂಡ ಆ ಜವನೆಯನ್ನ ದಂಡಿಡು ಇನಿ ಮಾತ ತನ್ನ ಸುತ್ತಮುತ್ತದ ಅಗ್ಲಿಗೆ ಏರೆಗೆ ಕಷ್ಟಡುಳ್ಳೇರ ಅಗ್ಲಿಗೆ ಒಂಜಿ ಸಹಕಾರ ಮೂಳಾತ್ ಒವ್ವೇ ಪ್ರಚಾರ ಇದ್ಯಂತೆ ಒವ್ವೇ ಪ್ರಚಾರ ಇದ್ಯತೆ ಇನಿ ಪ್ರಚಾರ ಆವಂದುಂಡು ಖಾಲಿ ಒಂಜಿ 100 ರೂಪಾಯಿ 1,000 ರೂಪಾಯಿ ಕೊರ್ತು ಆ ಏನು ಪ್ರಚಾರ ಆವಡು ಪಡ್ಡದು ಪೇಪರ್ ಇಟ್ಟು ಐಟ್ಟು ದೆಟ್ಟು ಪಾಡ್ಡಂಚಿನ ಆಂಡ ಕಡಿಸುವಲದ ಜವಣ್ಣರ್ನ ಒಂಜಿ ಮಲ್ಲ ಗುಣ ಬಂಡ ಅವು ಆ ಪ್ರಚಾರ ಇದ್ಯದ ಕೆಲಸ ಮಾಡ್ಪಡವು ಸ್ವಾರ್ಥರಹಿತ ಅದು ಕೆಲಸ ಮಾಡ್ಪಡವು ಐನು ನನಲ ದುಂಬುವರಿಸಲಿ ಮುಂದುವರಿಸಲಿ ನಿಗ್ಲಿಗೆ ಏಪಲ ನಾರಾಯಣ ಗುರುಕುಲನ ಅನುಗ್ರಹ ಇಪ್ಪುಂಡು ಹಿರಿಯರ್ನಗ್ಲಿನ ಅನುಗ್ರಹ ಉಂಡು ಎನ್ನ ಮಾಂತ ಆತ್ಮೀಯರು ಹಿರಿಯರ್ನಗ್ಲು ಉಳ್ಳೇರು ನಿಗ್ಲಿನ ಅಗ್ಲಿನ ಆಶೀರ್ವಾದ ಏಪಲ ನಿಗ್ಲಿನ ಮಿತಿ ಇಪ್ಪುಂಡು ಬಂದಲೆ ನಿಗ್ಲದೆನ್ನು ಮುಂದುವರಿಸಲಿ ಏಪಲ ನಿಗ್ಲಿನ ಪಿರವಟು ಎಂಕ್ಲಲ ಉಳ್ಳ
ಏಪಲ ಎಂಕ್ಲಿನ ಶಕ್ತಿ ಮೀರಿದು ನಿಗ್ಲಿಗೆ ಸಹಕಾರ ಅವರಂಡ ಏಪಲ ನಿಗ್ಲು ಕೇಳನೆ ಪನ್ಪನ ಪಾತೆರ ಪನ್ನಂತೂ ಎಂಕ್ಲ ಈ ಒಂಜಿ ವೇದಿಕೆಟ್ ನಾಲ್ ಪಾತೆರ ಪನ್ನಿಯರ ಅವಕಾಶ ಕೊಡ್ತು ಜವಣಿಯರ್ನ ಒಟ್ಟಿಗೆ ಸೇರಿಯರ ಅನುಕೂರ್ನಂಚಿನ ನಿಗ್ಲೆ ಮಾಂತ ಸಂಘಟನಾ ಪದಾಧಿಕಾರಿಗಳಿಗೆ ಎನ್ನ ಸೊಲ್ಮೇಲು ಪನ್ನಂದೇನ ಪಾತ್ರ ಉಂಟಪೆ ಜೈ ಜೈ ಗುರುದೇವ. ತನ್ನ ಪ್ರಾಣವನ್ನೇ ಪಣವಾಗಿಟ್ಟು ಕರ್ತವ್ಯ ನಿರ್ವಹಿಸಿದ ನಿವೃತ್ತ ಯೋಧ ನಮ್ಮೆಲ್ಲರ ಹೆಮ್ಮೆಯ ಶ್ರೀ ವಿದ್ಯಾಧರ ಪೂಜಾರಿ ಇವರಿಗೆ ಗ್ರಾಮದ ಸಮಸ್ತ ಬಿಲ್ಲವ ಬಾಂಧವರ ಸಮ್ಮುಖದಲ್ಲಿ ಸಮರ್ಪಿಸಿದ ಅಭಿನಂದನಾ ಪತ್ರ. ಗೌರವಾನ್ವಿತರೆ, ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕಿನ ಕಡೇಶಿವಾಲಯ ಗ್ರಾಮದ ಶ್ರೀ ಯಲ್ಲಣ್ಣ ಪೂಜಾರಿ ಹಾಗೂ ಶ್ರೀಮತಿ ಸೀತಾ ದಂಪತಿಗಳ ಏಕೈಕ ಪುತ್ರನಾಗಿ ದಿನಾಂಕ 3/4/1976 ಜನಿಸಿದ ತಾವು ಪ್ರಾಥಮಿಕ ಶಿಕ್ಷಣವನ್ನ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾಪಿನಲ್ಲಿ ಪಡೆದು ಶ್ರೀ ರಾಮಚಂದ್ರ ಪ್ರೌಢಶಾಲೆ ಪೆರ್ನೆ ಇಲ್ಲಿ ಪ್ರೌಢಶಾಲಾ ಶಿಕ್ಷಣವನ್ನ ಪಡೆದು ಪುತ್ತೂರಿನ ವಿವೇಕಾನಂದ ಕಾಲೇಜಿನಲ್ಲಿ ಪದವಿ ಶಿಕ್ಷಣವನ್ನ ಮುಗಿಸಿದಿರಿ. ಭಾರತೀಯರ ಹೆಮ್ಮೆಯ ಪ್ರತೀಕವಾದಂತಹ ಭಾರತೀಯ ಸೇನೆಯಲ್ಲಿ 1997ರಲ್ಲಿ ಸೇವೆಗೆ ಸೇರಿದ ತಾವು ನಿರಂತರ 15 ವರ್ಷಗಳ ಕಾಲ ತಾಯಿ ಭಾರತಾಂಬೆಯ ಸೇವೆಯನ್ನ ಮಾಡಿರುವಿರಿ. ಬಳಿಕ ಸ್ವಯಂ ನಿವೃತ್ತಿಯನ್ನ ಪಡೆದು ಪ್ರಸ್ತುತ ಭಾರತೀಯ ಅಂಚೆ ಇಲಾಖೆಯಲ್ಲಿ ಸೇವೆಯನ್ನ ಸಲ್ಲಿಸುತ್ತಿರುವಿರಿ. ಊರಿನ ಹಲವಾರು ಸಂಘ ಸಂಸ್ಥೆಗಳಲ್ಲಿ ಸೇರಿಕೊಂಡು ಸಮಾಜ ಸೇವೆಯನ್ನ ಸಲ್ಲಿಸುತ್ತಿರುವಿರಿ. ನಿಮ್ಮ ಈ ವಿಶಿಷ್ಟ ಸೇವೆಯನ್ನ ಪರಿಗಣಿಸಿ ಗ್ರಾಮದ ಶ್ರೀ ಲಕ್ಷ್ಮೀ ನರಸಿಂಹ ಸ್ವಾಮಿಯು ಆಯುರಾರೋಗ್ಯ ಸುಖ ಸಂಪತ್ತನ್ನ ಕರುಣಿಸಲೆಂದು ಬೇಡಿಕೊಳ್ಳುತ್ತೇವೆ. ಶ್ರದ್ಧೆಯಿಂದ ಮಾಡಬೇಕೆನ್ನುವ ಮಾತಿನಂತೆ ವ್ಯಕ್ತಿತ್ವದಲ್ಲಿ ಸನ್ನಡತೆ, ಕರ್ತವ್ಯದಲ್ಲಿ ದಕ್ಷತೆ, ಸೇವೆಯಲ್ಲಿ ಪ್ರಾಮಾಣಿಕತೆಗೆ ಹೆಸರಾದಂತಹವರು ತಾವು. ಕಳೆದ 25 ವರ್ಷಗಳಿಂದ ಸುದೀರ್ಘ ಕಾಲ ಮಹೇಶ್ ಮೋಟಾರ್ ಸಂಸ್ಥೆಯಲ್ಲಿ ಚಾಲಕರಾಗಿ ಸೇವೆ ಸಲ್ಲಿಸುತ್ತಾ ಶಿಸ್ತು, ಸಂಯಮ, ತಾಳ್ಮೆಯಿಂದ ಕಾರ್ಯನಿರ್ವಹಿಸುತ್ತಾ ಸುರಕ್ಷಿತ ಚಾಲನೆ ಹಾಗೂ ಅತ್ಯುತ್ತಮ ಸಾರಿಗೆ ಸೇವೆಗೆ ಮಾದರಿಯಾದವರು. ತಮ್ಮ ಅಪ್ರತಿಮ ಸಾಧನೆಯನ್ನು ಗುರುತಿಸಿ ಅತ್ಯುತ್ತಮ ಚಾಲಕ ಪ್ರಶಸ್ತಿ ದೊರಕಿತ್ತು. ಈ ಬಾರಿ ಇಂಡಿಯನ್ ರೆಡ್ ಕ್ರಾಸ್ ಸೊಸೈಟಿ, ವಿಜಯ ಕರ್ನಾಟಕ, ಸಂತ ಅಲೋಷಿಯಸ್ ಕಾಲೇಜು, ದಕ್ಷಿಣ ಕನ್ನಡ ಜಿಲ್ಲಾ ಮತ್ತು ಕೆನರಾ ಬಸ್ ಮಾಲಕರ ಸಂಘದ ವತಿಯಿಂದ ಕೊಡಮಾಡುವ ಜಿಲ್ಲಾ ಮಟ್ಟದ ಅತ್ಯುತ್ತಮ ಚಾಲನಾ ಪ್ರಶಸ್ತಿಗೆ ಭಾಜನಾಗಿರುವ ತಾವು ನಮ್ಮ ಕುಡ್ಲದ ದಿ ಬೆಸ್ಟ್ ಡ್ರೈವರ್ ಎಂಬ ಬಿರುದನ್ನು ಸಹ ಅರ್ಹವಾಗಿಯೇ ಪಡೆದಿರುತ್ತೀರಿ. ತಮಗೆ ಈ ಸಂದರ್ಭದಲ್ಲಿ ಕೊಡಮಾಡುವಂತಹ ಅಭಿನಂದನೆಗಳು. ಮುಚ್ಚಿಲ ಇವರಿಗೆ ಗ್ರಾಮದ ಸಮಸ್ತ ಬಿಲ್ಲವ ಬಾಂಧವರ ಸಮ್ಮುಖದಲ್ಲಿ ಸಮರ್ಪಿಸಿದ ಅಭಿನಂದನಾ ಪತ್ರ. ಗೌರವಾನ್ವಿತರೆ, ಬಂಟ್ವಾಳ ತಾಲೂಕಿನ ಕಡೇಶಿವಾಲಯ ಗ್ರಾಮದ ಶ್ರೀ ಅಣ್ಣ ಪೂಜಾರಿ ಹಾಗೂ ಶ್ರೀಮತಿ ಗುಲಾಬಿ ದಂಪತಿಗಳ ಪ್ರಥಮ ಪುತ್ರನಾಗಿ ದಿನಾಂಕ 2/12/1959 ಜನಿಸಿದ ತಾವು ಪ್ರಾಥಮಿಕ ಶಿಕ್ಷಣವನ್ನ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾಪಿನಲ್ಲಿ ಪಡೆದು ಸರಕಾರಿ ಪ್ರೌಢಶಾಲೆ ಉಪ್ಪಿನಂಗಡಿಯಲ್ಲಿ ಇಲ್ಲಿ ಪ್ರೌಢಶಾಲಾ ಶಿಕ್ಷಣವನ್ನ ಪಡೆದು ಪುತ್ತೂರಿನ ವಿವೇಕಾನಂದ ಕಾಲೇಜಿನಲ್ಲಿ ಪದವಿ ಶಿಕ್ಷಣವನ್ನ ಮುಗಿಸಿದಿರಿ. ಬಳಿಕ ವೃತ್ತಿಯನ್ನು ಅರಸುತ್ತಾ ಸಾಗಿದ ತಾವು 15 ವರ್ಷಗಳ ಕಾಲ ನಿರಂತರ ಖಾಸಗಿ ಸಂಸ್ಥೆಯಲ್ಲಿ ಮ್ಯಾನೇಜರ್ ಆಗಿ ಕಾರ್ಯನಿರ್ವಹಿಸಿದಿರಿ. ಆ ಸಮಯದಲ್ಲಿ ಮನದಲ್ಲಿ ಮೂಡಿದ ಸ್ವಾವಲಂಬಿ ಜೀವನದ ಕನಸನ್ನು ನನಸು ಮಾಡಿಕೊಳ್ಳುವ ಸಲುವಾಗಿ ದೇಶದ ಬೆನ್ನೆಲುಬಾದ ರೈತನಾಗಿ ತಮ್ಮ ಸ್ವಂತ ಜಮೀನಿನಲ್ಲಿ ಕೃಷಿ ಚಟುವಟಿಕೆಯಲ್ಲಿ ತೊಡಗಿಕೊಂಡಿರಿ. ಪ್ರಸ್ತುತ ಆದರ್ಶ ಕೃಷಿಕರಾಗಿ ಬೆಳೆದಿರುವ ತಾವು ಸ್ವಾವಲಂಬನೆಯ ಜೀವನ ಸಾಗಿಸುತ್ತಿದ್ದು ಯುವ ಪೀಳಿಗೆಗೆ ಆದರ್ಶ ಪ್ರಾಯರಾಗಿರುವಿರಿ. ತಮ್ಮ ಕಾರ್ಯವು ಯುವ ಸಮುದಾಯಕ್ಕೆ ಮಾದರಿ ಹಾಗೂ ಪ್ರೇರಣಾದಾಯಕವಾಗಿದ್ದು ಕಡೇಶಿವಾಲ್ಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕಡೇಶಿವಾಲ್ಯದ 4ನೇ ವರ್ಷದ ವಾರ್ಷಿಕೋತ್ಸವದ ಈ ಶುಭ ಸಮಾರಂಭಗಳು ಸುರುಕಾದೆ ನಮ್ಮ ನಮ್ಮಿನ ಸರ್ವಶಕ್ತಿಯನ್ನು ನೆನಪು ಮಲ್ತೊಂದು ಅಪ್ಪೆ ದೇಯಿ ಬೈದಿ ದಿನ ಅನುಗ್ರಹನ್ ಬೇಡೊಂದು ನಮ್ಮ ಆರಾಧ್ಯ ಶಕ್ತಿಲು ಕೋಟಿ ಚೆನ್ನೈಯರ ಅನುಗ್ರಹನ್ ಬೇಡೊಂದು ನಾರಾಯಣ್ ಗುರುಕುಲ್ನ ಪಾದ ಪತ್ತೊಂದು ವೇದಿಕೆ ಉಪ್ಪುನ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಅಂಚನೆ ಜಯಂತ್ ನಡಬೈಲುಲ್ಲೇರು ನಮ್ಮ ಇನ್ನಿತ ಪ್ರಧಾನ ಭಾಷಣ ಮಲ್ಪೆರ್ ನಮ್ಮೊಟ್ಟಿಗೆಲ್ಲಿರು KV ರಾಜಾರಾಮೇರು ಅಂಚನೆ ಲೋಕನಾಥ್ ಅನ್ನೆ ಅಂಚನೆ ರಮೇಶ್ ಅನ್ನೆ ಸಂಜು ಅನ್ನೆ ಅಂತೂ ಇನ್ನೀ ಕಾರ್ಯಕ್ರಮದ ಭಾರಿ ಪೂರ್ವದ ಟೀಚರ್ ಪಾತೇರ್ನ ಟೀಚರಲ್ಲಿರು ವಂದನಕ್ಕ ಅಂತೂ ಸೇರಿದ ನಮ್ಮ ಸಮಾಜದ ಅಪ್ಪೆನಕಲೆ ಬಂದುಲೆ ಕಾರ್ಯಕ್ರಮದ ಪರಿಪೂರ್ಣ ಕಾರ್ಯಕ್ರಮ ಅಂತ ಪನಿಯರೆ ಭಾರಿ ಖುಷಿ ಆಪುನು
ಬಿರುವೇರು ಕಡೇಶ್ವಾಲಯದ ಕಾರ್ಯಕ್ರಮ ನೆತ್ತ ಪಿರವದ ಪರಿಶ್ರಮ ಇನ್ನಿತ ಸಭೆಯನ್ನು ತೂದು ನಂಗೆ ಗೊತ್ತಾಪು. ಹೆಚ್ಚಿನ ಕಾರ್ಯಕ್ರಮಗಳು ಮಹಿಳೆಯರ ಸಂಖ್ಯೆನೇ ಜಾಸ್ತಿ ಇಪ್ಪುನು. ಮೂಜೆಟ್ 2 ಪಾಲು ಮಹಿಳೆಯರ ಸಂಖ್ಯೆ ಇಪ್ಪುನು, 1 ಪಾಲು ಮಾತ್ರ ಇನಿ ಜವಾನಿಯರ ಸಂಖ್ಯೆ ಇಪ್ಪುನು. ಬಂದಿಲ್ಲ ನಮ್ಮ ಅಣ್ಣನಕ್ಲನ ಅಣ್ಣ ಇನಿ ನಮ್ಮ ಅಣ್ಣನಕ್ಲು ವೈಕಲ ಕಮ್ಮಿ ಜಿಂದು ಈ ಸಭೆಟ್ಟು ತೊಜಿಪಾತ್ ಕೊಡ್ತಾರೆ. ಈಗ ನಮ್ಮ ಜವಾನಿಯರಿಗೆ ಸುರುಕ ಪೂರಕ ಅಭಿನಂದನೆ ಸಲ್ಲಿಸವೆ. ನೆಕ್ ಕಾರಣ ಇಂಚಿನ ಪನ್ನಾಗ ಇನಿ ಸಂಘಟನೆ ವಾ ರೀತಿ ಪೋವೊಂದುಂಡು ನೆತ್ತ ಮೂಲಕ ತಿರುಗಿ ಬರ್ಪುಂಡು. ನಮ್ಮ ಸಂಘಟಕ್ಕೆ ವಾ ರೀತಿ ಕೆಲಸ ಮಲ್ತೊಂದುಲ್ಲೇರು ಪಂದು ಇಂಥ ಮೂಲಕ ತೆರೆದು ಬರ್ಪುಂಡು. ಪ್ರಾರಂಭಡೆ ಪನ್ನೀರು ನಮ್ಮ ಲೋಕನದಲ್ಲಿ ಪಾತಿರ್ನಗರ ಪಂಡಿರು ದಾದ ಪನ್ನಾಗ 4 ವರ್ಷ ದುಂಬು ಹೆಚ್ಚಿನ ಒಂಜಿ ಸಂಘಟನೆ ಆವಡು ಪನ್ನ ಚಿಂತನೆ ಇತ್ತಂದು ಐನು ಹಿರಿಯಕ್ಕಲ್ನ ಎದುರ್ದಿಯರು ಜವನೇರು ಆಡ ಆ ಬೇಡಿಕೆಯನ್ನು ಎದುರ್ದೀನಿ ಜವನೇರು ನೀನು ಇನ್ನಿತ್ತ ಸಮಾಜನು ಏರು ನಡಪೋಡ ಅಕ್ಕಡ ಈ ಚಿಂತನೆ ಬತ್ತನೆ ಹಿಡಿದವರ ಇನ್ನು ಈತು 4 ವರ್ಷಲ ಯಶಸ್ವಿ ಆದ ನಡಪರೆ ಕಾರಣ ಯಾನು ಈ ಸಂದರ್ಭ ಪನ್ಪೆ ಕರಿನ 4 ವರ್ಷೋಡ್ಲ ಬೇತೆ ಬೇತೆ ಇಲ್ಲು ಕಟ್ಟದ ಕೊರಪನ ಮೂಲಕ ಬೇತೆ ಬೇತೆ ಸಮಾಜದ ಬೇನೆಲೇನು ಪೋಪುನಂಚಿನ ಕೆಲಸ ಸಾಮಾಜಿಕ ಕೆಲಸ ಮಲ್ಪನ ಮೂಲಕ ಬೇತೆ ಬೇತೆ ಕಾರ್ಯವನ್ನು ಮಲ್ಪನ ಮೂಲಕ ಇನಿ ಕಾರ್ಯಕ್ರಮ ಒಂದುಂಡು ಜೋಕ್ಲೇನು ಪ್ರೋತ್ಸಾಹ ಮಲ್ತದು ಶಿಕ್ಷಣ ರಂಗಗೂ ಸಪೋರ್ಟ್ ಮಲ್ಪನ ಕೆಲಸ ಇನ್ನು ನಮ್ಮ ಒತ್ತಿರದ ಒಂದು ಪನ್ನಾಗ ಈ ನಾರಾಯಣ ಗುರುಕುಲ್ನ ಹೆಂಚಿನ ಆದರ್ಶ ನಮ್ಮ ಆಣಿ ನಂಗೆ ಸಾದಿ ತೋಜ್ಪಾತ್ ಕೊಡ್ತೀರ ಐತ ಮೂಲಕನೇ ನಮ್ಮ ಇನಿ ನಡಪ ಒಂದ ಅಂದು ಈ ಮೂಲಕ ತೀರುಂಡು ಪಡು ಯಶಸ್ವಿ ಕಾರ್ಯಕ್ರಮ ಯಾನ್ ಕರೆ ಸರ್ತಿ ಒಂಜಿ ಇಲ್ಲಿ ಒಕ್ಕೇಲ್ದ ಸಂದರ್ಭ ಇಲ್ಲು ಬುಡ್ದು ಕೊರ್ಪನ ಸಂದರ್ಭ ನಾನು ಬತ್ತಿತ್ತೆ. ಆ ಸಂದರ್ಭ ನಾನು ಇತ್ತೆಲ್ಲ ಬಂಪೆ ನಮ್ಮ ಸಂಘದ ಪೂರ ಅಧ್ಯಕ್ಷರ ನಕ್ಲನ ಬಂದು ನಕ್ಲ ಎದುರು ಕಡೇಶ್ವಾಲಯದ ಬಾಗಡು ಏರು ಪಾಪದಕ್ನ ಇಲ್ಲು ಮಲ್ತ್ಕೊರ್ನಲ್ಲ ಸುರುತ ಒಂಜಿ ಲೋಡು ಕಲ್ಲಿ ಅಂತ ನಾನು ಕರಿನ ಸರ್ತು ಬಂದಿದ್ದೆ ನನ್ನ ನಿಕ್ಲ ನಡ್ಬಂದು ಈ ಸಂದರ್ಭ ಪನ್ಪೆ ದಾಯ ಪನ್ನಾಗ ನಮ್ಮ ಬತ್ತನ ಏರು ಪಡೆದಾಣಿಲು ಇಂಚಿನ ಕೆಲಸ ಸಪೋರ್ಟ್ ಮಾಡ್ತಿದ್ದ ನಮ್ಮ ಈ ಜಾಗ ಬತ್ತದ ಪ್ರಯೋಜನ ಇಜ್ಜಿ ಒಂಜಿ ಕುಡೊಂಜಿ ಇಂಕ್ ತೋಜಿ ನಾವು ವಿಚಾರದಾದ ಪನ್ನಾಗ ನಮಕ್ ಈ ಒಂಜಿ ವ್ಯವಸ್ಥೆಗೆ ಅಸ್ತಿತ್ವ ಬೋಡು ಅಸ್ತಿತ್ವಕ್ಕೆ ಅಂದಾಗ ಈ ನಮ್ಮ ಸಂಘಗೊಂಜಿ ಜಾಗದ ವ್ಯವಸ್ಥೆ ಬೋಡು ಅವು ಉಂಡ ಇಜ್ಜೆ ಗೊತ್ತಿಜ್ಜಿ ಅಂತೂ ಯಾನು ಎನ್ನ ವಿಚಾರವನ್ನು ಯಾನು ಕೊರ್ಪುಣಿಕ್ಕಿಲ್ಲ. ಸಂಘಗೊಂಜಿ ಜಾಗದ ವ್ಯವಸ್ಥೆ ಬೋಡು ನಮ್ಮ ಸ್ವಂತ ಕಟ್ಟಡ ಉಂತದ್ದು ಬರ್ಪಣ ವರ್ಷದ ಕಾರ್ಯಕ್ರಮ ಅವಡು ಸ್ವಂತ ಕಟ್ಟಡ ಉಂತದ್ದು ಬರ್ಪಣ ವರ್ಷದ ಕಾರ್ಯಕ್ರಮ ಅವಡು ದಾಯಪನ್ನಾಗ ಕರಿನ ಅಂದುವೆ ಇಂಚಿನ ಕಾರ್ಯಕ್ರಮ ಇರಾ ಗ್ರಾಮಡು ಒಂದು ಸರ್ತಿ ನಡೆದಿತ್ತು. ಇರಾ ಗ್ರಾಮದ ಬಿಲ್ಲವ ಸಂಘಡು ಈ ಪ್ರತಿ ವರ್ಷ ಎಲ್ಲ ನೆತ್ತ ಬಗ್ಗೆ ಚರ್ಚೆ ಒಂದು ಹೆಂಗ್ ಗೊತ್ತಿದ್ದ ಆನು ಯಾನು ಇಂಚನೆ ಪಂಡೆ ಚರ್ಚೆ ಒಂದನಿಗೆ ಸ್ಥಳಾವಕಾಶದ ಚರ್ಚೆ ಒಂದು ನಮ್ಮ ಬಿಲ್ಡಿಂಗ್ ಅವಡು ಯಾನು ಇಂಚನೆ ಪಾತಿರ್ನಾಗ ಪಂಡೆ ನೆಕ್ಸ್ಟ್ ವರ್ಷಡು ಕಾರ್ಯಕ್ರಮ ನಮ್ಮ ಕಟ್ಟಡು ನಮ್ಮ ಜಾಗಡ ಅವಡು ನೆಕ್ಸ್ಟ್ ಪಾತಿರಿರೆ ಅಧ್ಯಕ್ಷರು ಯಾನ್ ಪಾತಿರಿ ಬೊಕ್ಕ ಅಧ್ಯಕ್ಷರು ಪಾತಿರಿರು ಅಣ್ಣ ಈ ವಿಷಯ ಪಂತನ ಸರಿ ಅಂಡ ನೆಟ್ ಸ್ಥಳದಾನ ಮಲ್ಪನ ಬಗ್ಗೆ ಅವರಿಗಡ ಪಾತಿರೊಂದಿಲ್ಲ ಮಲ್ಲ ಕಾಸ್ತ ನಿರೀಕ್ಷತೆ ಎಲ್ಲೇ ಕಾಸದ ಯೋಚನೆ ಮಲ್ತದ ಆರ್ ನಂಗೆ ದಾನ ಕೊರ್ಪನ ಯೋಚನೆ ಮಲ್ತೀರಿ ಆತೇ ಪಂತನಿ ಅಧ್ಯಕ್ಷರು ಪನ್ನಗ ಆರು ಸಭೆಯದು ಲಕ್ಕದೊಂದು ಪಂಡೇರು ಎಂಕ್ಲ ಎನ್ನ ನಿಗ ನಮ್ಮ ಸಂಘವು ಏತು ಜಾಗಬೋಡು ಯಾನ್ ಸಂಪೂರ್ಣ ಕೊರ್ಪ ಬಂದು ಮಲ್ಲ ಮನಸ್ಸನ್ನು ಆ ಸಭೆಟುಂದು ಆ ಸಂದರ್ಭ ಪಂದಿತ್ತೀರಿ ನಾನು ಈ ಭಾಗಗಳ ನಮ್ಮ ಪನ್ಪುಣಿ ಜಾಗ ಪೂರೈಗಳು ದಾನ ಮಲ್ಪರೆ ಅವಕಾಶ ಉಪ್ಪುಜಿ ಅದು ಜಾಗಲ ನಮ್ಮ ಬೋರ್ಡ್ ಉಪ್ಪುಡು ಅಜ್ಜಿ ನಮ್ಮ ಮನಸ್ಸಿನ ಬೋರ್ಡು ಎರಡನ್ನೂ ಒಂಜಿ ನಮ್ಮ ಸಂಘಗೂ ನಮ್ಮ ಬಿಲ್ಲವ ಈತ್ ನಮ್ಮ ಬಿಲ್ಲವ ನಾಲ್ ಬೂತು ಒಂಜಿ ಗ್ರಾಮ ಬಿಲ್ಲವ ಸಮಾಜ ಈತ್ ಸೇರ್ದನ್ ಬಂದಾಗ ಮೂಲೊಂಜಿ ಶಕ್ತಿ ಉಂಡು ಈ ಮೂಲೊಂಜಿ ನೂದು ಶಕ್ತಿ ಉಂಡು ದಯ ಪನ್ನಾಗ ಇದೇ ಮುರಾಡಿ ನಾನು ಪ್ರೋಗ್ರಾಮ್ ಬಂದಾಗಲೇ ಪಂಡೇನು ಇಂಚಿನ ಕಾರ್ಯಕ್ರಮ ಮಿಸ್ ಮಾಡ್ತಿದ್ದ ನಿಜವಾದ ಒಂಜಿ ಒಕ್ಕೊಂಜಿ ಕಾರ್ಯಕ್ರಮ ಇರ್ತೀನಿ ಅಂಡ ಓ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ಬಿಡ್ತು ಅಂಡ ಮಲ್ಲ ಒಂಜಿ ನೇನು ಮಿಸ್ ಮಾಡ್ತಲೆಕ್ಕ ಅಂದು ಇಂಥ ನಿಗಲೊಟ್ಟಿಗೆ ಬೈದೆ ಒಂಜಿ ವೇಳೆ ಆ ಕಟ್ಟಡ ಮಲ್ಪನ ಸಂದರ್ಭಡು ಇನಿ ಎನ್ನ ಏತ್ ಶಕ್ತಿಯಿಂದ ಆತ ಶಕ್ತಿ ಅನ್ನ ನಿಗಲು ಮಲ್ಪನ ಕಟ್ಟಡ ಪಾಡುವೆ ಪಣಂದು ನಾತು ಸೇವೆ ಮಲ್ಪಲೆ ಸೇವೆ ಮಲ್ತನ ಮಾತ್ರ ಜನಕ್ಲೆ ಮುಟ್ಟರೆ ಸಾಧ್ಯ ನಮ್ಮ ಬಿಲ್ಲವ ಸಂಘಟನೆ ಮುಟ್ಟಾಪಣಿ ಓವುಲತ್ತು ವಾ ವಿಚಾರಲತ್ತು ನಮ್ಮ ಮಲ್ಪನ ಸೇವಾ ಮನೋಭಾವನೆ ಸೇವೆ ಮಾತ್ರ ಪಾರ್ಟಿ ಓವೆಪ್ಪು ಪಕ್ಷ ಓವೆಪ್ಪಡು ನಮ್ಮ ಸಂಘದೊಲೈ ಪಾರ್ಟಿ ಪಕ್ಷ ಬರಿಯರ ಬಲ್ಲಿ ಪಾರ್ಟಿ ಪಕ್ಷ ಬರಿಯರ ಬಲ್ಲಿ ಪಾರ್ಟಿ ಪಕ್ಷ ಬತ್ಸತಿಗೆ ಅಲ್ಪ ಒಡಕಾಪುನು
ನಮ್ಮ ಒವೇ ಪಾರ್ಟಿದ ನಮ್ಮ ಒಂಜಿ ರಾಜಕೀಯ ಕ್ಷೇತ್ರ ಉಂತ್ವೆ ಪನ್ಕ ನಮ್ಮ ಈ ಸೇವೆ ಮಲ್ಪನ ಮೂಲಕ ನಮ್ಮ ಈತ ಜನ ಒಟ್ಟಿಗೆ ಸೇರಿ ಅಂದು ಏಪ ಪಂಡನ ನಮ್ಮ ಎಂಕ್ ಸಪೋರ್ಟ್ ಮಲ್ಪೆ ಪನೋಡ್ನೇಜಿ ಆಟೋಮ್ಯಾಟಿಕ್ ಅದು ಬಿಲ್ಲವಿರ ಮನಸ್ಸು ನಮ್ಮ ಸಪೋರ್ಟ್ ಮಲ್ಪನ ಮನೋಭಾವನೆ ಇಂಚಿನ ಕಾರ್ಯಕ್ರಮದ ಮೂಲಕ ಆಪಣ ಪಂದು ನಮ್ಮ ಈ ಒಂಜಿ ಯಶಸ್ವಿ ಕಾರ್ಯಕ್ರಮ ನನಲ ಏಪಲ ಯಾನು ಇಂಚಿನ ಕಾರ್ಯಕ್ರಮ ಬುಡ್ಪುಜಿ ಪಂದು ಪಾತ್ರೆರ ಅವಕಾಶ ಕೊನೆಗೆ ಪೂರ ವಂದಿಸೋದನ್ನು ರಡ್ ಪಾತ್ರೆ ಅಂತ ಜೈ ಹಿಂದ್ ಜೈ ಕರ್ನಾಟಕ. ವಾರ್ಷಿಕ ಕಾರ್ಯಕ್ರಮ ಬೊಕ್ಕ ಪದಗ್ರಹಣ ಸಮಾರಂಭ ಅಂಚನೆ ಅಭಿನಂದನಾ ಕಾರ್ಯಕ್ರಮದ ಈ ಸಭಾವೇದಿಕೆದ ಗುರುಕಾರ್ಮೆ ವಯಸ್ಸಂಚಿನ ಭಟ್ರಬೆಟ್ಟು ಸಂಜೀವ ಸುವರ್ಣರೇ ಮಸ್ತ್ ಗಣ್ಯರು ವೇದಿಕೆಡು ಅಕ್ಕಲ್ನ ಮದಿಪುಣ ಅಕ್ಕಲ್ನ ಪಾತ್ರೆಯನ್ನು ಪಂತೇರು ಬಹುಶಃ ಮಸ್ತ್ ಪ್ರಧಾನ ಭಾಷಣದ ಅವಶ್ಯಕತೆ ಇಜ್ಜಿಂದ ಎಂಕು ತೋಜುಡು ನಮ್ಮ ವಂದನಕ್ಕ ಬಾರಿ ಪೊರ್ಲುಡು ವಂದನ ಮೇಡಮ್ ಆರು ಎಂಕು ಒಂಜಿ ಗುರು ಸಮಾನರು ನಮ್ಮ ಶಾಲೆದ ಜೋಕುಲೆ ಎನ್ನ ಜೋಕುಲು ಪನ್ಪುಣ ಭಾವನೆಡು ಆರು ಶಾಲೆಡು ಒಂಜಿ ನಿಸ್ವಾರ್ಥವಾದ ಅರ್ಪಣಾ ಮನೋಭಾವಡು ಕೆಲಸ ಮಲ್ಪಣಂಚಿನ 2017 ಯೋಗ ಸಂಗಮ ದಕ್ಷಿಣ ವಿಭಾಗದ ಯೋಗ ಸಂಗಮದ ಯಶಸ್ಸಿಗೆ ಪರಿಶ್ರಮ ಪಡ್ತಿನಾರು ಉಪ್ಪಿನಂಗಡಿ ಆಯನಂಚಿನ ಯೋಗ ಸಂಗಮದ ರೂವಾರಿ ವಂದನಾ ಮೇಡಮ್ಗೆ ಯಾನು ವಂದನೆ ಸಲ್ಲಿಸೋದು ನಮ್ಮ ಗೆಜ್ಜೆಗೆರಿತ ರೂವಾರಿ ಜಯಂತಣ್ಣೆ ಅಂಚನೆ ಯಶವಂತಣ್ಣೆ ಅಂಚನೆ ಈ ಒಂಜಿ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾಯನಂಚಿನ ಲೋಕನಾಥ್ ಪೂಜಾರ್ಲೆ ಕಾರ್ಯದರ್ಶಿಗಳಾಯನಂಚಿನ ರಮೇಶ್ ಪೂಜಾರ್ಲೆ ಗೌರವಾಧ್ಯಕ್ಷರಾಯನಂಚಿನ ಸಂಜೀವ ಪೂಜಾರ್ಲೆ ವೇದಿಕೆದ ದುಂಬೆತ್ತಿನಂಚಿನ ಮಾತ ನಮ್ಮ ಸಮಾಜದ ಬಂಧುಳೆ ಮಾಣಿ ಘಟಕ ಅಂಚನೆ ಬಂಟ್ವಾಳ ಯುವವಾಹಿನಿ ಘಟಕದ ಅಧ್ಯಕ್ಷರೇ ಮಾತ ಪದಾಧಿಕಾರಿ ಬಂಧುಳೆ ಮಾತ ವಿದ್ಯಾರ್ಥಿನಿಯರು ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಮುಖ್ಯವಾದ ವಿದ್ಯೆಗೆ ಒಂಜಿ ಒತ್ತು ಕೊಡ್ಪಂಚಿನ ಕಾರ್ಯಕ್ರಮ ನಮ್ಮ ಸಮಾಜದ ಒಂಜಿ ಮೇರು ನಟೆ ಅರವಿಂದ ಬೋಳಾರ್ ಆರ ಪೊರ್ಲುಡ ಪಂಡರು 12 ಗಂಟೆಗೆ ಒಣ ಸುಂಡತ್ತ ಅಂದ್ಮಂಡದು 12 ಗಂಟೆ ಕರಿಂಡು ಖಂಡಿತ ನಿಖಲ ತಾಳ್ಮೆನ ಪರೀಕ್ಷೆ ಮಲ್ಪರೆಯನ್ನು ಪೂಪಿಜಿ ಅರವಿಂದ ಬೋಳಾರ್ ಎಂಚಿನ ಒಂಜಿ ನಟೆ ಎಂಚಿನ ಒಂಜಿ ಪ್ರತಿಭೆ ಪಂಡ ಆರ ಪನ್ಲೆಕೊನೆ ಆರು ಒವು ಒಂಜಿ ನಟನೆ ಮಲ್ತೆರ ಒವು ಒಂಜಿ ರೋಲ್ ಮಲ್ತೆರ ಪರಕಾಯ ಪ್ರವೇಶ ಇಲ್ಲಕ ನಿಖಲ್ ಪೂರ ತೂದಿಪ್ಪರು ಇನಿ ಉಂಡಾರ್ನ ಪ್ರೈವೇಟ್ ಚಾಲೆಂಜ್ ಇನ್ ಡೈಜಿ ವರ್ಲ್ಡ್ ಪ್ರತಿ ಆದಿತ್ಯವಾರ ಪ್ರೈವೇಟ್ ಚಾಲೆಂಜ್ ಉಂಡು ಯಾನ ಏನ ಜೋಕುಲೆಗೆ ಐನ್ ತೂಜಿನ ನಿದ್ರೆವಾರ ಅವನು ತೂವಡೆ ಆರು ಚೈನಾದ ಪ್ರೆಸಿಡೆಂಟ್ ಜಿಂಗ್ ಪಿಂಗ್ ಮಲ್ತಾರ ನಾವು ಜಿಂಗ್ ಪಿಂಗ್ ಡೊನಾಲ್ಡ್ ಟ್ರಂಪ್ ಮಲ್ತಾರ ಡೊನಾಲ್ಡ್ ಟ್ರಂಪೇ ಐಟ್ ಬೇತರ ಮುಖಭಾವ ಆ ಕಣ್ಣು ಒಂದು ಮಲ್ಪ ನಾವು ಅವು ಪೂರ ಅಂಚೆನೆ ಆತ ರೀತಿ ಐನ ಸ್ಟಡಿ ಮಲ್ತಾರ ಮಲ್ಪೇರೆ ನಿಜವಾಯಿನ ಒಂಜಿ ದೇವರನ ಒಂಜಿ ಕೃಪೆ ಅಂಚಿನ ಒಂಜಿ ಅನುಗ್ರಹ ಹಾರೆಗೊಂಡು ಅವು ಹುಟ್ಟು ಪ್ರತಿಭೆ ನಮ್ಮ ಮೇರು ನಟೆ. ಕಡೆ ಶಿವಾಲಯದ ಬೂತ್ ನಂಬರ್ 1 ಸಹ ಸಂಚಾಲಕರಾಯನಂಚಿನ ಶ್ರೀ ಹರೀಶ್ ಕಜೆ ಅಂಚನೆ ಶ್ರೀ ಕಿಶೋರ್ ಪೂಜಾರಿ ಮುಗಿರೋಡಿ ಮಕ್ಕಳು ವೇದಿಕೆಗೆ ಬರಡು ಪಂಡದಕ್ಕೇನೊಂದಿಲ್ಲ ಶ್ರೀ ಹರೀಶ್ ಕಜೆ ಬಕ್ಕ ಕಿಶೋರ್ ಮುಗಿರೋಡಿ ಮುಕುಲೆಗೂ ಪ್ರಧಾನ ಭಾಷಣಕಾರರಾದ ವತ್ತಿನಂಚಿನ ಶ್ರೀ ಡಾಕ್ಟರ್ ರಾಜಾರಾಮ್ ಕೆ ಬಿ ಬೇರೆ ತುರ್ಪನ್ನು ಕೊಡ್ದು ಹೊಸ ಸಮಿತಿಗೆ ಸ್ವಾಗತ ಮಂತ್ರೋಡು ಪಡೆದು ವಿನಂತಿನ ಮಂತೊಂದಿಲ್ಲ ಅಂಚನೆ ಬೂತ್ ನಂಬರ್ 2 ಬೂತ್ ಸಂಚಾಲಕರನಂಚಿನ ಶ್ರೀ ರವೀಂದ್ರ ಪೂಜಾರಿ ಪಚ್ಚಡಿ ಬೈಲು ಅಂಚನೆ ಶ್ರೀ ಅಶೋಕ್ ಮಮ್ಮಾಲಿಬೆಟ್ಟು ಶ್ರೀ ಮೋಹನ್ ಶಾಂತಿಗುಡ್ಡೆ ಮುಕುಲ್ಲ ವೇದಿಕೆಗೆ ಬರಡು ಪಡೆದು ವಿನಂತಿ ಮಂತೊಂದಿಲ್ಲ ಶ್ರೀ ರವೀಂದ್ರ ಪೂಜಾರಿ ಪಚ್ಚಡಿ ಬೈಲು ಶ್ರೀ ಅಶೋಕ್ ಪೂಜಾರಿ ಮಮ್ಮಾಲಿಬೆಟ್ಟು ಶ್ರೀ ಮೋಹನ್ ಪೂಜಾರಿ ಶಾಂತಿಗುಡ್ಡೆ ಅಂಚನೆ ಬೂತ್ ನಂಬರ್ 3 ಶ್ರೀ ರಮೇಶ್ ದಾಳಿಂಬ ಶ್ರೀ ರಮೇಶ್ ಪೂಜಾರಿ ದಾಳಿಂಬ ಇವರು ಬೂತ್ ಸಂಚಾಲಕರಾದುಳ್ಳರು ಬೂತ್ ನಂಬರ್ 4 ಶ್ರೀ ವಿನಯ್ ಪೂಜಾರಿ ರಾಜಾಲು ಶ್ರೀ ಹರೀಶ್ ಪೂಜಾರಿ ಕೊರತಿಗುಡಿ ಮುಕುಲು ಬೂತ್ ಸಂಚಾಲಕರಾದುಳ್ಳರು ಮುಕುಲ ವೇದಿಕೆಗೆ ಬರಡು ಪಡೆದು ವಿನಂತಿ ಮಂತೊಂದಿಲ್ಲ
ಅಂಚನೆ ನಮ್ಮ ವಿದ್ಯಾರ್ಥಿ ಘಟಕದ ಪ್ರಮುಖರಾದ ಆಯ್ಕೆ ಆತಿನಕಲು ಜ್ಞಾನೇಶ್ ಕೆಳಗಿನ ನಡ್ಡಿಯಲು ಅಂಚನೆ ಆಶಿಕಾ ಕೋಡಿಕುಂಡಾಜೆ ಮುಕುಲ್ಲ ವೇದಿಕೆಗೆ ಬರುಡು. ಅಂಚನೆ ಸಾಮಾಜಿಕ ಜಾಲತಾಣ ಕಾರ್ಯದರ್ಶಿಯಾದ ಜಾನು ಬಿರುವ ರಾಜಾಲು ಅಂಚನೆ ಸಾಮಾಜಿಕ ಜಾಲತಾಣ ಜತೆ ಕಾರ್ಯದರ್ಶಿಲಾದ ರಶ್ಮಿತ್ ಕಡೆಕೋಳಿ ಮಜಲು ಅಂಚನೆ ಅಕ್ಷಯ್ ಪೂಜಾರಿ ದಾಳಿಂಬ ಮುಕುಲ ವೇದಿಕೆಗೆ ಬರುವುದು ವಿನಂತಿ ಬಂತಂದಿಲ್ಲ. ಅಂಚನೆ ದುಂಬದ ಸಮಿತಿದ ಕ್ರೀಡಾ ಕಾರ್ಯದರ್ಶಿಯಾದ ಸಂದೇಶ್ ಪೂಜಾರಿ ಕೋಡಿಕುಂಡಾಜೆ ಅಂಚನೆ ಸಂಘಟನಾ ಕಾರ್ಯದರ್ಶಿಲಾದ ನವೀನ್ ಪೂಜಾರಿ ಕಡೆಕೋಳಿ ಮಜಲು ಅಂಚನೆ ಚಂದ್ರಹಾಸ್ ಪೂಜಾರಿ ಮುಗೆರೋಡಿ ಮುಕುಲ್ಲ ವೇದಿಕೆಗೆ ಬರಡು. ಅಂಚನೆ ಮಹಿಳಾ ಘಟಕದ ಸಂಚಾಲಕರು ಶ್ರೀಮತಿ ಮಮತಾ ಕಲ್ಲಾಜೆ ಪಲಿಕೆ ಮಿರ್ಲಾ ವೇದಿಕೆಗೆ ಬರಡು. ರಡ್ಡು ಸಾವಿರದ 21-22ನೇ ಸಾಲದ ಕೋಶಾಧಿಕಾರಿ ಆದ ಆಯ್ಕೆ ಆತಿನಾರು ಹೃತಿಕ್ ಪೂಜಾರಿ ಕೋಡಿಕುಂಡಾಜೆ ಅಂಚನೆ ಜೊತೆ ಕಾರ್ಯದರ್ಶಿಯಾದ ಆಯ್ಕೆ ಆತಿನಾರು ಶ್ರೀ ಅವಿನಾಶ್ ಪೂಜಾರಿ ರಾಜಾಲು ಅಂಚನೆ ನನ್ನ ದುಮ್ಮದ 1 ವರ್ಷದ ಕಾರ ಪ್ರಧಾನ ಕಾರ್ಯದರ್ಶಿ ಆದಿಪ್ಪನಾರು ಶ್ರೀ ನಾರಾಯಣ ಪೂಜಾರಿ ಬಳ್ಳಾರು ಅಂಚನೆ ಉಪಾಧ್ಯಕ್ಷರಾದ ಕಾರ್ಯನಿರ್ವಹಿಸಿರುವಲ್ಲರು ಶ್ರೀ ದಿನೇಶ್ ಪೂಜಾರಿ ಸುರ್ಲಾಜೆ ಶ್ರೀ ಗೋಪಾಲ ಪೂಜಾರಿ ಮುಗೆರೋಡಿ ಅಂಚನೆ ದುಮ್ಮದ ವರ್ಷದ ಪ್ರಧಾನ ಸಂಚಾಲಕರಾದ ಈ ಸಂಘಟನೆಯನ್ನು ದುಮ್ಮ ನಡಪಾರಲ್ಲರು ಶ್ರೀ ಮೋಹನ್ ಕುಮಾರ್ ಕಲ್ಲಾಜೆ ಪಲ್ಕೆ ಅಂಚನೆ ನನ್ನ ದುಮ್ಮದ ವರ್ಷದ ಗೌರವಾಧ್ಯಕ್ಷರಾದ ಮಾರ್ಗದರ್ಶನ ಮಂತ್ರಿ ಪುನಾರ್ ಶ್ರೀ ಕೂಸಪ್ಪ ಪೂಜಾರಿ ಪುಣ್ಕೆದಡಿ ಮಾತೆಲ್ಲ ಚಪ್ಪಾಳದ ಮೂಲಕ ಮಕ್ಕಳಿಗೆ ಮಾತ್ರ ಅಭಿನಂದನೆ ಸಲ್ಲಿಸೋಡು ಪಂಚ ಅಭಿನಯಿದ್ದೇವೆ. ಗೊಂದಲ ಒಂಜಿ ಸಮಿತಿಯ ಪ್ರಮುಖವಾಯಿನಾರು ಅಧ್ಯಕ್ಷರು ಈ ಬಾರಿದ ನಮ್ಮ ಬಿರುವೇರು ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೆತ್ತ ಗುರಿಕಾರ್ಮೇನ ದೆತೊನ್ನಾರು ಪತ್ತೊಡಂಗೆ ಶ್ರೀ ವಾಸು ಪೂಜಾರಿ ಶ್ರೀಮತಿ ಕುಸುಮ ದಂಪತಿಗಳ ಸುಪುತ್ರರಾಯನ ಮೇರು ಬಿರುವೇರು ಕಡೆ ಶಿವಾಲಯ ಪಂಪಿನ ಸಂಘಟನೆದ ಪ್ರಾರಂಭಿಕ ಕನನು ಕಟ್ಟಿನಾರು ಮೇರು ಬಿರುವೇರು ಕಡೆ ಶಿವಾಲಯ ಪಂಪಿನ ವಾಟ್ಸ್ಆಪ್ ಗ್ರೂಪದ ಮುಖಾಂತರ ಈ ಒಂಜಿ ಸಂಘಟನೆದ ಆರಂಭ ಮಂತಿನಂಚಿನ ಮೇರು ಶ್ರೀ ಸೂರ್ಯ ಸೌಂಡ್ಸ್ ಅಂಡ್ ಲೈಟಿಂಗ್ಸ್ ನೆತ್ತ ಮಾಲಕೇರಳ ಅಂದು ಶ್ರೀ ರೂಪೇಶ್ ಪೂಜಾರಿ ಪತ್ತೊಡಂಗೆ ಮೇರನು ಜೋರಾಯಿನ ಚಪ್ಪಾಳದೊಟ್ಟಿಗೆ ವೇದಿಕೆಗೆ ಆಹ್ವಾನಿಸುವುದಿಲ್ಲ. ನನ್ನ ದುಮ್ಮದ 1 ವರ್ಷ ಕಾಲ ಮೇರ್ನ ಗುರಿ ಕಾರ್ಮಿಡು ನಮ್ಮ ಸಂಘಟನೆ ದುಮ್ಮ ನಡಪರಗೊಂಡು ವೇದಿಕೆ ಡಿಪ್ಪುನ ಹೆಚ್ಚಿನ ಮಾತಾ ಪದಾಧಿಕಾರಿಗಳಿಗೆ ಧನ್ಯವಾದ ಸಲ್ಲಿಸ ಒಂದು ಚಿಂತಾಮಣಿ ಲಕ್ಷ್ಮೀ ನರಸಿಂಹ ಸ್ವಾಮಿನ ಸುಗಿತಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರು ವಂದನೆ ಮಲ್ತಂದು ಅವಳಿ ವೀರ್ಯರು ಕೋಟಿ ಚೆನ್ನೈಯರು ದೇವಿ ವೈದ್ಯದಿನ ಮನಸಾರೆ ವಂದಿಸದು ಬಿರುವೇರು ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ದೆತ್ತ 4ನೇ ವರ್ಷದ ವಾರ್ಷಿಕ ಸಮಾರಂಭದ ಈ ಒಂಜಿ ಪೊರ್ಲಕಂಠದ ಲೇಸ್ಡ್
ಮಿತ್ತ ಜಿಡ್ಡೆಡುಪ್ಪುನಂಚಿನ ಗೆಜ್ಜೆಗಿರಿತ ಕ್ಷೇತ್ರಾಡಳಿತದ ಅಧ್ಯಕ್ಷರಾಯನ ಜಯಂತ್ ಅಂಚನೆ ಯುವವಾಹಿನಿ ಕೇಂದ್ರ ಸಮಿತಿದ ಮಾಜಿ ಅಧ್ಯಕ್ಷರಲ ಅಂದು ಬಿಲ್ಲವ ಸಮಾಜದ ಕೊಡುಗೈ ದಾನಿಲ ಅಂದು ನಮ್ಮ ಜಯಂತ್ ಅನ್ಯರ ಅಂಚನೆ ಖ್ಯಾತ ವೈದ್ಯರು ಯುವವಾಹಿನಿ ಕೇಂದ್ರ ಸಮಿತಿದ ಅಧ್ಯಕ್ಷರು ಐನಂಚಿನ ಡಾಕ್ಟರ್ ರಾಜಾರಾಮ್ ಕೆ.ವಿ. ಬೆರೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ಮುಖ್ಯ ಅತಿಥಿ ಆದುಪ್ಪುನ ದೈಹಿಕ ಶಿಕ್ಷಕಿ ಆಯ್ನ ವಂದನ ಮೇಡಮ್ರೆ ಅಂಚನೆ ಯಶವಂತ್ ಪೂಜಾರ್ರೆ ಈ ಒಂಜಿ ಸಂಘಟನೆದ ಅಧ್ಯಕ್ಷರಾಯನ ಎನ್ನ ಮಿತ್ರರಾಯನ ಲೋಕನಾಥ್ ತಿಮ್ಮರಾಜೆ ಎಂಬರೆ ಅಂಚನೆ ಗೌರವಾಧ್ಯಕ್ಷರಾಯನಂಚಿನ ಈ ಸಂಘಟನೆದ ಗೌರವಾಧ್ಯಕ್ಷರಾಯನಂಚಿನ ದಾಸಕೋಡಿ ಸಂಜೀವ ಪೂಜಾರ್ರೆ ಕಾರ್ಯಂತರಾಯನ ರಮೇಶರೇ ಕೂಸಪ್ಪ ಪೂಜಾರ್ರೆ ಅಂಚನೆ ಇತ್ತೆ ತಾನೇ ಪದಗ್ರಹಣ ಆಯನಂಚಿನ ಅಧ್ಯಕ್ಷರೇ ವೇದಿಕೆದ ದುಂಬುಡುಪ್ಪುನ ಸಮಾಜದ ಹಿರಿಯ ಗಣ್ಯರೇ ಯುವವಾಹಿನಿದ ಬಂಧುಲೆ ಬೊಕ್ಕ ಎನ್ನ ಮಾತ ಸಮಾಜ ಬಾಂಧವರೇ ಬಾರಿ ಒಂಜಿ ಪೊರ್ಲ ಕಂಠದ ಲೇಸಿಡು ನಮವುಲ್ಲ ಒಂಜಿ ಶಿಸ್ತು ನೆಕ್ಕ ಒಂಜಿ ಶಿಸ್ತುಗೆ ಒಂಜಿ ಪುದರ್ ನಮ್ಮ ಬಿರ್ವೇರ್ ಕಡೆ ಶಿವಾಲಯ ಪನೋಲಿ ದ ಪಂಡ ಆತ್ ಒಂಜಿ ಸೋಕುಡು ಸಮವಸ್ತ್ರ ಪಾರ್ದು ಬಾರಿ ನಿಯತ್ತಡು ಕುಲ್ಲುದು ಒಂಜಿ ಕಾರ್ಯಕ್ರಮನು ಮಸ್ತ್ ಪೊರ್ಲು ಮಲ್ತು ಕೊಡ್ತೀರಿ ಮಕ್ಕಳಿಗೆ ಎನ್ನ ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ಅಂಚೆನೆ ಇನಿ ನನ್ನ ದುಂಬುದ ಸಾಲಿಗೆ ಒಂಜಿ ಎಡ್ಡೆ ತಂಡನು ರಚನೆ ಮಲ್ತು ಕೊಡ್ತೀರಿ ಆ ಮಾತ ಪದಾಧಿಕಾರಿನಗಳಿಗೆಲ್ಲ ಎನ್ನ ವೈಯಕ್ತಿಕ ಅಭಿನಂದನೆ ಸಲ್ಲಿಸೋ ಒಂದು ಸಮಾಜಡು ನಮ್ಮ ಒಂಜಿ ಊರುಡು ಒಂಜಿ ಸಂಘಟನೆ ಇತ್ತಂಡ ಅವು ಆನೆದ ಬಲ ಬತ್ತಿಲಕ್ಕಾಗೆ ದಯಪಂಡ ಒಂಜಿ 4 ವರ್ಷದ ಆ ಒಂಜಿ ಎಲ್ಲಿ ಅವಧಿಡು ನಮ್ಮ ಒಂಜಿ ಎಲ್ಲಿ ದೈ ನಡ್ಪ ಅದು ನೈ ನಡೆದು ಐಕ್ ಬೋಡಾಪಿನ ಗೊಬ್ಬರ ಪೂರ ಕೊರೆದು ಐಟ್ ರೆಂಬೆ ಕೊಂಬೆ ಪೂರ ಬತ್ತದು ಅವು 4 ಜನಕ್ಕೂ ದುಂಬುಡು ಬನ್ನಗ ನಿರಳು ಕೊರಂಡ ಅವು ಮಸ್ತ್ ಖುಷಿ ಆಪಣಿಗೆ ಅವೇ ಒಂಜಿ ಐಕ್ ನಿದರ್ಶನ ನಮ್ಮ ಬಿರುವೇರು ಕಡೆ ಶಿವಾಲಯ ಇದಕ್ಕೆ ಪಣಿಯರೇಂಕ್ ಮಸ್ತ್ ಪೆರ್ಮೆ ಒಂದುಂಡು ನಮ್ಮ ಅಧ್ಯಕ್ಷರು ಇತ್ತೇನೆ ಪಂಡೇರು ಒಂಜಿ ಏತ್ ಕಾರ್ಯಕ್ರಮವನ್ನು ಮಲ್ತೇರು ಸಮಾಜಮುಖಿ ಕಾರ್ಯಕ್ರಮವನ್ನು ಮಲ್ತೇರು ನಮ್ಮ ಸಮಾಜಗೂ ಅವು ಮಸ್ತ್ ಪಾಪದ ಅಕಲುಪ್ಪೇರು ಅಕಲಿಗೆ ಸಹಾಯ ಮಲ್ತಂಡ ದೇವರನ ಸಹಾಯ ಏಪಲ ಉಂಡಿಗೆ ಅಂಚಾದೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಂಡಿ ಲೆಕ್ಕನೆ ಸಂಘಟನೆಯಿಂದ ಬಲಯುತರಾಗಿ ಪಂತೇರು ಅಂಚಾದೆ ನಮ್ಮ ಈ ಒಂಜಿ 4 ಬ್ಲಾಕ್ಡ್ ನನಾತ್ ಮಸ್ತ್ ಜನ ನಮ್ಮ ಸಮಾಜ ಬಾಂಧವರು ಇಲ್ಲೇರು ಇಡೀ ಗ್ರಾಮಡು ಹೈಯೆಸ್ಟ್ ನಮ್ಮ ಪೂಜಾರನ ಕುಲೆ ಉಪ್ಪುನೆ ಅಂಚಾದ ನನಾತ್ ಈ ಒಂಜಿ ಸಂಘಟನೆದ ಸದಸ್ಯರಾವಡು ಏರು ಒಂಜಿ ಇಂಚಿನ ಒಂಜಿ ಎಡ್ಡೆ ಸಂಘಟನೆದ ಮೆಂಬರ್ ಆಪೇನ ಆ ಏಪಲ ತತ್ತದು ಪೋಪುಜಿ ಆಯನ ವ್ಯಕ್ತಿತ್ವ ಅಂಚನೆ ಆಯನ ನಾಲೆಜ್ ಇಂಪ್ರೂವ್ ಆಪುಂಡು ಅವು ತಂದೆ ಒಂಜಿ 10 ಜನ ಆಗ ಕಾಂಟ್ಯಾಕ್ಟ್ ಆಪುಂಡು ಅಪಗ ಆ ಒಂಜಿ ಸಮಾಜಡು ಒಂಜಿ ಎಡ್ಡೆ ವ್ಯಕ್ತಿಯಾದ ಬೊಳೆಯರೆ ಸಾಧ್ಯ ಉಂಡು ಅಂಚಿನ ಒಂಜಿ ಸಂಘಟನೆಡು ನಮ್ಮ ಮಾತೇರ್ಲ ಒಂಜಿ ಐತ ಸದಸ್ಯರೇ ಆದ ನಮ್ಮ ತೀರ್ನಾಥ್ ನಮ್ಮ ಬೆನ್ಪ ಐತ ಒಂಜಿ ಅಂಶ ಉಂಡಲ್ಲ ನಮ್ಮ ಆ ಸಮಾಜ ಸೇವೆಗೆ ನಮ್ಮ ಕೊರಂಡ ಅವು ದೇವರು ಮೆಚ್ಚುನಂಚಿನ ಕಾರ್ಯ ಆಪುಂಡು ಇನಿ ಮಸ್ತ್ ವಿದ್ಯಾರ್ಥಿಗಳಿಗೆ ಸಹಾಯ ಧನ ಕೊರಿಯರು ಇಂದು ನಂಗೆ ಉಪಕಾರ ಸ್ಮರಣೆ ಬೋರ್ಡಿಗೆ ಈನಿ ಆ ಜೋಕಲು ಮಲ್ಲೆ ಆದ ಎಲ್ಲ ಅಕ್ಲಿಗೆ ಒಂಜಿ ಉದ್ಯೋಗ ಆದ ನೆಕ್ಸ್ಟ್ಗೆ ಅಕಲು
ಮೂಲು ನೆಕ್ಸ್ಟ್ ಬರ್ಪಿನ ಜೋಕ್ಲೆಗ್ ಅಕಲು ಸಹಾಯಧನ ಮಲ್ತೇರಂಡ ಅವು ಇನಿ ಲೋಕನಾಥೇರು ಮಲ್ತಿನ ಆ ಒಂಜಿ ಕಾರ್ಯಗು ಯಶಸ್ಸು ತಿಕ್ಕಲೆಕ್ಕ ಆಪುಂಡು ಪಣ್ಣೇರೆ ಮಸ್ತ್ ಹೆಮ್ಮೆ ಪಡುಪೆ ಅಂಚಿನ ಒಂಜಿ ಕಾರ್ಯ ಆವಡು ಅವು ಅತ್ತಂದೆ ಈ ಗುರುಕುಲು ಪಂಡ್ಲೆಕ್ಕನೆ ವಿದ್ಯೆಗೆ ನಮ್ಮ ಮಸ್ತ್ ಒತ್ತು ಕೊರಡು ನನ್ನ ದುಂಬುದ ವರ್ಷಡು ಒಂಜಿ ಶಾಶ್ವತ ವಿದ್ಯಾನಿಧಿ ಯೋಜನೆ ಪನ್ಪಿನೇನು ಕಾರ್ಯಗತ ಮಲ್ಪೋಡು ಈ ಒಂಜಿ ಸಂಸ್ಥೆ ಐಟ ಒಂಜಿ 5 ಲಕ್ಷ ರೂಪಾಯಿದ ಶಾಶ್ವತ ನಿಧಿ ಮಲ್ತದು ಅವೇನು ಫಿಕ್ಸೆಡ್ ಪಾಂಡ ಐಟ್ ಬರ್ಪಿನ ಅಂಚಿನ ಆ ಬಡ್ಡಿಡು ಇಂಚಿನ ನಮ್ಮ ಸಮಾಜಡು ಆ PUCದು ಬೊಕ್ಕ ಅಕಲಿಗೆ ಕಲ್ಪೆರೆ ಕಷ್ಟ ಅಂಡ ಅಕಲಿಗೆ ಆ ಒಂಜಿ ಸಹಾಯಧನ ಕೊರಂಡ ಅವು ಮಸ್ತ್ ಉಪಕಾರ ಆಪುಂಡು ಪಂಡೊಂದು ಯಾನ್ ಮೂಲು ರಡ್ಡು ವ್ಯಕ್ತಿಗಳನ್ನ ಪುದರ್ ಪಣೇರ ಬಯಕುವೆ ದೇ ಪಂಡ ಯಾನ್ ಈ ಶಾಲೆಡ್ ಕಲ್ತಿನೈ ಒಂಜಿ ಎಂಕ್ ಅಕ್ಷರ ಜ್ಞಾನ ಕೊರಿನ ಭಾರತಿ ಮೇಡಮ್ ಭಾರತಿ ಟೀಚರ್ ಬೊಕ್ಕ ಎಂಕ್ ಕಲ್ತದಾಯಿ ಬೊಕ್ಕ ಒಂಜಿ ಉದ್ಯೋಗ ಆವಡಣ್ಣ ಅಪಗ ಎಂಕ್ ಹೆಲ್ಪ್ ಮಲ್ತಿನಾರು ಮೋಹನ್ ಪೆರ್ಲಪ್ ನಮ್ಮ ಏಪಲ ಉಪಕಾರ ಸ್ಮರಣೆ ಮಲ್ಪೊಡಿಗೆ ಐಟ್ ನಂಗೆ ದೇವರನ ದಯ ಉಂಡು ಅಂಚೆನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರು ಪಂತಿಲಕನಿ ಬದುಕು ನಿಂತ ನೀರಾಗಬಾರದು ಸದಾ ಹರಿಯುತ್ತಿರಬೇಕು ಪಂತೇರು ಅಂಚಾದ ನನಾತ್ ಎಡ್ಡೆಡ್ಡೆ ಕಾರ್ಯಕ್ರಮವನ್ನು ಈ ಸಂಘಟನೆದ ಮೂಲಕ ಆವಡು ನಮ್ಮ ಒಂಜಿ ಕೈಟ್ ಚಪ್ಪಾಲೆ ಬಟ್ಟುಂಡ ಚಪ್ಪಾಲೆ ಆಪುಜಿ ರಡ್ಡು ಕೈ ಸೇರ್ನ ಮಾತ್ರ ಚಪ್ಪಾಲೆ ಆಪುನು ಅಂಚಾದ ನನಾತ್ ಮಾತಿರ್ಲ ಸೇರ್ದು ಈ ಒಂಜಿ ಸಂಘಟನೆಗೆ ನನಾತ್ ಶಕ್ತಿನ ಕೊರ್ಕ ಪಂಡದು ಪಣೊಂದು ಹೊರ ಪೇರು ದೇವೆರಡ ಒಂಜಿ ತಪಸ್ಸು ಮಲ್ತನಿಗೆ ಅಪಗ ದೇವರು ಪ್ರತ್ಯಕ್ಷ ಆದ ದಾದ ನಿನ್ನ ಸಮಸ್ಯೆ ಎಂದು ಕೇಂದಿರು ಅಪಗ ಪೇರು ಪನ್ಪುಂಡು ಯಾನು ಎಡ್ಡೆ ಪೆತ್ತದ ಪೇರಾದು ಆರೋಗ್ಯ ಕೊರ್ಪೆ ಆಂಡ ಎಂಕ್ ಒಂಜಿ ದಿನತ ಬಾಳ್ವೆ ಮಾತ್ರ ದಾಯ ಇಂಚ ಇದು ಪೇರು ಕೇಂಡಿಗೆ ಅಪಗ ದೇವರು ಪನ್ಪೇರು ಇಡಕ್ಕೇನ್ಲ ತೆಲ್ತೊಂದು ಪನ್ಪೇರು ಇಡಕ್ಕೇನ್ಲ ಈ ಪೇರಾದಿತ್ತಂಡ ನಿಕ್ ಪುಳಿಪುಂಟುವೇರು ಪುಳಿಪುಂಟುದಾನಗ ಕೊಜಪ್ಪ ಒಂಜಿ ರಡ್ಡು ದಿನ 3 ದಿನ ಆ ಕೊಜಪ್ಪನು ತುಳಿತದು ಅಲೆ ಮಲ್ಪೇರು ಅಲೆ ಇಟ್ಟು ಬೆಣ್ಣೆ ತಿಕ್ಕು ಆ ಬೆಣ್ಣೆಡು ಐನು ಬೆಚ್ಚ ಮಲ್ತಾನಾಗ ಘಮ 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 ಬರ್ಪಿನಂಚಿನ ತುಪ್ಪ ತಿಕ್ಕು ಆ ತುಪ್ಪ ದೇವರನ ದೀಪಗಾಪನು ಆ ದೀಪ ಪ್ರಜ್ವಲನೆ ಅದು ಮಾತೆರೆಗಳ ಲೋಕಗೂ ಬೆಳಕಾದಿಪ್ಪುಂಡು ಅಪಗ ಈ ಏನಿಲ್ಲ ಓವು ಎಡ್ಡೆ ಅಂಚಾದ ನಮ್ಮ ನನೋರಿಯನ ಜೀವನಡು ಬಲ್ಪಾದು ಬರಡು ಪಣೊಂದು ಈ ಸಂಸ್ಥೆ ಯಾನು ಜಾಸ್ತಿ ಪಾತೆರಂದೆ ಈ ಬಿರುವೇರು ಕಡೆ ಶಿವಾಲಯ ನೆಟ್ಟು ಇನಿ ಮಸ್ತ್ ಜನಕ್ಕೂ ಮಾನಾದಿಗೆ ಮಲ್ತೇರು ಮಾತ ಕ್ಷೇತ್ರಡು ಇತ್ತಿನಕ್ಲೆಗೆ ಮಾನಾದಿಗೆ ಮಲ್ತೇರು ಎಡ್ಡೆ ವಿಷಯ ಈ ಸಂಸ್ಥೆ ನನಾತ್ ಬೆಳಗಾಡು ಪಣೊಂದು ಎಂಕ್ ಅವಕಾಶ ಕೊರ್ನ ಈ ಒಂಜಿ ಸಂಸ್ಥೆದ ಮಾತ ಪದಾಧಿಕಾರಿ ನಕ್ಲೆಗಳ ವಂದಿಸದು ಅಂತ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಪನಂಬೂರು ಕುಲಾಯಿ ಘಟಕದ ಅದೇ ರೀತಿ ಈ ಸಂದರ್ಭದಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದಂಥ ಶ್ರೀ ಸಂಜೀವ ಸುವರ್ಣ ಭಟ್ರಪೆಟ್ಟು ಇವರಿಗೆ ಇಲ್ಲಿ ನೆರೆದಿರುವಂಥ ಎಲ್ಲ ಸದಸ್ಯರ ಪರವಾಗಿ ಹಾಗೂ ಟ್ರಸ್ಟ್ನ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದಗಳು ಸಮರ್ಪಿಸ್ತಾ ಇದ್ದೇನೆ. ಇವರಿಗೆ ಯಶವಂತ ಪೂಜಾರಿ ಪತೊಡಂಗೆ ಇವರು ಗೌರವಪೂರ್ವಕವಾಗಿ ನೆನಪಿನ ಕಾಣಿಕೆಯನ್ನ ಕೊಟ್ಟು ಅಭಿನಂದಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಯಶವಂತ ಪೂಜಾರಿ ಪತೊಡಂಗೆ. ಅದೇ ರೀತಿ
ಈ ಕಾರ್ಯಕ್ರಮದಲ್ಲಿ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಇದರ ಅಧ್ಯಕ್ಷರು ಹಾಗೂ ಗೆಜ್ಜೆಗಿರಿ ನೇಮೋತ್ಸವ ಸಮಿತಿಯ ಕಾರ್ಯದರ್ಶಿ ಹಾಗೂ ದಂತ ವೈದ್ಯರು ಉಪ್ಪಿನಂಗಡಿ ಹಾಗೂ ಈ ಕಾರ್ಯಕ್ರಮದ ಪ್ರಧಾನ ಭಾಷಣಕಾರರಾಗಿ ಆಗಮಿಸತಕ್ಕಂಥ ಡಾಕ್ಟರ್ ರಾಜಾರಾಮ್ ಕೆಬಿ ಇವರಿಗೂ ಕೂಡ ಇಲ್ಲಿ ನೆರೆದಿರುವಂತಹ ಎಲ್ಲ ಸದಸ್ಯರ ಪರವಾಗಿ ಹಾಗೂ ಟ್ರಸ್ಟ್ನ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಶ್ರೀ ಉಮೇಶ್ ಪೂಜಾರಿ ದಾಳಿಂಬ ಇವರು ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಇದರೊಟ್ಟಿಗೆ ಈ ಸಂದರ್ಭದಲ್ಲಿ ನಮ್ಮೊಟ್ಟಿಗೆ ಇರುವಂತಹ ಗೆಜ್ಜೆಗಿರಿ ಕ್ಷೇತ್ರಾಡಳಿತ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಜಯಂತ್ ನಡುಬೈಲು ಇವರು ಕೂಡ ಈ ಸಂದರ್ಭದಲ್ಲಿ ಈ ವೇದಿಕೆಯಲ್ಲಿದ್ದಾರೆ. ಇವರನ್ನು ಕೂಡ ನೆರೆದಿರುವಂಥ ಎಲ್ಲ ಸದಸ್ಯರ ಪರವಾಗಿ ಹಾಗೂ ಟ್ರಸ್ಟ್ನ ಸರ್ವ ಸದಸ್ಯರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಲೋಕೇಶ್ ಪೂಜಾರಿ ಬಳ್ಳಾರು ಇವರು ಸ್ಮರಣಿಕೆಯನ್ನ ನೀಡಿ ಅಭಿನಂದಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಲೋಕೇಶ್ ಪೂಜಾರಿ ಬಳ್ಳಾರು. ಲೋಕೇಶ್ ಪೂಜಾರಿ ಬಳ್ಳಾರು. ಇದರೊಟ್ಟಿಗೆ ಗೆಜ್ಜೆಗಿರಿ ಬ್ರಹ್ಮ ಕಲಶೋತ್ಸವದ ಪ್ರಧಾನ ಕಾರ್ಯದರ್ಶಿಯಾಗಿರ್ತಕ್ಕಂಥ ಶ್ರೀ ಯಶವಂತ್ ಪೂಜಾರಿ ದೇರಾಜಗೊತ್ತು ಇವರು ಕೂಡ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಈ ಸಂದರ್ಭದಲ್ಲಿ ಇದ್ದಾರೆ. ಇವರನ್ನು ಕೂಡ ಟ್ರಸ್ಟ್ನ ಸರ್ವ ಸದಸ್ಯರ ಪರವಾಗಿ ಹಾಗೂ ನನ್ನ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಶ್ರೀ ಚಂದ್ರಶೇಖರ್ ತಿಮ್ಮರಾಜ ಇವರು ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ದೈಹಿಕ ಶಿಕ್ಷಣ ಶಿಕ್ಷಕರು ಸರ್ಕಾರಿ ಮಾದರಿ ಶಾಲೆ ಉಪ್ಪಿನಂಗಡಿ ಇದರ ದೈಹಿಕ ಶಿಕ್ಷಕಿಯಾಗಿರುವಂಥ ಶ್ರೀಮತಿ ವಂದನಾ ಟೀಚರ್ ಕೂಡ ನಮ್ಮೊಟ್ಟಿಗೆ ಈ ಸಂದರ್ಭದಲ್ಲಿ ಹಾಜರಿದ್ದಾರೆ. ಇವರನ್ನು ಕೂಡ ಇಲ್ಲಿ ಹಾಜರಿರುವಂಥ ಎಲ್ಲ ಸರ್ವ ಸದಸ್ಯರ ಪರವಾಗಿ ಹಾಗೂ ಟ್ರಸ್ಟ್ನ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಇವರಿಗೆ ಶ್ರೀಮತಿ ಹೇಮಾವತಿ ಮುಚ್ಚಿಲ ಇವರು ಸ್ಮರಣಿಕೆಯನ್ನ ನೀಡಿ ಅಭಿನಂದಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಶ್ರೀಮತಿ ಹೇಮಾವತಿ ಮುಚ್ಚಿಲ. ಆತ್ಮೀಯ ಬಂಧುಗಳೇ, ನಮ್ಮ ಇಂದಿನ ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ವಿಶೇಷವಾಗಿ ನಮಗೆ ಸಹಕಾರವನ್ನಿತ್ತರವನ್ನ ಅಭಿನಂದಿಸುವ ಒಂದು ಹೊತ್ತು ಶ್ರೀ ಶೀನಪ್ಪ ಪೂಜಾರಿ ವೈದ್ಯ ನಿಲಯ ಕಲ್ಲಾಜಪಲ್ಕೆ ಇವರು ನಮ್ಮ ಈ ವರ್ಷದ ಕಾರ್ಯಕ್ರಮಕ್ಕೆ ಒಂದು ಮಹತ್ತರವಾದಂತಹ ಸಹಕಾರವನ್ನು ನೀಡಿರ್ತಾರೆ. ಶ್ರೀಯುತರು ದಯವಿಟ್ಟು ವೇದಿಕಾಧ್ಯಕ್ಷರು ಶ್ರೀ ಲೋಕನಾಥ್ ಪೂಜಾರಿ ತಿಮ್ಮರಾಜ ಇವರು ಈ ಒಂದು ಸ್ಮರಣಿಕೆಯನ್ನು ಹಸ್ತಾಂತರಿಸಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದಾರೆ. ಧಾರ್ಮಿಕ ಕರ್ನಾಟಕ ಸರ್ಕಾರ ಶ್ರೀ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಇವರು ಕೂಡ ಈ ಕಾರ್ಯಕ್ರಮಕ್ಕೆ ಬರಬೇಕಿತ್ತು. ಬೇರೆ ಕಾರ್ಯಕ್ರಮದ ನಿಮಿತ್ತ ಅವರು ಈ ಕಾರ್ಯಕ್ರಮಕ್ಕೆ ಬರಲಿಕ್ಕೆ ಆಗಲಿಲ್ಲ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಎಲ್ಲ ಸದಸ್ಯರ ಪರವಾಗಿ ಟ್ರಸ್ಟ್ನ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಅದೇ ರೀತಿ ಇನ್ನೋರ್ವ ಅತಿಥಿಯಾಗಿ ಆಗಮಿಸಬೇಕಾದವರು ಶ್ರೀ ಮಾಯಲಪ್ಪ ಸಾಲಿಯಾನ್ ಇವರು ಕೂಡ ಅನ್ಯ ಕಾರ್ಯ ನಿಮಿತ್ತ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಆಗಲಿಲ್ಲ. ಇವರನ್ನು ಕೂಡ ಬಿರ್ವೇರ್ ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ನ ಸರ್ವ ಸದಸ್ಯರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಇದರೊಟ್ಟಿಗೆ ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಸನ್ಮಾನ ಕಾರ್ಯಕ್ರಮವನ್ನು ನಡೆಸಿದಂಥ ಹಾಗೂ ಸನ್ಮಾನ ಕಾರ್ಯಕ್ರಮವನ್ನು ಪಡೆದಂಥ ಖ್ಯಾತ ಚಲನಚಿತ್ರ ನಟ ಹಾಗೂ ನಾಟಕ ರಂಗ ಕಲಾವಿದರಾಗಿರುವಂಥ ಶ್ರೀ ಅರವಿಂದ್ ಬೋಲಾರ್ ಇವರು ಕೂಡ ಸನ್ಮಾನವನ್ನು ಸ್ವೀಕರಿಸಿ ಅನ್ಯ ಕಾರ್ಯ ನಿಮಿತ್ತ ತೆರಳಿದ್ದಾರೆ. ಇವರನ್ನು ಕೂಡ ಈ ಸಂದರ್ಭದಲ್ಲಿ
ಟ್ರಸ್ಟ್ನ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಧನ್ಯವಾದಗಳು ಸಮರ್ಪಿಸ್ತಾ ಇದ್ದೇನೆ. ಅದರೊಟ್ಟಿಗೆ ವಿವಿಧ ಕ್ಷೇತ್ರದಲ್ಲಿ ತಮ್ಮ ಕಾರ್ಯಚಟುವಟಿಕೆಯನ್ನು ತೋರ್ಪಡಿಸಿದಂಥ ಎಲ್ಲ ನಮ್ಮ ಸಮಾಜದ ಬಾಂಧವರು ಶ್ರೀ ಸೀತಾರಾಮ್ ಪೂಜಾರಿ ಮುಚ್ಚಿಲ, ವಿದ್ಯಾಧರ್ ಪೂಜಾರಿ ಅನ್ನೆಂಗಲ ಹಾಗೂ ನಾರಾಯಣ ಪೂಜಾರಿ ಖಂಡಿಗ ಇವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಟ್ರಸ್ಟ್ನ ಸರ್ವ ಸದಸ್ಯರ ಪರವಾಗಿ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ನೋಡಿದ್ರಲ್ಲ ವೀಕ್ಷಕರೇ, ಬಿರುಬೇರ್ ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ವತಿಯಿಂದ ನಡೆದ 4ನೇ ವರ್ಷದ ವಾರ್ಷಿಕ ಸಮಾರಂಭ ಹೇಗಿತ್ತು ಅಂತ. ಇದೇ ರೀತಿ ಬಿರುಬೇರ್ ಕಡೆ ಶಿವಾಲಯ ಸೇವಾ ಟ್ರಸ್ಟ್ ಒಳ್ಳೆ ಕಾರ್ಯಗಳಲ್ಲಿ ಭಾಗಿಯಾಗಿ ಮತ್ತಷ್ಟು ಕಾರ್ಯಕ್ರಮಗಳು ನಡೆಸಲಿ. ಇದಾಗಿತ್ತು ಇವತ್ತಿನ ವಿಶೇಷ. ನೋಡ್ತಾ ಇರಿ ಕಹಳೆ ನ್ಯೂಸ್. ಇದು ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.